ನಮಸ್ಕಾರ. ಕಡಲಿಡು ಪುಟ್ಟೊಡು ಗಾಳಿ ಉಡಲಿಡು ಪುಟ್ಟೊಡು ಗೇನ ಮನ್ನಡ ಪೊರ್ಂಬಡ ಮಾಯಡ ಪೊರ್ಂಬಡ ಸತ್ಯನೇಗತಿ ಧರ್ಮನೇ ಜಯ ಪಣದ ಪಂಚರಾತ್ರೆ ಕರ್ತೊಂದಿಪ್ಪುಲ ನಿನ್ನ ಎನ್ನಿನವು ಕೋಡಿಯತ್ತುಂಡು ಜತ್ತಿ ಕಾರ್ಯ ಜಯ ಆಪುಂಡು ನೆನತಿ ಕಾರ್ಯ ಶೀಘ್ರ ಆಪುಂಡು ಪಂಡಿನವು ಫಲಿತ ಬರ್ಪುಂಡು ಅಂಚಿತ್ತಿನಡೆ ಏರಾಯಿನಾಯೇ ಈ ನೆಲತ ಧರ್ಮದಯ್ಯೊಳಗೆ ತರೆತಗ್ಗಾದೆ ಬೆರಿಬಗ್ಗಾದೆ ಈ ನಡೆತ ಸತ್ಯ ಸತ್ತುಳನ ಒಳತಿರ್ಲಿನ ತೆರೆಯೊಂದು ಸಾಮಾಜಿಕ ಬದುಕಡು ತಾನು ಬದುಕೊಂದಿಪ್ಪೇನ ಅಂಚಿತ್ತಿನಾಯೇ ಇನಿವರೆ ಮುಟ್ಟೊಗಲ ಈ ತುಳುವ ನಡು ತಗ್ಗಿ ಕಂಡುಗು ಮೂಜಿಬುಳೆ ಪಣಪುನಂಚಿತ್ತನ ನುಡಿಕಟ್ಟುದಲ್ಕ ಆಯೆ ಬಾರಿ ಪೆರ್ಮೆಡು ಯಥೋ ಜಂತ ಉಡಲ ಜಿಡ್ಡೆಡು ಕುಲ್ದಿನವೆನ್ನ ಮತೂತ ಅಂಚಿತ್ತಿನ ತುಳುನಾಡುದ ಆ ಜನಮಂದೆದ ಉಡಲು ಜಿಡ್ಡೆಡು ಕುಲ್ದಿನಂಚಿತ್ತಿನ ದೈವದ ಕಲತ ಒಂಜಿ ಚಾಕಿರಿದ ಬಡವೆ ಆಯನ ನಾಲೈದ ಕೊಡಿಟ್ಟು ಆ ಸತ್ಯುಳು ಕುಳಿದು ನಿನ್ನಿದ ಪಗರಿಯಾದು ಕೊರನಂಚಿತ್ತಿನ ನುಡಿಕ್ಲೆನ ಗೆಲ್ಪು ಮಲ್ತದು ಕೊರೊಂದಿತ್ತಂಡು ಕಾರಣ ಆಯಡೆತ್ತಿನಂಚಿತ್ತಿನ ನಂಬೊಳಿಗೆ ಆಯನ ನಿಸ್ಪೃಹತೆ ಆಯನ ಸತ್ಯಸಂಧತೆ ಅಂಚಿತ್ತಿನ ಕಾರ್ಣಿಕದ ಸತ್ಯುಳು ಇನಿ ತುಳುವ ನೆಲಟ್ಟು ನೇಮ ನೆರಿ ಅಂಕ ಆಯನನ್ನು ಪಡೆಯೊಂದು ಬರ್ಪೇರು ಆ ನೇಮ ನೆರಿ ಸಂದೈತ ಮಲ್ಪುನ ಆ ಕಲಟ್ಟು ಬಾರಿ ವಿಶೇಷವಾದ ನಂಕು ತಿಕ್ಕು ನಂಚಿತ್ತಿನ ಸಾಮಾಜಿಕ ನ್ಯಾಯ ಮಾನಸಿಕ ಬೊಕ್ಕ ದೈಹಿಕವಾಯಿ ನಂಚಿತ್ತಿನ ಸೀಕ ಸಂಕಟಲಿಗೆ ಮರ್ದಮೂಲಿಗೆ ಮನಮೂಲಿಗೆದ ಒರುಟು ಕಾಪು ನಂಚಿತ್ತನ ಶಕ್ತಿಲ್ನ ಆ ನೇಮ ನಡಾವಳಿ ನಂಗೆ ಮನಸ್ಸಿಗೆ ಕೊರಪು ನಂಚಿತ್ತನ ಸಾಂತ್ವನ ಪ್ರಸ್ತುತ ಕೊರೋನಾ ಮಹಾಮಾರಿದ ಮಾಪ್ಮಲ್ಪುಲೆ ಕೊರೋನಾದ ಸಂಕಷ್ಟದ ಸಂದರ್ಭಡು ನಂಗೆ ಭಾರಿ ಮನಸ್ಸಿಗೆ ಸಾಂತ್ವನ ಕೊರಿಯರೆ ಬೋಡಾದು ನಮ್ಮ ಟಿ ವಿ ಕಟ್ಟಿನಂಚಿತ್ತಿನ ದೈವದ ಕಲತ ಪೊಲಬುಲೆನು ತೆರಿಪಾವನಂಚಿತ್ತನ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ ವೀಕ್ಷಕ ಬಂಧುಳೆ ನಿಖಲು ಮಾತೆರ್ಲ ಈ ದೈವದ ಕಲಾ ಕಾರ್ಯಕ್ರಮನ ನಿರಂತರವಾದ ತುವೊಂದುಳ್ಳರು ಆಶೀರ್ವಾದ ಮಲ್ತೊಂದುಳ್ಳರು ಗಣ್ಯಾತಿ ಗಣ್ಯರೇನು ಕನತಿದಿ ಜಿಡ್ಡೆಡು ಕುಲ್ಲವ ಅಕ್ಕಲ್ನ ಉಡಲದ ಉಳಯಿತ್ತಿನಂಚಿತ್ತನ ಚಿಂತನೆಲೇನು ನಿಖಲ್ನೊಟ್ಟಿಗೆ ಪಟ್ಟೊನು ಬಾ ಆತ ಮಾತ್ರ ತಂದೆ ನಿಖಲ್ನ ಅನುಭವಳೇನು ತೆರೆಯೊನ್ನಂಚಿತ್ತನ ಕೆಲಸ ಮಲ್ಪುವ ಈ ಕಾರ್ಯಕ್ರಮಗೂ ಏರುಪುರ ತುವೊಂದುಳ್ಳರ ಮಾತೆರ್ಲ ಲೆಪ್ಪು ಕೊರ್ಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4010 ನಮ್ಮ ಎದುರು ಇಪ್ಪುನಂಚಿತ್ತ ಟಿ ವಿದ ಸೊಡ್ಡುಡು ಭಾರಿ ಪೊರ್ಲುಡು ಸಂಖ್ಯೆ ಬರಿತಂಡು ಅವೇನು ಓದುಲೆ ಲೆಪ್ಪು ಕೊರ್ಲೆ ಬಂದುಳೆ ನಮ್ಮೊಟ್ಟಿಗಿನ ಭಾರಿ ವಿಶೇಷವಾದ ತುಳುನಾಡದ ದೈವಾರಾಧನೆದ ಉಗಮ ಐತ ಪಿರವುದ ಅಧ್ಯಯನಕಾರ್ಯರು ಯಕ್ಷಗಾನದ ಉಗಮ ದೈವಾರಾಧನೆ ಹಿಡ್ದು ಪಣಪನಂಚಿತ್ತಿನ ಪಾತೆರ ಕಥೆಕಲೆ ನಮ್ಮ ಪುರ ಕೇಣಬ ಅಂಚಿತ್ತಿನ ಈ ಯಕ್ಷಗಾನ ಕ್ಷೇತ್ರದ ಉಗಮ ದೈವಾರಾಧನೆ ಹಿಡ್ದ ಅಪ್ಪಂದಂಡ ದೈವಾರಾಧನೆಗಳ ಯಕ್ಷಗಾನಗಳ ಇಪ್ಪುನಂಚಿತ್ತಿನ ದಾದಪೂರ ಸಾಮ್ಯತೆಲು ಆಯ್ತಾ ನುಡಿಕಟ್ಟದ ಸಾಮ್ಯತೆಲು ದಾದ ಶಬ್ದ ಸಾಮ್ಯತೆಲು ದಾದ ಈ ಬಗೆಟೊಂಜಾತು ತೆರೆಯೋನುಡು ಆತ ಮಾತ್ರ ತಂದೆ ಯಕ್ಷಗಾನುಡು ದೈವಾರಾಧನೆಯನ್ನು ವಾರೀತಿ ಗಲಸೊಲಿ ಅತ್ತಂಡ ಗಲಸಿನವು ಓಲು ತಪ್ಪು ಈ ಬಗೆಟ್ ನಮ್ಮ ಪಾತೆರಗತೆ ಮಲ್ಪರೆ ಪ್ರಖ್ಯಾತ ಪ್ರಸ್ತುತ ಯುವ ವಾಗ್ಮಿ ಆತ ಮಾತ್ರ ತಂದೆ ಪ್ರಬಲ ಯಕ್ಷಗಾನ ಅರ್ಥಧಾರಿ ವೇಷಧಾರಿ ಆಯ್ನಂಚಿತ್ತಿನ ಗೌರವಾನ್ವಿತ ಸದಾಶಿವ ಆಳುವ ತಲಪಾಡಿ ನಮ್ಮೊಟ್ಟಿಗೆಲ್ಲರು ಅರಣ್ಯಲೇ ಸಿಗಮೋಕಿಡಿ ಎತ್ಕೊಳೋದಿಲ್ಲ ಬಂದುಳೆ ಬಚ್ಬೇಡು ಗ್ರಾಮ ಪಂಚಾಯತ್ ಒತ್ತು ಗುರುಕಾರ್ಯಾದ ಸೇವೆ ಮಲ್ತೊಂದು ಆತ ಮಾತ್ರ ತಂದೆ ಇನಿ ಅಸಂಘಟಿತ ಕಾರ್ಮಿಕರೇನು ಒಂಜಿ ಸರಿಯಾದ ಸಂಘಟನೆ ಮಲ್ಪೊಡು ಸರಕಾರದ ದಿಕ್ಕುನಂಚುತ್ತಿನ ಸವಲತ್ತಿನ ಸರಿಯಾದ ಎತ್ತವಡು ಪಣಪನಂಚುತ್ತಿನ ಪೊರ್ಲ ಕಂಟದ ಅಸಂಘಟಿತ ಕಾರ್ಮಿಕರನ್ನೇ ಸಂಘಟನೆ ಮಲ್ತದು ಸಾವಿರ ಅಸಂಘಟಿತ ಕಾರ್ಮಿಕರಿಗೆ ಬುಳುಪು ತೊಜ್ಪಾಯಿನಾರು ಮದೆಟುಂತದು ಓಲ್ಲ ಎದುರುಗು ತೋಜಂದಿನಾರು ಆತ ಮಾತ್ರ ತಂದೆ ಅಲ್ಪಲ್ಪ ಒಂಜಿರಡ್ಡು ಯಕ್ಷಗಾನ ತಾಳಮದ್ದಲೆಲ್ಲ ಅರ್ಥ ಪಂತಿನಾರು ಬೊಕ್ಕ ತುಳುನಾಡು ನಮ್ಮ ಭಾರಿ ವಿಶೇಷವಾದ ಧರ್ಮ ದೈವಳನ್ನ ಕೊಡಿಯರಿಟ್ಟು ಕೆಲವು ಕಡೆ ಮದಿಪುದ ಮಧ್ಯಸ್ಥೆ ಆದಲೇ ಕೆಲಸ ಮಲ್ತಿನಾರು ಮಾತ್ರ ತಂದೆ ನಮಕ್ ಶಬರಿಮಲೆ ಯಾತ್ರೆದ ಪಿರವುಡು ಇಪ್ಪುನಂಚಿತ್ತಿನ ಸತ್ವ ತತ್ವನು ತನ್ನೊಂಜಾತು ಶಿಷ್ಯವರ್ಗನು ಒಟ್ಟು ಪಾಡಪಾದು ಅಕ್ಲೆಗೆ ಕಲ್ಪಾದು ತಾನುಲಾವಿನ ಅನುಷ್ಠಾನಗೂ ದೆತೋನ್ನಾರ ಗೌರವಾನ್ವಿತ ಲೋಕೇಶ್ ಪೂಜಾರಿ ಬಜ್ಪೆ ನಮ್ಮೊಟ್ಟಿಗುಳ್ಳೇರು ಅರೆಲ್ಲ ಇಲ್ಲೇ ಸಿಗ ಮೊಕೆಡಿ ಎತ್ಕೊಳೋದಿಲ್ಲ ವೀಕ್ಷಕ ಬಂಧುಳೆ ನಿಖಲು ಮಾತೆರ್ಲ ದೈವಾರಾಧನೆದ ಕಲೊಟ್ಟು ಯಕ್ಷಗಾನದ ಬಗೆಟ್ಟು ಅಂಚನೆ ದೈವಾರಾಧನೆದ ಕಲಾವಿದರನ್ನ ಸಂಘಟನೆದ ಬಗೆಟ್ಟು ನಿಖಲೊಂಜಾತ್ ಪಾತ್ರಕತೆ ಮಲ್ಪಲೆ ನಿಖಲು ಲೆಪ್ಪು ಕೊರ್ಲೆ ಸದಾಶಿವಣ್ಣ ನಮಕ್ ದೈವಾರಾಧನೆದ ಕಲಕು ತೂನಗ ಒಂಜಾತ್ ಪ್ರಸ್ತುತ ಜನಕುಲ್ನ ಆರೋಪಲೇನು ತೂಪ ಎಂಚಿನ ಮಾರೆ ನೇಮ ಆಟದ ಲೆಕ್ಕ ತೋಜುಂಡು ಆಟದ ಬಣ್ಣ ಆತುಂಡು
ಆಟದ ಡ್ರೆಸ್ ಆತುಂಡು ಈಚ ಪಂಡಿ ಬಿಟ್ಟಿಗೆ ಕೆಲವು ಜಂತ ಉತ್ತರ ಬರ್ಪುನೆ ಇದಾದ ಅನ್ಬನೆ ಆಟ ಉಗಮಾತಿನ ದೈವಾರಾಧನೆ ಹಿಡಿದು ಪಂಡ್ಪೇರು ಆಟ ಉಗಮಾತಿನ ದೈವಾರಾಧನೆ ಮಾಡಿ ಈ ಬಗೆಟ್ ದಾದ ಪಂಡ್ಪಾರೆ ಪಂಡ ಯಕ್ಷಗಾನ ಬೊಕ್ಕ ದೈವಾರಾಧನೆ ಅಂದೆಟ್ಟು ನಮ್ಮ ಸಾಮ್ಯತೆಯನ್ನು ತುಯರೆ ಸಾಧ್ಯ ಉಂಡು ಉಗಮದ ಬಗ್ಗೆ ಪನ್ಪುಣಂದಾಂಡ ಯಕ್ಷಗಾನ ಅಂದ ಪನ್ಪುನವು ಇನ್ನಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡುಂಡು ಕಾಸರಗೋಡು ಜಿಲ್ಲೆ ಉಡುಪಿ ಜಿಲ್ಲೆ ಅಂಚನೆ ಉತ್ತರ ಕನ್ನಡ ಮುಟ್ಟಗಲ ಯಕ್ಷಗಾನ ಅಂದ ಪನ್ಪುನವು ಪಸೆರುದುಂಡು ಅವೆಟ್ಟು ಯಕ್ಷಗಾನ ತೆಂಕುತಿಟ್ಟು ಪಕ್ಕ ಬಡಗುತಿಟ್ಟು ಬಡಗುತಿಟ್ಟು ಇಂಚ ವಿಭಾಗ ಅದುಂಡು ಅಪಗಂಡ ನಮ್ಮ ಈ ದೈವಾರಾಧನೆ ಪನ್ಪುನವು ನಮ್ಮ ಈ ಒಂಜಿ ತುಳುವ ಮಣ್ಣದ ಒಂಜಿ ವಿಶೇಷವಾಯಿನಂಚಿತ್ತನ ದೈವದ ಅಸ್ತಿತ್ವದ ಬಗ್ಗೆ ನಮ್ಮ ನಂಬೊಳಿಗೆ ಇದು ಆಚರಣೆ ಮಲ್ತೊಂದು ಬರ್ಪುನಂಚಿತ್ತನ ಕಟ್ಟಳೆ ಯಕ್ಷಗಾನದ ಉಗಮಗು ದೈವಾರಾಧನೆದ ಈ ಒಂಜಿಂದು ಕಾರಣ ಅಂದು ಪನ್ಪುನ ಒಂಜಿ ಆತು ಸರಿಯತ್ತು ದಯಪಂಡ ಯಕ್ಷಗಾನದ ಒಂಜಿ ಹಿನ್ನೆಲೆ ಬೊಕ್ಕ ನಮ್ಮ ದೈವಾರಾಧನೆದ ಒಂಜಿ ಹಿನ್ನೆಲೆಯಲ್ಲಿ ತೂವೊಂದು ಬತ್ತಂಡ ದೈವಾರಾಧನೆ ಅಂತ ಪನ್ಪುನವು ನಮ್ಮ ತುಳುವೇರ್ನ ಬದುಕದ ಒಂಜಿ ಅವಿಭಾಜ್ಯ ಅಂಗವಾದ ನಮ್ಮ ದೈವನು ದೇವರೇನು ದೈವದ ಒರುಟು ತೂವೊಂದು ಬತ್ತನಾಗ್ಲಿ ಆ ನಂಬೊಲಿಗೆಡು ನಮ್ಮ ಇನಿ ದೈವದ ಕಳಟು ದೈವನು ತೂಪ ಅಂದೆಟ್ಟು ಶ್ರದ್ಧೆ ಬೊಕ್ಕ ಭಕ್ತಿ ಪನ್ಪುನವು ಪ್ರಾಧಾನ್ಯತೆ ಅಪಗಂಡ ಈ ಮಣ್ಣಡು ಈ ದೈವನ ಒಂಜಿ ನಂಬೊಳಿಗೆ ಎಂದು ಪನ್ಪುನವು ಪಿರಾಕಡ್ದ ಬತ್ತನವು ಅವೆತ ಪಿರವು ಶ್ರದ್ಧೆ ಬೊಕ್ಕ ಭಕ್ತಿ ಪನ್ಪುನವು ಪ್ರಧಾನವಾದ ನಂಗೆ ತೋಜುಂಡು ಅವು ತುಳುವೇರಿನ ನಂಬಿಕೆದ ಒಂಜಿ ಒರುಟು ಬತ್ತನವು ಅಂಚೆನೆ ನಮ್ಮ ಯಕ್ಷಗಾನಂದು ತೂನಗ ಅವೆಟ್ಟು ತುಳುವ ಬದುಕದ ಒಂಜಿ ಹಿನ್ನೆಲೆ ಐಟು ಇತ್ತನಂದಾಂಡಲ ಐಕ್ ವಿಸ್ತಾರವಾಯಿನ ವ್ಯಾಪ್ತಿ ಉಂಡು ದಯಪಂಡ ಐಟು ನಮ್ಮ ಇಡೀ ಉತ್ತರ ಕನ್ನಡದ ಬತ್ತನ ಕಾಸರಗೋಡು ಮುಟ್ಟಲ ತೂಡಾಪುಂಡು ಅಪಗೆಂಚ ಅಂತ ಕೇಂಡ ಇಂದಕ್ಕೆ ಪುರಾಣದ ಆಯ ಉಂಡು ಯಕ್ಷಗಾನವು ಐಕ ಪೌರಾಣಿಕವಾಯಿನಂಚಿತ್ತನ ಒಂಜಿ ಆಯುಡು ಪುರಾಣದ ಕಥೆನೂ ಒಂಜಿ ನಮ್ಮ ಪ್ರಸ್ತುತಿ ಮಲ್ಪೆರೆ ಬೋಡಾದು ಆ ಜನ ಮಂದೇಡು ಉಗಮಾಯಿನಂಚಿತ್ತನ ಒಂಜಿ ಕಲ್ಪನೆ ಐಕೊಂಜಿ ರೂಪ ಬತ್ತದ ಯಕ್ಷಗಾನ ಅಂದ ಪನ್ಪುನ ಒರುದೆ ತೊಂಡು ಅಪಗಂಡ ಐತ ಪ್ರತ್ಯೇಕವಾಯಿನಂಚಿತ್ತನ ಹಿನ್ನೆಲೆಡು ಐತ ಉಗಮಾತಂದು ಪಣುಲಿ ಅವಿಡ್ದು ಬೊಕ್ಕ ವಾಸ್ತವವಾದ ನಮ್ಮ ಈ ತುಳುವ ಬದುಕದ ಹಿನ್ನೆಲೆಡು ನಮ್ಮ ಆ ಒಂಜಿ ಪೌರಾಣಿಕ ಹಿನ್ನೆಲೆಯನ್ನ ದೆತೊನ್ನಕ್ಲ ಆಯ್ನೆಡ್ದಾದು ದಾದಾಂಡದ ಕೇಂಡ ತುಳುವ ಬದುಕದ ಈ ಒಂಜಿ ವಿಚಾರಗಳು ನಮ್ಮ ದೈವಾರಾಧನೆದ ಒಂಜಿ ಕಟ್ಟಕಟ್ಟಲೆ ಎಂದಕ್ಕೆ ಪರಸ್ಪರ ಸಾಮ್ಯತೆ ಬೊಕ್ಕ ಆ ಒಂದು ಒತ್ತಡು ಅವೆಟ್ಲ ಪ್ರಧಾನವಾದ ಪನೊಡೊಂದಾಂಡ ತುಳು ಕತೆಕುಲು ಯಕ್ಷಗಾನಗೆ ಏಪ ಬತ್ತಡ ಅವೆಡ್ದು ಬೊಕ್ಕ ಬಹುತೇಕವಾದ ದೈವಾರಾಧನೆದ ಒಟ್ಟಿಗೆ ಯಕ್ಷಗಾನ ಹೆಚ್ಚಿನ ಒಂಜಿ ಸಂಬಂಧನು ಪಡೆಯುವುದು ಪನೊಲಿ ಸದಸ್ಯಣ್ಣ ಒಡ್ಡೆ ವಿಚಾರದ ಬಗೆಟ್ ನಮ್ಮ ಪಾತೆರನಲ್ಲ ನೆತ್ತ ಬಗೆಟ್ ಕೆಲವೊಂಜಿ ಬೇತೆ ಬೇತೆ ರೀತಿಯ ತರ್ಕೊಲುಂಡು ಐತ ಬಗ್ಗೆ ಪಾತೆರ್ಗ ಲೋಕೇಶ್ ಅಣ್ಣ ಪ್ರಸ್ತುತ ದೈವಾರಾಧನೆದ ಕಲಾವಿದರಂತೂ ಒಂದಿಲ್ಲ ಈ ಕಲಾವಿದರು ಅತಂತ್ರ ಸ್ಥಿತಿ ಟಾಪನಂಚಿತ್ತನ ಪರಿಸ್ಥಿತಿ ಉಲ್ಲೇರಂದು ಗೊತ್ತಾಯಿನ ಪೋಯಿನ ಸರ್ತಿದ ಕೊರೋನಾ ಮಹಾಮಾರಿ ಕೊರೋನಾ ಸಂಕಷ್ಟ ಯಾನು ಎಕಡರ ತಪ್ಪು ಬಂಡೆ ದಾದಂದಿಗೆಂಡ ಕಾರಣಗಳ ಕೊರೋನಾ ಮಹಾಮಾರಿಯಿಂದ ನಮ್ಮ ಪನೆ ರೆವಲ್ಲಿ ಕೊರೋನಾ ಕೋಟ್ಲೆ ಅವೇನು ಮಾರಿ ಅಮ್ಮ ಗಿಡ ಪೋಡು ಅಂತ ನಮ್ಮ ಮೊರೆ ನಿರ್ದಿಂಚ ಪಣ್ಪನೆ ಪಾತೇರ್ದ ವಾಡಿಕೆ ಅಂಚಾದ ಈ ಕೊರೋನಾ ಸಂಕಷ್ಟದ ಸಂದರ್ಭಗಳು ಈ ಕಲಾವಿದರಿನ ಅತಂತ್ರ ಪರಿಸ್ಥಿತಿ ಬಂದಾಗ ಈ ಒಂಜಿ ಅಸಂಘಟಿತ ಕಾರ್ಮಿಕರಿಗಾಂಡ್ಲ ಸರಕಾರದ ಒಂಜಿ ವ್ಯವಸ್ಥೆ ಇತ್ತಂಡು ಪೋಯಿನ ಸರ್ತಿ ಸರ್ಕಾರದ ಪ್ರಶ್ನೆ ಮಲ್ಪನಂಚಿತ್ತನ ಸಂದರ್ಭಡು ಯಾರು ದೈವಾರಾಧಕರು ಯಾರು ಕಲಾವಿದರು ಪಣಪನಂಚಿತ್ತನ ಪ್ರಶ್ನೆ ಬರ್ಪುನ ಸ್ಥಿತಿ ನಿರ್ಮಾಣ ಅಂಡು ಈ ಒಂಜಿ ಅಸಂಘಟಿತ ಕಾರ್ಮಿಕರಿಗಳ ದೈವಾರಾಧನ ಕಲಾವಿದರಿಗಳ ಸಾಮ್ಯತೆ ಉಂಡ ಈ ಪ್ರಶ್ನೆ ಕೆಲವಲ್ಲ ಒಂಜಿ ಕರೆ ಕಾತೊಂದನ್ನ ಕರೆದು ಹೋಗಿ ಉತ್ತರ. ನಮಸ್ಕಾರ. ನಮಸ್ಕಾರ. ಸುರೇಶ್ ಶೆಟ್ಟಿ ಬಂದ ಕತ್ರೆ ಏರು ಸುರೇಶ್ ಶೆಟ್ಟಿ ಸುರೇಶ್ ಅಣ್ಣ ಪನ್ಲೆ ನಮಸ್ಕಾರ. 3 ಜನಗಳ ನಮಸ್ಕಾರ. ಸೋಲ್ ಮೇಲೆ ಈ ದೈವಾರಾಧನೆಗೆ ಯಕ್ಷಗಾನ ಬಹು ಮುಖ್ಯ. ದಯ ಬಂದಾಗ ಇತ್ತ ಕೆಲವರಿಗೆ ದೈವದೇವರನ್ನ ಹಿನ್ನೆಲೆ ಗೊತ್ತು ಪೂಜಿ ಸ್ಟೋರಿ ಗೊತ್ತು ಪೂಜಿ ಅವು ಯಕ್ಷಗಾನ ರೂಟೆ ಗೊತ್ತಾವು ಇತ್ತೆ ಆಯ್ತು ಜನಕುಲು ಕರೆಕ್ಟ್ ತೂಗುನ ಯಕ್ಷಗಾನ ಮಾತ್ರ ಕುಲೊಂದು ಆಂಡ ಕೆಲವು ಯಕ್ಷಗಾನ ಈ ಆವೇಶ ಬರ್ತದ ನೀವು ಹಾಸ್ಯಾಸ್ಪದ ಆಡಬಲ್ ಅವು ನಿಂದವ್ರಿಗೆ ಕೆಲವು ಮೇಟ್ ದರ್ಶನ ಓವರ್ ಆಕ್ಟಿಂಗ್ ಮಾಡ್ಕೊಂಡು ದರ್ಶನ ಬರ್ತದೆ. ದೈವಾರಾಧನದ ಕಥೆನು ಪ್ರಸ್ತುತಿ ಮಲ್ಪಡು ದೈವಾರಾಧನದ ಕಲಟಿಪ್ಪುನಂಚೆತ್ತನ ಆವೇಶ ಅವು ಮಲ್ಪೆರೆ ಬಲ್ಲಿ ಮಲ್ಪೆರೆ ಬಲ್ಲಿ ಬಂದ ಅವು ಕಾಮಿಡಿ ಆರ ಬಲ್ಲಿ
ಬೊಕ್ಕ ಅನಿಗಟ್ಟದ ಬರ್ಪುನಿ ಹಾ ಅವು ಬರೋಬ್ಬರ ಪಂಡ ದೈವದ ಕೊಡಿಯಡಿಟೆ ಬಳಕೆ ಮಲ್ಪುನಂಚಿತ್ತನ ಸೊತ್ತುಲು ಪಂಡ ಸಿರಿತ ಅನಿಪುರ ದೈವದ ಕೊಡಿಯಡಿಟೆ ಬಳಕೆ ಮಲ್ಪುನಂಚಿತ್ತನ ಸೊತ್ತುಲು ಅವೇನು ಗಲಸರೆ ಬಲ್ಲಿ ಅಂತ ಇರಿ ಪಂಪನ ಹಾ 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 ಎಡ್ಡೆ ಅಭಿಪ್ರಾಯ ಬೇತದಲ್ಲ ಪಂಡ್ರೆ ಈ ಬಗೆಟ್ ಬೇತ ಎರಡು ಜನ ಲೆಟ್ಟ ಕಲಾವಿದರೆಲ್ಲ ಇದ್ದಾರೆ ಇಲ್ಲಿ ಅಂತೆ ಅಕಲೆಗಳೊಂಜಿ ಸುರ್ಮೇಲೆ ಲೆಕ್ಕರಿ ಎಡ್ಡ ರೀತಿಯ ಕಾರ್ಯಕ್ರಮ ಅಂತಂದ್ರೆ ಇರೈಗಳೊಂಜಿ ಮಲ್ಲ ಸೊಲ್ಮೇಲೆ ನಿಖಲಪುರ ಆಶೀರ್ವಾದ ಇರ್ನ ಆಶೀರ್ವಾದ ಇಂಕ್ಲೇ ಬೋಡು ಅಜ್ಜ ದಾಲಜ್ಜಪ್ಪ ದೈವದೇವರನ ಆಶೀರ್ವಾದ ತುಳುನಾಡದ ಸೊಲ್ಮೇಲು ಸುರೇಶ್ ಅಣ್ಣ ಇರೆಗೆ ಸೊಲ್ಮೇಲು ಲೋಕೇಶ್ ಅಣ್ಣ ದಾದಪ್ಪ ಖಂಡಿತ ದಯಕೆ ಅನ್ನಗ ಈ ಒಂಜಿ ಪ್ರಶ್ನೆನೇ ನಂಗೆ ಬೋಡಿತ್ತಿ ನಾವು ಭಾರಿ ಅಗತ್ಯ ಎತ್ತಿ ನಾವು ಇನ್ನು ನಮ್ಮ ಮಾತ ದೈವ ಪಿರೌಡು ಇಪ್ಪುಣಂಚಿತ್ತಿನ ಅವು ಏತೋ ಐತ ಪಿರೌಡು ಇತ್ತದು ಐತ ಸೇವೆ ಮಲ್ತೊಂದು ಐತ ಪಿರೌಡು ಏತ್ ಬಂಗೋಡುಲ್ಲೇರು ಎಂದು ಪನ್ಪಿ ನಾವು ಗೊತ್ತಾಯಿನಿ ಸತ್ಯವಾದಲ ಈ ಕರೋನಾ ಬತ್ತಿ ಬೊಕ್ಕ ಅಕ್ಲೆಗೆ ಕಷ್ಟ ಎಂಚಿನ ಪಂಡ ಪಂಡ ನಿಜವಾದ ಓಡೆ ಮುಟ್ಟೋಗ ಆತನಂದು ಪಂಡ ಈ ಪರಶುರಾಮ ಸೃಷ್ಟಿಡ್ ದೈವಾರಾಧನೆ ಭಾರಿ ಪ್ರಧಾನವಾದಿತ್ತಿ ನಾವು ದಯಕೆಂಡಾಗ ನೇಡ್ದು ಏತೋ ಪಿರಾಕಡ್ತುನಾಗ ದುಂಬುದಾಕುಲು ಮಲ್ತೊಂದು ಬೈದಿಲ್ಲ ಭಾರಿ ಈ ಅರಿಕ್ ಒಂಜಿ ಸೇರ ಅರಿಕ್ ತಾರೈಗ್ ಇಂಚ ಪೂರ ಮಲ್ತದು ದೈವನು ಭಾರಿ ಶ್ರದ್ಧಾ ಭಕ್ತಿಡ್ ಮಲ್ತೊಂದು ಬೈದೇರು ದಯಾನಂದನ್ನ ಇಂದೇನು ಯಾನ್ಲೆತ್ತ ಯಾನ್ ಮಸ್ತ್ ಕಲಕ ಪೋಯ್ನವ್ಲಿ ಯಾನು ತೂಪೆ ಏತೊಂಜಿ ಬಂಗ ಬರ್ಪೇರು ಪಣ್ಣಗ ಒಂಜಿ ನೇಮ ಕಟ್ಟುನಲ್ಪ ಐಕ್ ಒಂಜಿ ದೈವಗು ನೇಮ ಕಟ್ಟರೆ ಬಣ್ಣಗಲ ಒಂಜಿ ಎಲೆಣ್ಮ ಜನ ಐತ ಪಿರೌಡು ಐಕ್ ಭಾರಿ ಬಂಗೋಡು ಏತ್ ಬಂಗೋಡು ಐತ ಪಿರ ಬರ್ಪೇರು ಅಲ್ಪ ಅಕುಲು ಕೊರ್ನೇನು ಸಂಭಾವನೆ ಗೆತ್ತೊಂದು ಪೋಪು ನಂಚಿತ್ತಿನ ಉಂಡು ಆಂಡ ಸರಿಯಾದ ಯೋಚನೆ ಅಲ್ಪ ಒಂದೊಂದು ಆಜಿ ತಿಂಗೊಲ್ದ ಒಂದು ಮಾತ್ರ ಆಜಿ ತಿಂಗೊಲು ಈ ಒಂಜಿ ಕೆಲಸ ಅಕಲಿಗೆ ದೈವದ ಚಾಕ್ರಿ ಮಲ್ಪುಣಂಚಿತ್ತಿನವು ಅಕಲ್ನ ಸೇವೆ ಮಲ್ಪುಣಂಚಿತ್ತಿನವು ಉಂಡು ಪೋಯಿನ ಕರೋನಾ ಬತ್ತಿನಂಚಿತ್ತಿನ ಸಂದರ್ಭ ಒಂದು ಒಂಜಿ ಲೋಕಗೂ ಗೊತ್ತಾಪಿನಂಚಿತ್ತಿನ ಸ್ಥಿತಿ ಬತ್ತನು ದಯಕೆರ್ನಾಗ ಏತ್ ಜನ ಬಡವೇರುಳ್ಳೇರು ಏತ್ ಜನ ವಾವಾ ಕಾರ್ಮಿಕರು ಇನ್ನಿತ ಅಸಂಘಟಿತ ಕಾರ್ಮಿಕರನ್ನ ಒಟ್ಟಿಗೂ ಈ ದೈವ ಆರಾಧಕರನ್ನು ಸೇರ್ಪಾಯರೆ ಆತೊಂಜಿ ಸಮಂಜಸವತ್ತು ದಯಗೆ ಕೆರ್ನಾಗ ಅವು ಭಾರಿ ಒಂಜಿ ಧಾರ್ಮಿಕ ವಿಚಾರಡು ಬರ್ಪಿ ನಾವು ಅಕುಲು ಭಾರಿ ಶ್ರದ್ಧಾ ಭಕ್ತಿಡು ನನ್ನ ಒಂಜಿ ತೂಲೆ ಈ ಬಲೆಪಾಡ್ ನಕಲೆಗೆ ಅಥವಾ ನೇಮ ಕಟ್ಟು ನಕಲೆಗೆ ಮಾತ ಕೊಡ್ಲ ಮಾತ ಬೇಲೆಲ್ಲ ಪೋದು ಮಲ್ಪಾರೆ ಆ ಪೂಜಿ ಅಕಲೆಗೆ ಅಕಲನೆ ಆಯ್ನಂಚಿತ್ತಿನ ವೈಚಾರಿಕತೆ ಉಂಡು ಆ ಶ್ರದ್ಧೆಡು ಅಕಲು ಉಪ್ಪೋಡು ಇಂಚಂದ ಮಾತ ಕೋಡಿಗಳ ಪೋದು ಅಕಲೆಗೆ ಬೇಲೆ ಮಲ್ಪರೆ ಸಾಧ್ಯ ಇಜ್ಜಿ ಇಂಚಿನೆಕ್ಕೋಸ್ಕರವಾದ ಈ ಒಂಜಿ ದೈವದ ಏರು ಕೆಲಸ ಮಲ್ಪುಣಕುಲ್ಲೇರ ಮೊಕುಲಿಗೆ ಖಂಡಿತವಾದ ಮೊಕುಲು ಫಸ್ಟ್ ಮಲ್ಪುಡ ನಮ್ಮ ಮಾತ ಈತ ಯಾನ್ನ ಒಂಜಿ ವರ್ಗಗೂ ಸೇರಿದು ಚಾಕಿರಿ ಮಲ್ಪುಣಂಚಿದ ಹಿಂಗೆ ಭಾರಿ ಇಷ್ಟೋಡು ಯಾನು ಓವುಲ ಅಂದಕ್ಕೋಸ್ಕರ ಭಾರಿ ಇಷ್ಟೋಡು ದೈವ ಆರಾಧನೆ ಕೆಲಸಗೂ ಪೋಡು ಭಾರಿ ಎಲ್ಲಿಡು ಸುರು ಮಲ್ದಿನಿ ಈತ ಹೆಚ್ಚು ಒಂದು ಪನೋಡು ನನಗೆ ಭಾರಿ ಎಲ್ಲಿಡೆ ನೆತ್ತ ಪಿರವು ಯಾನ್ ಪೋತಿನಿ ಇಂದಕ್ಕೆ ಎಂಚಿನ ಆವಡೊಂದು ಕೇನ್ನಾಗ ಒಂಜಿ ಫಸ್ಟ್ಗೆ ಒಂಜಿ ಪರಿಸತ್ ಆವೋಡು ದುಂಬು ನಮ್ಮ ಕೋಡೆದ ಒಂಜಿ ನೆಟ್ಲ ಯಾನು ತುಯ್ಯೆ ಒಂಜಿ ಪರಿಸತ್ ಆವೋಡು ನಂಡ ಸಂಘಟನೆ ಅತಿ ಮುಖ್ಯ ನಮ್ಮ ಉಲೈಡ್ ಎಂಚಿನ ಆತಂದು ಈ ದೈವದ ಕಲಾವಿದರ್ನ ಉಲೈಡ್ ದಾದ ಆತಂದು ಕೆನ್ನಾಗ ಭಿನ್ನತೆಲು ಜಾಸ್ತಿ ಉಂಡು ಒರಿ ಒಂಜಿ ನೆಗೆಟ್ ಪೋನು ನಂಡ ಕುಡೊಂಜಿ ನೆಗೆಟ್ ಪಾತಿರ್ನಂಚಿತ್ತಿ ನಾವು ಐಕ್ ವಿರೋಧವಾದ ಪಾತಿರ್ ನಾವು ದಯಮಲ್ತದು ಯಾನು ಮಾತ ದೈವ ಕಲಾವಿದರಿಗೆಲ್ಲ ಐತ ಒಟ್ಟುಗುಪ್ಪುನಂಚಿತ್ತಿನ ಮಾತ ಪಿರವಡು ಬೆರಿಸಾಯ ಮಲ್ಪುನಂಚಿತ್ತಿನ ಮಾತಿರೆಗೆಲ್ಲ ಯಾನು ಪನ್ಪೆ ದೈವ ಪನ್ಪಿ ನಮಕ್ ದೈವ ದೇವೇರು ದೈವನೇ ನಮ್ಮ ಪ್ರಧಾನವಾದ ಮೂಲ ಮಲ್ಪುಣವು ಈ ದೈವದ ಕೆಲಸ ಮಲ್ಪುನಂಚಿತ್ತಿನ ಸಂದರ್ಭಡು ನಮಕ್ ನಮಡ ಉಪ್ಪುನಂಚಿತ್ತಿನ ಎಲ್ಲೆಲ್ಲಿ ಭಿನ್ನತೆ ಇತ್ತಿನಂಡ ಅವೇನು ಅಲ್ಪನೆ ಸರಿ ಮಲ್ತು ಬುಡುಪಿನಂಚಿತ್ತಿನ ಒಂಜಿ ಹಿರಿಯರೆನ್ಲೆತ್ತದ ಒಂಜಿ ಗುತ್ತಿನರೆನ್ಲೆತ್ತದ ಒಂಜಿ ಬರಿಕೆದರೆನ್ಲೆತ್ತದ ಹಿರಿಯರೆನ್ಲೆತ್ತದು ನೇನು ಸರಿಮಲ್ತೊಂದು ಪೋಡು ಸರಿಮಲ್ತೊಂದು ಪೋಜಿದ ಎಂಚಿನ ಹಾಪುಂಡು ಈ ದೈವಾರಾಧನೆಗೆ ಒಂಜಿ ಧಕ್ಕೆ ಬರ್ಪಿನಂಚಿತ್ತಿನ ಒತ್ತು ಬರ್ಲ ಈ ಸಂಘಟನೆ ಪುಡದು ನಮಕ್ ತಿಕ್ಕುಡಾಯಿನಂಚಿತ್ತಿನ ನ್ಯಾಯ ತಿಕ್ಕೊಂಡ್ರೆ ನಂಗೆ ನ್ಯಾಯ ಸವಲತ್ತಲ ತಿಕ್ಕುಜಿ ಖಂಡಿತ ಪಾತಿರ ನಮಸ್ಕಾರ ಏರು ಪಾತಿರಂದಲ್ಲ ರೋಲ್ತರದು ನಮಸ್ಕಾರ ನಮಸ್ತೆ ಪನ್ಲೆಣ್ಣರೆ ಸರ್ ಕುಲ್ದಿನಂಚಿನ ಮೂವೆರೆಗ್ಲ ಸೊಲ್ಮೇಲು ಏನ ಪುದಾರೆ ಸರ್ ಎನ್ನ ಪ್ರಶ್ನೆ ದಾದ ಪಂಡ ಏನ ಪುದಾರೆ ಸಂತೋಷ್ ಬಂದೆ ಸಂತೋಷನ ಒಲ್ತು ಪಾತಿರಂದುಳ್ಳಾರೆ ಬೆದ್ರದ್ದು ಪಾತಿರಂದು ಪನ್ಲೆ ಸರ್ ಎನ್ನ ಪ್ರಶ್ನೆ ದಾದ ಪಂಡ ಇತ್ತೆ ದೈವದ ಕೊಡಿಯಡಿಟ್ ನಡಪುನಂಚಿನ ಈ ತಿರಿ ಸಿರಿ ತಿಂಗಾರನ ಪೂರ ಯಕ್ಷಗಾನಡ್ಲ ನಡತೊಂದುಂಟು ಒಂದು ತಪ್ಪು ಪಂಪಿನ ಎನ್ನ ಭಾವನೆ ನೆತ್ತ ಬಗ್ಗೆ ಒಂಜಿ ಎರಡನೇ ಪ್ರಶ್ನೆ ದಾದ ಪಂಡ ಏನ ಈ ವಿಚಾರದ ಪಿದೈದೊಂಜಿ ಪ್ರಶ್ನೆಗೆ ಏನೊಂದುಲ್ಲೆ ಸರ್ ದಾದ ಪಂಡ ಈ ಪಿಲಿಚಂಡಿನ ಕಥೆಟ್ಟು ಬರ್ಪಿನಂಚಿನ ಈ ಬಾಲುಲಿ ನಾಡು ಪಂಪಿನ ಓಲುಂಡು
ಬೊಕ್ಕ ಆ ಕಥೆತ ಬಗ್ಗೆ ಇಲ್ಲೇ ಒಂಜಿ ಎಂಕ್ ಸಾರಾಂಶ ಬೋಡು ಸರ್. ಬೊಕ್ಕ ಅವು ತುಂಬೆ ಜಾಲಗ್ ಬೈದನ್ ಪನ್ಪುನಂಚಿನ ಒಂಜಿ ವಿಚಾರ ಎಲ್ಲ ಉಂಡಾಯ್ತು. ಮಂಜು ಪೂಜ್ಯರ ಬೆರಿಗೆ ಐತೊಂಜಿ ಎಲ್ಲಿ ಒಂಜಿ ಕಥೆನ ಪನುಲಿಯ ಸರ್. ಪಿಂಚಂಡಿ ಪಾರ್ದನದ ಪರಿಪೂರ್ಣ ಸಂಧಿಯನ್ನ 4-5 ಕೊಡಿಟ್ಟು ಬಾಯ್ಪಾಟ ಉಂಟು. ದಾಯಕೆಂಡ ವರ್ಷಗು 2 ಸರ್ತಿ 1.5 ಗಂಟೆ ಆ ಸಂಧಿ ಪಣ್ಪುನಂಚಿತ್ತಿನ ಭಾಗ್ಯ ಎನ್ನ ಕಿನ್ನಿಮ ಜಲದ ಪೆರದ ಬೆಮ್ಮೆರಲ್ಲಾಗ್ಲು ಕೊಡ್ತೇನೆ. ಆಂಡ ಯಾನ್ಲ ಎಂಕ್ ಈರ್ ಬಂಡಿನ ಬಾಳುಲಿ ನಾಡು ಇನಿಕ್ಲ ಎಂಕ ತಿಕ್ಕುದುಜಿ ಬೊಕ್ಕ ಇಟ್ಟಿತ್ತಿನ ಮಾತ ಜಾಗೆಲು ತುಂಬೆ ಜಾಲ ಗುತ್ತಾದಿಪ್ಪು ಕನಕೋಟಿ ಜಾನನ ಆದಿಪ್ಪು ಅಮನೋಟಿ ಬಾರಿಕೆ ಆದಿಪ್ಪು ಒಂದು ಪೂರ ತಿಕ್ಕುತ್ತುಂಡು. ತುಂಬೆ ಜಾಲದ ಬಗ್ಗೆ ಒಂದು ನೆತ್ತ ಬಗ್ಗೆ ನಲ್ಲ ತೂವೊಂದುಳ್ಳ ಎಂಕುಲು ಐತ ಬಗ್ಗೆ ನಲ್ಲ ಬಾಳುಲಿ ನಾಡದ ಕಯ್ಯ ಕರ್ಸಲೆ ಇಡೇ ಬತ್ತ ಬೂರುಂಡು 5 ಒಕ್ಕ ಪಿಲ್ಚಂಡಿನ ನುಡಿಟುಂಡು ಮಾತ್ರ ಎಂಚಕೆಂಡ ಬಾಳುಲಿ ನಾಡು ಕಳು ಪೆರನೂರ್ದಾಲ ಪಟ್ಟ ನಿಜ ಮಲ್ಪಾವೆ ಎಂದೊಂದು ನುಡಿ ಕಟ್ಟುಂಡು. ಈ ನಿಡಿದು ಬಿಟ್ಟು ಬಾಳುಲಿ ನಾಡು ಕಳು ಬಂಡು ಇಜ್ಜಿಂದೆ ಬಾಳುಲಿ ನಾಡು ಕಳು ಪೆರನೂರ್ದಾಲ ಪಟ್ಟ ನಿಜ ಮಲ್ಪಾವೆ ಪಂಡಿನಾಲ ಈ ದೊಂಡೆಡಾವುಡುಂದಂಡ ಬಾಳುಲಿ ನಾಡದ ಕಯ್ಯ ಕರಸಲಿನ ಮರಿಬೊಟ್ಟಿ ಬೆಮ್ಮೆರಂಗಣಗು ಪಾಡುವೆ ಪಂಡದ ಆಯ ಮಲ್ತದು ಬಾಲ ಸೇಮಿತೆರಿನ ಪೆಟ್ಟೊಂಜಿ ತುಂಡ್ರ ಅಡ್ಡು ಮಲ್ತಿನರಿನ ಜುವ ಮಲ್ಪಾದೆ ಬಾಳುಲಿ ನಾಡು ಕಳು ಪೆರನೂರ್ದಾಲ ಪಟ್ಟ ನಿಜ ಮಲ್ಪಾದೆ ಒಂಜಿ ಕತ್ತೆರೆ ಮನೆಟು 3 ಸತ್ತೋಳು ಒಂಜಿ ತಾರಾಯಿಗೆ ಮೂಜಿ ಕಣ್ಣಿತ್ತಿನಲ್ಕ ಪೋಪುನಾಯಿಗೆ ಪುಡೆ ಬರ್ಪುನಾಯಿಗೆ ಸರ್ವ ಅಧಿಕಾರನು ಪೆರ್ರಡು ಪಿಲ್ಚಂಡಿ ಬಡೆಪನೆ ಭೂಮಿ ಉಡದು ಉಂಡಾದ ಬತ್ತಿನ ಬಲವಂಡಿ ಸುರು ಉಳ್ಳಾಕ್ಲಿನ ಕಂತನೆ ರಡ್ಡನೆ ಬೆರ್ಮೆರಿನ ನಿನ ಮಲ್ತಿನ ಮೂಜನೆ ಅಕೇರಿಗೆ ಬತ್ತಿನ ಪಿಲ್ಚಂಡಿಂದ ಅಂಡ್ಲ ಸರ್ವ ಅಧಿಕಾರ ಪಿಲ್ಚಂಡಿ ಒರಿ ಬೆಮ್ಮೇರು ಮೂವೇರುಳ್ಳಾಕುಲು ಇಂಚ ಕ್ರಮ ಆ ಬಾಳುವಲ್ ನಾಡದ ಬಗ್ಗೆ ನಲ್ಲ ಎಂಕುಲ್ನ ಪೆರ್ರದ ಪುಸ್ತಕ ತಯಾರು ಮಲ್ಪನ ಪೊರ್ತುಡು ಗೌರವಾನ್ವಿತ ಸುಧೀರ್ ಪ್ರಸಾದ್ ಶೆಟ್ರು ನೆತ್ತ ಬಗ್ಗೆ ಬಾರಿ ಪೋತೆರು ಅವೊಂಜಿ ಎಂಕ್ಲಿಗೆ ತಿಕ್ಕದಿಜಿ ನೆತ್ತ ಬಗ್ಗೆ ಮಲ್ಪುನಂಚ ತನ್ನ ಪ್ರಯತ್ನ ಉಂಡು ನಿಕ್ಲಿಗೆ ಏರೆಗಳ ಗೊತ್ತಾನಂದಂಡ ತೆರಿಪಲೆ ಮಾಧ್ಯಮ ಪನ್ಪನೆ ಇತ್ತೆ ಸದಾಶಿವಣ್ಣ ಈರೆಕಡೆ ಪಂಡರೆ ಯಕ್ಷಗಾನಗಳ ನೆಕ್ಕಲ ಸಾಮ್ಯತೆ ಉಂಡು ಅಂಡ ಉಗಮ ಅವು ಒಂದು ಪಂಡ್ರೆ ಸಾಧ್ಯತೆ ಅಂಡ ಈ ಸಾಮ್ಯತೆಲೆಡು ಮಸ್ತ್ ವಿಚಾರ ನಂಗೆ ತಿಕ್ಕೊಂಡು ಮಸ್ತ್ ವಿಚಾರ ತಿಕ್ಕೊಂಡು ಉದಾಹರಣೆಗೆ ನಮ್ಮ ತುಳುನಾಡದ ಕಟ್ಲೆ ಪ್ರಕಾರ ನಮ ಎಂಚಿನ ತಿನ್ಪಿನ ಸೊತ್ತುಲುಲ್ಲನ ಐಟು ದೇವರನ್ನು ತುಯಿನಕಲು ಐಕೆ ಎಲ್ಲಿ ಸೊಲ್ಲು ಬರತೀನಿ ಕೇಂದಿಪ್ಪ ಬಂಗ ಬಾರದಿ ಇರೆ ಸೇರರಿ ಪಂಚೋಲಿ ಬಚ್ಚಿರೆ ಮೂಜಿ ಕಣ್ಣ ಮೊಗಳೆಲ್ಲ ತಾರೈ ಒಂಜಿ ಕಣ್ಣ ಬಜ್ಜೈ ತುಂಡು ಕುಂಟುನು ಪದಿತೆ ಪುಂಡಿ ಪಣವನು ದೀತೆ ಕಾಡ ಪುರ್ಪೋನು ಕೆರ್ತೆ ತೋಡ ನೀರಿನ ತಲಿತೆ ಉಂದುವೆ ನಿಕ್ಕು ಸುತ್ತೆ ಇತೆ ಸ್ವಸ್ತಿಕೆ ಅಂದ ಇಂಚಂದಿ ಯಾನಿನ ಸುಗಿತೆ ಉಂಡು ತಿಂದಿನ ಎನ್ನ ಹೆಚ್ಚೆತ್ತಿನ ನಿನ್ನ ಉಂಡಿ ಉನುಪುಗು ತುತಿದಿ ಕರಿಯ ಪಂಡ ವಸ್ತ್ರ ಕುಂಟು ಕೊರಡ ತತ್ವಾರ ಮಲ್ಪಿ ಕಜ್ಜೊಗು ದಿಯ ಜೊಗು ಬಿಡಡ ಒಡ್ಡೆವರ ಹೇ ಬಾಮಕುಮಾರನ್ ಅತೆ ಅಪ್ಪಗ ಈ ಸುತ್ತೆ ದೀಪುನಂಚಿತ್ತನ ಕ್ರಮ ಪ್ರತಿ ಒಂಜಿ ಯಕ್ಷಗಾನಡ್ಲುಂಡು ದೈವಾರಾಧನೆ ಉಂಟು ಯಕ್ಷಗಾನಡು ಸುತ್ತೆ ದೀಪ ಅಂದೆ ಓಲಜ್ಜಿ ಗಣಪತಿ ಪೂಜೆ ಇತ್ತೆ ದೇವರ ಪೂಜೆ ಅಂತ ಬಂದ್ಪೇರೆ ವಾ ಮೇಳದ ಪೂಜೆ ಮಲ್ಪ ನಿಜವಾದ ಪೂಜೆ ಅಪ್ಪನು ಸುತ್ತಿಗೆ ಪೂಜೆ ಇತ್ತೆ ಬಂತ ಬೆತ್ತೆ ಬೆತ್ತೆ ಪ್ರತಿಮೆ ಕಿರೀಟ ನಾನೊಂಜಿ ಬೊಕ್ಕೊಂಜಿ ಸುತ್ತು ದೀಪನಂಚಿತ್ತನ ಕ್ರಮ ಮೂಲತವಾದ ಯಕ್ಷಗಾನಡು ನೆಂಕ ತಪ್ಪುಂಡ ಬನ್ನುಡು ಯಾರ್ನೆತ್ತ ಅಧಿಕೃತ ವಕ್ತಾರೆತ್ತು ಅದಾಗೆಂಡ ನಿಕುಲ ಇಟ್ಟು ಅರಂಗುಡು ಪಳೆನಕುಲು ಅಂಚ ಅಂದು ಯಾನು ಕೇಂಡುದೆ ಯಾನೊಂಜಿ 4 ವೇಷ ಎಲ್ಲ ಮಲ್ತದೆ ಒಂತೆಂತೆ ಅಂಚ ಒಂದು ಅಂದ ಈ ಬಗ್ಗೆ ಬಂತಾರೆ ಸದಾಶಿವ ತುಳುವಾಲ ಭಾಮಕುಮಾರಿ ಎಂದು ಪಂಡ ನಮ್ಮ ನಂಬುನ ಮಹಾಗಣಪತಿನ ನಮ್ಮ ತುಳುವೇರು ಭಾಮಕುಮಾರನ ಉರುಟು ನಂಬುವ ಭಾಮಕುಮಾರನ ಕಥೆಕಲ ಗಣಪತಿನ ಕಥೆಕಲ ನಟ್ಟು ಚೂರು ಭಿನ್ನತೆ ಅವು ಅಂದೆ ಪಾರ್ವತಿನ ಭಿನ್ನತೆ ಆಂಡ ತುಳುನಾಡದ ಭಾಮಕುಮಾರಿಲ ಅಕೇರಿಗ ಅಪಿನ ಗಣಪತಿ ತರೆಕಡ್ತಿನಲ್ತರದ ಈಶ್ವರಿ ತರೆಕಡ್ತಿನಲ್ತರದ ఒక ಪೂರ ಕತೆ ಒಂಜೆ ನೆಟ್ಟು ಮೈಸಗ ಬಾಮನ ಮಗೆ ಭಾಮಕುಮಾರಿ ಪಾರ್ವತಿ ಅಲ್ಲಿನ ಮೋಕೆಡು ತಾಂಕ ಬಲ ಅಕಲಿ ಎಳುವೇರು ಸಿರಿಕ್ಲೆಡ್ ಒರ್ತಿ ತಂಗಡಿ ಆಂಡ ಪಾರ್ವತಿನ ಬೆಗರದ ಮಣ್ಣ ನೆಟ್ಟ ಆಯಿನ ಗಣಪತಿ ನಮ್ಮ ಈ ಗಣಪತಿ ಕನ್ನಡದ ತಂಡ ನಮ್ಮ ಈ ಪುರಾಣದ ಗಣಪತಿ ತುಳುವೆರ್ನ ಗಣಪತಿನ ಮೈಸಗ ಬಾಮನ ಮಗೆ ಭಾಮಕುಮಾರೆ ಮಯ್ಯಗನೇ ಬಾಮ ಸತ್ಯನಾಪುರತ ಸಿರಿಯಾಪ ಅವು ವಿಷಯ ಈತೆ ಕತ್ತಲ್ ಸರ್ ದಾದೆ ಗೊತ್ತುಂಡೆ ಈತೆ ನಮ್ಮ ಪುರಾಣುಡೇ ತೂಂಡಲ ಪುರಾಣುಡು ಒಂಜೊಂಜಿ ಕತೆ ಒಂಜೊಂಜಿ ಪುರಾಣುಡು ಒಂಜೊಂಜಿ ಬಗೆಟ್ ಉಂಡು ಇತ್ತೆ ಉದಾಹರಣೆಗೆ ಗಣಪತಿ ದೇವರನೇ ಇತ್ತೆ ಕತೆ ಬಂಡರ್ ಈ ಗಣಪತಿ ದೇವರನ ಕತೆನೆ ಒಂಜೊಂಜಿ ಬಗೆಟ್ ಉಂಡು ಒಂಜಿ ಬಗೆಟ್ ಗಣಪತಿನ ಎಂಚ ಸ್ವೀಕಾರ ಮಲ್ತೇರಿಂದ ಕೇಂಡ ಅಲ್ಪ ಗಣಾನಾಂ ತ್ವಾಂ ಗಣಪತಿಂ ಪನ್ಪುನ ಒಂಜಿ
ಋಗ್ವೇದದ ಸೂಕ್ತೋಡು ಅಲ್ಪ ಗಣಪತಿಯಿಂದ ಬಂಡ ವಿರಾಟ್ ಸ್ವರೂಪಡು ದೇವರಿನ ನಮ್ಮ ಆರಾಧನೆ ಮಲ್ಪುನ ಆ ರೂಪಡು ತೂಪ ಬೊಕ್ಕೊಂಜಿ ಕತೆಟ್ ಶಿವಪಾರ್ವತಿಯರು ಕುಲುದುಪ್ಪುನಗ ಗಜ ಮೈಥುನನು ತೂದು ಐಟ್ ಬಾಲ್ಯಾಂಡ್ ಪನ್ಪುನ ಅಂಚಿನಲ್ಲ ಒಂಜಿ ಕತೆ ಗಣಪತಿನ ಬಗ್ಗೆ ಉಂಡು ಬೊಕ್ಕೊಂಜಿ ಇರು ಪನ್ನಂಚೆನೆ ಪಾರ್ವತಿ ದೇವರನ್ನ ಬೆಗರ್ಡ್ ಒಂಜಿ ಒಂಜಿ ಆಕೃತಿ ಮಂತದ ಗಣಪತಿ ಒಟ್ಟುಗು ಈ ಗಣಪತಿ ಪನ್ಪುನ ತತ್ವದಾನ ಎಂದು ಪನ್ಪುನವು ನಂಗೆ ಪ್ರಧಾನ ದಾದಾಂದ ಕೇಂಡ ಗಣಕುಲೆಗೆ ಅಧಿಪತಿ ಸಮಸ್ತವಾಯಿನ ಈ ಜೀವಗಣಕುಲೆಗೆ ಏರು ಅಧಿಪತಿ ಆಯನ ಆಯ ಗಣಪತಿ ಅಂಚ ಆಯ್ನ ಹಿಡ್ದಾದ ಆಯಾಗ ಸುರುತ ಪೂಜೆ ಭಗವಾನ್ ವಿರಾಟ್ ಸ್ವರೂಪಡು ತುಂಡ ದೇವರ್ನ ವಿರಾಟ್ ಸ್ವರೂಪ ಅವತಾರುಡು ದೇವರ್ನ ನಡೂತ ಮೋನೆ ವಾನೆದ ಮೋನೆ ಅಂಚಾದ ಅಲ್ಪ ಗಣಪತಿಯಿಂದ ಪಂಡ ಅಲ್ಪ ವಿರಾಟ್ ಸ್ವರೂಪಡುತ್ತಿನಂಚಿತ್ತನ ಪ್ರಧಾನವಾಯಿನಂಚಿತ್ತನ ಒಂಜಿ ಭಗವಂತೆಯಿಂದ ಪನ್ಪನ ತತ್ವದ ಆಧಾರುಡು ನಮ್ಮ ಗಣಪತಿಗೆ ಸುರುಕು ಪೂಜೆ ಸಂದಾಯ್ತ ಮಲ್ಪ ದೇವರಿಗೆ ಪೂಜೆ ಗಣಪತಿಗೆ ಪೂಜೆ ಅಂಚಾದ ಪುರಾಣುಡೆ ಈ ಬಗೆಟ್ ಗಣಪತಿನ ಸ್ವರೂಪಡು ಬೇತೆ ಬೇತೆ ರೀತಿಯ ಕಥೆ ಪುನಗ ನಮ್ಮ ತುಳುವೇರು ಈ ಬಗೆಟ್ ನಮ್ಮ ಆರಾಧನೆ ಮಲ್ತ ಇಂಚ ಒಂಜಿ ಮಿತ್ತಿಡ್ದ ಪೂರ್ಣಂಚಿತ್ತನ ನೀರು ಅವು ತೋಡುಡು ಪರಿತದ ಕಡಲಿಗೆ ಸೇರು ಲೆಕ್ಕ ಆಕಾಶಾತ್ ಪತಿತ ತೋಯಂ ಯಥಾ ಗಚ್ಚತಿ ಸಾಗರಂ ಸರ್ವದೇವ ನಮಸ್ಕೃತ್ಯಂ ಕೇಶವಂ ಪ್ರತಿ ಗಚ್ಚತಿ ಈಶ್ವರಂ ಪ್ರತಿ ಗಚ್ಚತಿ ದೇವರಿಗಿಂದ ಲೆಕ್ಕ ಅಪ್ಪ ವಾ ಸ್ವರೂಪುಡೇ ಆವಡು ನಮ್ಮ ಇನ್ನು ದೀನ್ ಅಲ್ಪ ಗಣಪತಿಗೆ ಸುತ್ತೆ ಎಂದು ಬಂಡದ ದೀನಡಿಗೆ ಅವು ಅರೆಗೆ ಸಂದು ಪನ್ಪುನ ನಂಬೋಳಿಗೆ ಅಂಚಾದ ಸಾಮ್ಯತೆಗಿಂದ ಹೆಚ್ಚಿಗೆ ಉದಾಹರಣೆ ಬಿಡ್ಚಿ ನಮ್ಮ ಯಕ್ಷಗಾನೋಡ ಆವಡು ದೈವಾರಾಧನೆ ದೀಪನ ಸುತ್ತೆ ಆವಡು ಅವು ದೇವರಿಗೆ ಸಂದು ಮೂಲತವಾದ ಅಂಚೆನೇ ಇತ್ತ ನಾವು ತಾತ್ವಿಕವಾದ ತತ್ವ ಪ್ರಧಾನವಾದ ನಮ್ಮ ತೂನಾಗ ಬೊಕ್ಕೊಂಜಿ ರೀತಿ ಒಂದು ನಮ್ಮ ನೀ ಪಾತ್ರೆ ಕತೆ ಪಣಪನೆ ಕುಡೊಂಜಿ ಕಡೆ ಪಣಪುಂಡ ಗಣಪತಿ ಪಣಪನ ಶಬ್ದಾರ್ಥನೆ ಅವೆ ಗಣಪತಿನ ಮೃತ್ತಿಕೆದ ಮೂರ್ತಿದ ಆ ಸ್ವರೂಪದ ಪಂಡ ಗಣ ಪಂಡ ರಾಷ್ಟ್ರಪತಿ ಪಂಡ ಒಡೆಯ ರಾಷ್ಟ್ರಪತಿ ಆಯನೆ ಪಂಡ ಊರ್ದ ಯಜಮಾನೆ ಆಯನೆ ಅತ್ತಂಡ ಇಲ್ಲದ ಯಜಮಾನೆ ಆಯನೆ ಊರ್ದ ಅರಸು ಆಯನೆ ಏನ್ ಚೆಪ್ಪುಡು ಗಣಪತಿನ ಸ್ವರೂಪಡು ಹಾಗೆ ಸೂಕ್ಷ್ಮ ಕಣ್ಣು ಪ್ರಜೆಗಳನ್ನು ಸೂಕ್ಷ್ಮ ದೃಷ್ಟಿ ಇಡುತ್ತುವಡು ತಡಪೆ ಕೆಬಿ ಪ್ರಜೆಕಲ್ನ ಸಮಸ್ಯೆಯನ್ನು ತಾಳ್ಮೆಡು ಕೇನುಡು ಅಂಜಂದು ಪೂರದೆ ತೊನ್ನತ್ತೆ ತಡಪೆದರ ಕನ್ನಕ್ಕೆ ಬಿಟ್ಟು ಪಡೆತದು ಎಡ್ಡೆಂತಿನ ಉಳೈದನ್ನು ಬಡ್ಚನ್ನ ಬಿದಾಯದ ಕೊಡು ಆಗ ಮಲ್ಲ ಸೊಂಡಿಲ್ಲ ತಳಮಟ್ಟದ ಜನಕಲ್ನ ಸಮಸ್ಯೆದ ಬಗ್ಗೆ ಗ್ರಹಿಸವು ನಂಚಿತ್ತೆನ ಎಂದು ಬೋಡು ಏಕದಂತ ದೇಶಡು ಏಕರೂಪಿ ಶಾಸನ ಇಪ್ಪೋಡು ಅತೆ ಮಲ್ಲ ಬಂಜಿ ಐಕಟ್ಟಿನಂಚಿತ್ತನ ಹುಚ್ಚು ಮಲ್ಲ ಬಂಜಿ ಜಗತ್ತಿನ ಸಂಕೇತಿಸಂದಂಡ ఆయన ಸಾಮ್ರಾಜ್ಯವನ್ನು ಸಂಕೇತಿಸಂಡ ಸರ್ಪಗಾವಲದ ಕಾಪುಡು ಅಂಜನ ಚಂಚಲ ಚಿತ್ತ ಪೆರ್ಗುಡೆ ತೇರು ಅವೇನು ಚಂಚಲ ಚಿತ್ತ ನಿಯಂತ್ರಣದಿಡ್ಡುಂಡು ಮೋದಕ ಪ್ರಿಯರಾವಡು ಮಾದಕ ಪ್ರಿಯರು ಒಂದು ಕವಿ ಕಲ್ಪನೆದ ವ್ಯಾಖ್ಯಾನಲೊಂದು ನಮ್ಮ ಪನುಲಿ ಅಂಚ ಗೀತೆ ಒಂಜಿ ಈ ಬಗೆಟ್ ಪಾತ್ರೆನಾಗ ಲೆಪ್ಪು ಬರ್ತಂದು ನಮಸ್ಕಾರ ನಮಸ್ಕಾರ ಏರು ಪಾತ್ರೆಂದೆಲ್ಲ ಸೊಲ್ಮೇಲೆ ಮೂಜ ನಿತಿನ್ ಮಂಗ್ಳೂರ್ ನಿತಿನ್ ಅಣ್ಣ ಸೊಲ್ಮೇಲೆ ಪನ್ಲೆ ದಾದ ಗೊತ್ತಂದೆ ಇತ್ತೆ ಕುಟುಂಬದುಲ ವಾಕಿತ್ತದು ಕುಟುಂಬದುಲ ವಾಕಿತ್ತದು ದೈವಲಿಗೆ ಅಗೆಲ್ ಮಂತಿಲ್ಲ ಪರಿಪೂರ್ಣವಾದ ಒಂದು ಸ್ವೀಕಾರ ಮಲ್ಪುಜ ಅಂತ ಪನ್ಪೇರ ಒಂದ ಬಕ್ಕೊಂಜಿ ಗೊತ್ತೇನೆ ಕುಡೊಂಜಿ ಪ್ರಶ್ನೆ ಕುಡೊಂಜಿರೋದು ಇತ್ತೆ ಆಮೆ ಸೂತಕ್ಕೆ ಇತ್ತದು ಈ ಭಂಡಾರ ಇಲ್ಲದು ಹೊಸ ಮದ್ಮಲಿಗೆ ಹೊಸ ಮದ್ಮಯಗ್ ಪೇರ್ಕೊಂಡ ಅವು ಸರಿಯ ತಪ್ಪ ಕುಟುಂಬಡು ಆಮೆ ಸೂತಕ ಇತ್ತದು ಪಂಡ ಆ ಮದಿಮೆಳಿಗೆ ಆಮೆ ಸೂತಕನ ಅತ್ತತ್ತು ಕುಟುಂಬ ಭಂಡಾರದಿಲ್ಲದ ಕುಟುಂಬಗ ಆಮೆ ಸೂತಕ ಕುಟುಂಬದ ಆಮೆ ಸೂತಕ ಕರಿಯಂದೆ 14 ಕರಿಯಂದೆ ಮದ್ಮಲೆಗ್ ಇತ್ತದು ಅಣ್ಣ ನೆಟ್ಟೊಂಜಿ ಜಿಜ್ಞಾಸೆ ಸರಿ ಅರ್ಥ ಮಲ್ಪಲೆ ಮದಿಮಲ್ನ ಕುಟುಂಬಗ ಆಮೆ ಸೂತಕನ ಅತ್ತತ್ತು ಕುಟುಂಬಕ್ಕೆ ಇದು ಮದುವೆದ ಒಂದು ಮರಣ ಕುಟುಂಬಕ್ಕೂ ಸಂಬಂಧಪಟ್ಟಿನ ಪೊಣ್ಣು ಕುಟುಂಬ ಸಂಬಂಧಪಟ್ಟ ಮದ್ಮೆಲಿಗೆ ಮದ್ಮೆ ಮಲ್ಪನವೇ ತಪ್ಪತ್ತೆ ತಪ್ಪು ಆಮೆ ಸೂತಕಡು ಮದ್ಮೆ ಮಲ್ತನವೇ ತಪ್ಪು ತಪ್ಪು ಅಂಚತ್ತು ಮದಿಮೆ ಆಯ್ಬಕ್ಕ ಇತ ಮದಿಮೆ ಆಯ್ಕ ಮದಿಮೆ ಆಯಿ ಬೊಕ್ಕ ಆಮೆ ಸೂತಕಡು ಪೇರು ಕೊರ್ಬನೆ ಬಲ್ಲಿ ಬಲ್ಲಿ 14 ಕರಿಯಂದೆ 14 ಕರಿಯೋಡು ಇತ್ತ ಕೆಲವು ಜನ ಎಂಕೆ ಕಡೊಂದು ಜನ ಫೋನ್ ಮಲ್ತೆ ಪಾತಿರಿ ಯಾರನ್ನ ಜಿಜ್ಞಾಸೆ ಕರೆಕ್ಟ್ ಇತ್ತಂಡು ಎಂಚಗೆಂಡ ಆಮೆ ಸೂತಕದ ಬಗ್ಗೆ ಬಂಡ್ಪ ಎತೋ ಕಟ್ಟುಗಟ್ಲೆ ವ್ಯತ್ಯಾಸ ಆತಂಡು 13 ಸಾವಾದ ದೇವಸ್ಥಾನಡೆ ಆಯ್ತ ವನಸು ಮಲ್ಪೇರು ಆ ದೇವಸ್ಥಾನದ ಉಳೆ ಅಂಗನೋಡು 13 ತಿರುಗ್ಬೇರು ನಿಗುಲು ದೈವದ ಕೊಡಿ ಅಡಿಗಾನ 14 ಬಂದ್ಬಾರ ಒಂದು ಏತು ಸರಿ ಅಂತ ಕೇಳಿರಿ ಯಾನಕ್ಲಿ ಪಂಡೆ
ದೇವಸ್ಥಾನಡು ಸಾವು ಮಲ್ಪನ ಪ್ರಕ್ರಿಯೆ ಪುಟ್ನಾಗ ದೈವಾರಾಧನೆ ಪುಟ್ಟದಿನ ಒತ್ತೆ ಅತ್ತು ದೈವಾರಾಧನೆದ ಕ್ರಮ ಆಯಿನಂಚೆತ್ತನ ಸಂದರ್ಭ ಐಕ್ಕಂದೇ ಒಂಜಿ ಶಾಸನ ಉಂಡು ಅಲಿಖಿತ ಶಾಸನ ಉಂಡು ಐಟಿ ಎಂಚಗೆಂಡ ಏರು ಹೆತ್ತ ಸೂತಕ ಸತ್ತ ಸೂತಕ ಅಂದ್ ಇತ್ತೆ ಮಕ್ಕಳು ಕೊರಿಯರ್ಡಲ ಮೂಲತವಾದ ಪೆದ್ದಿನ ಕಾವಡು ಸೈತ್ಯನೆ ಕಾವಡು ಅವಳು ಸೈತ್ಯ ನಡೆದಲ ಪೆದ್ದಿನವೇ ಬಾರಿ ಪ್ರಾಮುಖ್ಯ ಅವು 14 ದಿನ ಕಡ್ಡಾಯ ಪೆದ್ದಿನ ಅಂಚ ಅದು ವಾ ಕಾರಣಗಳ ಅಮೆ ಸೂತಕದಕ್ಲಿಗೆ ನಮ್ಮ ಪೇರು ಕೊರ್ಪುನಂಚಿತ್ತಿನ ಕ್ರಮ ಅವು ಸರಿಯತ್ತು ಬೊಕ್ಕೊಂಜಾರನ ಪ್ರಶ್ನೆ ಇತ್ತು ನಾ ಒಂಜಿ ವಾಕದ ವಾಕದೊಂಜಿ ಒಂಜಿ ಪ್ರಶ್ನೆಗೆ ಲೋಕೇಶ್ ಪೂಜಾರ್ಲೆ ಕುಟುಂಬದೊಳೆ ವಾಕಿಪ್ಪುನಾಗ ಇದೇ ಕುಟುಂಬದೊಳೆ ವಾಕಿಪ್ಪುನಾಗ ಆ ದೈವಳಿಗೆ ಸೇವೆ ಕರ್ಪುನವು ಸಂಕ್ರಾಂತಿ ಕರ್ಪುನವು ಒಂದು ಸರಿಯಾ ಅಂತ ಕೇಳಿದ್ದಾರೆ ಇತ್ತೆ ನೆಟ್ ಕೆಲವಾರು ರೀತಿದ ಪ್ರಶ್ನೆಗಳು ಬರ್ಪುಂಡು ಎಂಚಕ್ಕೆ ಅನ್ನಗ ಕುಟುಂಬದ ಉಲೈ ವಾಕ್ ಆಯ್ನಂಚಿತ್ತಿನ ಸಂದರ್ಭ ಅತು ದುಂಬ ಆತಿನ ವಾಕ ಅಂದ್ಲ ಬರ್ಪುಂಡು ದುಂಬೊಂಜಿ ಆದಿತ್ತಂದಾಂಡ ನಮ್ಮವೇನು ಅಗೆಲು ಬಾಕಿ ದೀವಂದೆ ಕುಟುಂಬಡು ಮಾತಿರ್ಲ ಸೇರಿದು ಅಗೆಲು ಬಾಕಿ ದೀವಂದೆ ದುಂಬು ಪೋದು ನನವಂಜಿ ಸಂದರ್ಭಡು ದೈವನು ಪ್ರತಿರೂಪಗು ಕಂತದು ಆ ಪೊರ್ತರು ವಾಕ್ ಪಿರ್ತದು ಮಲ್ಪುನವುಲ ಉಂಡು ಆಂಡ ಈ ವಾಕ್ ಪನ್ಪಿನಂಚಿತ್ತಿ ನಾವು ಆ ಉಪ್ಪುನಾಗ ನಮ್ಮ ಮಲ್ಪೆರೆ ಬಲ್ಲಿ ಬಂಡದು ಇಜ್ಜವಳು ಅಗೇಲ್ ಮಲ್ಪೆರೆನೇ ಬಲ್ಲಿ ಅಗೇಲ್ ಮಲ್ಪೆರೆ ಬಲ್ಲಿ ಬಂಡನಾಗ ಏರ ಒಂಜಿ ಕುಟುಂಬ ಇತ್ತೊಂಜಿ ಐನಾಜಿ ಕವರ್ದ ಕುಟುಂಬಡು ಒಂಜಿ ಕವರ್ದ ಹಾಕಲು ಏರ ಹಾಕಲು ಮಲ್ತಿ ನಡೆದವರ ಇಡೀ ಮಾತಾ ಕವರ್ದ ಹಾಕಲಿಲ್ಲ ಬರ್ಪುಂಡು ಅಂಚಂದ್ ಆ ಸನ್ನಿವೇಶ ಸಂದರ್ಭ ಬನ್ನಾಗ ಹೊರಾನೆ ಅವೇನು ಸರಿ ಮಲ್ಪೆರೆ ತೀರ್ಮಾನ ಮಲ್ಪೆರೆ ಆ ಒಂದಿನ ಅಂಚಿತ್ತಿನ ಸಂದರ್ಭಡು ದೈವಗೂ ಪ್ರಾರ್ಥನೆ ಮಂತದ್ದು ಈ ಅಗೆಲ್ದ ಕಾರ್ಯಗಳು ದುಂಬುಕೊಳೋದು ಬಕ್ಕದ ದುಂಬುಗು ಅವೇನು ಮಾತ ವಾಕ ಪಿರ್ತದ್ದು ಸರಿ ಮಲ್ತದ್ದು ಕುಟುಂಬ ಒಂಜಿ ಆದ ಬೋಪಿನವು ಸತ್ಯ ಸರಿ ಕುಡೊಂಜಿ ಸಂಗತಿ ಉಂಡಕ್ಲ ಮಾಹಿತಿಗೆ ನಮ್ಮ ಪಣಪನ ದೈವದ ಚಾಕಿರಿದ ಪ್ರಧಾನ ಎಂದುಲ್ಲೆ ಹಿರಿಯ ಬಾರಿ ಕರ್ತವ್ಯ ಎಂದುಲ್ಲ ಆಯನೆ ವಾಕ್ ಪಾಡ್ದಿತ್ತೆಡ ಅವಳು ಒಂಜಿ ಸಮಸ್ಯೆ ಬರ್ಪುಂಡು ದಾಯಕೆಂಡ ಕುಟುಂಬದ ಅಪ್ಪೆ ಬಾಲೆಳು ತಗೆದಂಗಡಿ ಮರ್ಮಲು ತಮ್ಮಲ ಇಂಚಪುರ ಇಪ್ಪುಂಡು ಅವಳು ಪಾಡ್ ವಾಕ್ ಬಾಯ್ ಪಾತೆರ ಬರ್ಪುಂಡೆ ಇದು ಅಂಚೆ ಮಲ್ತ ದೇವರಿಗೆ ಸರಿಯಾದ ನಡಪಲ ದೈವಲಿ ಸರಿ ಇಂಚ ಬತ್ತಂಡು ವಾಕ್ ಬತ್ತಂಡ ಅಂಚಿನ ನೂದು ವಾಕ್ ಬರ್ಪುಂಡು ಅಂಚಂದು ವಾಕ್ ಬತ್ತದು ಉರುಂಟಿಡು ತಿಕ್ಕೊಂಡವು ಕೆಲವು ಮಾತ್ರ ಮಾತಲ ಬರ್ಪುಜಿ ಅಪಗ ಪ್ರಧಾನ ಕರಿಪುನಾಯೇ ಇತ್ತ ಯಾನೊಂಜಿ ದೈವದ ಎಂಕಲ್ನ ಕುಟುಂಬದಲ್ಲಿ ಏನು ದೈವದ ಪಾತ್ರ ಯಾನೇ ವಾಕ್ ಬಾಡಿಯಡ ಅಪಗ ಸಂಕಷ್ಟ ಬರ್ಪುಂಡು ದಾದಕೆಂಡ ಅವು ಅವೇನು ಬಾರಿ ಜತನವಾದ ಆ ವಾಕದ ಬಗ್ಗೆ ಸುರುಕು ತೀರ್ಮಾನ ಮಲ್ತದೆ ದುಂಕೊಂಡ ಬಾರಿ ಎಡ್ಡೆ ಅಂಚಂದು ಅವಳು ಆಯೇನೇ ಕರಿಪುನಾಯನೆ ವಾಕ ಬಾಡಿಡ ಮಲ್ಪುನವು ವಾಕಾರಣಗಳ ಅವು ಸರಿಯತ್ತು ಎಂದು ಯಾನ್ ಪಣ್ಪನೆ ವಾಕಾರಣಗಳ ಅವು ವಾಕಾರಣಗಳ ಅವು ಒಂಜಿ ಸರಿಯಾಯಿನಂಚಿತ್ತನ ವಿಚಾರ ಅತ್ತು ಬೊಕ್ಕೊಂಜಿ ಸಮಸ್ಯೆ ಬರ್ಪುಂಡೈಟ್ ಇಂಚಕೆಂಡ ಈ ವಾಕ್ ಅಂದು ಪನ್ನಾಗ ಕೆಲವೊಂಜಿ ಸರ್ತಿ ಪೂರ್ವದ ಒಂಜಿ ತಾರೆ ಅಕ್ಲನ ಒಂಜಿ ವಾಕ್ ಉಪ್ಪುಂಡು ಆ ಕುಟುಂಬದ ಅಕ್ಲ ಹಿಡ್ದು ಬೊಕ್ಕ ಪೋದುಪ್ಪೇರು ಅಕ್ಲೆ ಗೊತ್ತುಪ್ಪುಜಿ ಹಿಡ್ದು ಬೊಕ್ಕ ಅಕ್ಲ ಬತ್ತದ ಸೇರ್ವೇರು ದೈವ ಆಪುನಡಿ ಅಲ್ಪ ವಾಕ್ ದುಂಬುದ ಅಕ್ಲನ ಉಪ್ಪುಂಡು ಆ ಪೊರ್ತದ ಅಕ್ಲ ಬತ್ತದ ಕರಿಪೇರು ಆ ಒಂದು ಉಪ್ಪುಂಡು ಹಿಡ್ದು ಬೊಕ್ಕ ಪ್ರಶ್ನಾ ಚಿಂತನೆ ಹಿಡಿದು ತೋಜಿನ ಹಿಡ್ದು ಬೊಕ್ಕ ಅವಕ್ಕೆ ಪಿರಿಕಟ್ಟ ಮಂತದ ಅಕ್ಲ ಇನ್ನು ಮುಂದುವರಿಪುನವು ಸೂಕ್ತ ದಯಪಂಡ ಅಪಗ ಅಕ್ಲೆ ಗೊತ್ತುಪ್ಪುಜು ಬೊಕ್ಕೊಂಜಿ ಎಂಚಕೆಂಡ ಅವು ಯಾರು ಬನ್ಲೆಕ್ಕನೆ ಏಕಾಏಕಿ ಅದೊಂಜಿ ಕುಟುಂಬ ಸೇರ್ನ ಕ್ರಮ ಒಂಜಿ ಕುಟುಂಬ ಸೇರ್ನ ಇಂಚಿತ್ತಿನ ಕವರ್ ಒಂಜಿ ಕಡೆ ಪ್ರಶ್ನೆ ಇಡಕ್ಲೆ ತೋಜಿನಿಟ್ಟ ಹತ್ರ ಬರ್ಪನೆ ಬಂದಾಗ ಆ ಪ್ರಶ್ನೆ ಇಂಚಿತ್ತನ ವಾಗ್ದೋಷಲು ಇಪ್ಪೊಂದು ಬರ್ಪನೆ ಒಂಜಿ ವೇಳೆ ಬತ್ತು ಜಿಡಲ ಈತ ಪಂಡ್ರೆ ಆಪುಂಡು ಕೆಲವು ಪೂಜೆ ಪೂರ ಆಯಿ ಬೊಕ್ಕ ಎಂಗ್ಲ ಮಂತ್ರ ದೋಷಡ ಕರ್ಮಾಂಗ ದೋಷಡ ಕ್ಷಮೆ ಕೊರ್ಲಿ ಪಣಪುನಕ ಐ ಕೊಂಜಿ ವಾಕ್ ಗೊಂಜಿ ಇಡು ಕಟ್ಟು ನಂಚಿತ್ತನ ಕ್ರಮ ಅವು ಕಟ್ಟದು ಅವೇನು ಕ್ಷೇತ್ರಗೂ ಸಂದೈತ ಮಲ್ಪು ನಂಚಿತ್ತ ವಾಕಡ್ಲ ಕೆಲವು ವಿಧಾನ ಉಂಡು ಇತ್ತೆ ಕೆಲವೇರು ನುಪ್ಪು ನೀರು ಆವಂದಿಲೆಕ ನುಪ್ಪು ನೀರೇ ಇಜ್ಜಂದಿ ನಂಚಿತ್ತಿನ ಸಾಪ ವಾಕದ ಪಾಡ್ದಿ ನಂಚಿತ್ತಿನ ಅವಳ ಉಂಡು ಕೆಲವೊಂಜಿ ಪಾತೆರೋಡು ಇದೆ ಒಂಜಿ ಇಲ್ಲ ಅಧಿಕಾರುಡು ಏರುಳ್ಳೇರು ಅಕಲೆಗೆ ಒಂಜಿ ಪಾತೆರೋಡು ಮನಭೇದವಾದ ಒಂಜಿ ಪಾತೆರ ಪಂದು ಉಪ್ಪುನೊಪ್ಪುಡು ಅವೇನು ಗಾಢವಾದ ಗೆತೊಂದು ಪೂಜೆರು ಅವು ಅಡಿಗೆ ಉಪ್ಪುಡು ಒಲ ಒಂಜಿ ಪ್ರಶ್ನೆ ಚಿಂತನೆ ಮಲ್ಪುಣ ಅಂಚಿತ್ತಿನ ಸಂದರ್ಭ ಒಂದು ತೋಜಿದು ಬರ್ಪುಣು ಒಂದು ವಾಕ್ ದೋಷದ ಹತ್ರ ಇಂಚಿತ್ತಿನ ಅವಡು ಒಂದು ವಾಕ್ ಪಿರಿಪಂದೆ ಪೂಜೆ ಅಪಗ ಒಂಜಿ ರೀತಿ ಬೇತೆ ಆಜಸೂಲಾದ ನುಪ್ಪು ನೀರು ಕೈದಾತಿನಂಚಿತ್ತಿನ ವಾಕ್ ಮಾತಾಡ್ದಿರ್ತೀರ್ನಂಡ ಅವು ಆನಾಗ ಒಂಚೂರು ಜಾಗ್ರತೆ ಅವು ಅಂಚಂದು ಕುಟುಂಬದ ಯಜಮಾನನೇ ವಾಕ್ ಬಾಡ್ದು ಮಲ್ತಂಡ ಕರಿಪೆರೆ ಬಲ್ಲಿ ಬಾಕಿ ಕೊಡ್ತುಡು ಮಲ್ಪಲ್ಪು ನಮಸ್ಕಾರ ಏರ್ ಪಾತಿರಂದಲ್ಲ ರೋಲ್ತುರ್ದು ನಮಸ್ಕಾರ ಪರ್ಲಣ್ಣ ಹಲೋ ಮೂಜಿನ ಸೊಲ್ಮೇಲು ಸೊಲ್ಮೇಲು ನಂದು ಕುಡ್ಲದ್ದು ಬರ್ತೇನೆ ಆಕರ್ಷಣ್ ಶೆಟ್ಟಿ ಪಣದು ಏರು ಆಕರ್ಷಣ್ ಶೆಟ್ಟಿ ಆಕರ್ಷಣನ್ನ ಪಂಡ್ಲೆ
ಪಲ್ಲೆ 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 ಎಂಕಲ ಕುಟುಂಬದ ಚಾಕಿದ ಮಲ್ಪಲಾರೆಗನ್ನ ಹಾ. ಆಮೆ ಉಂಡು ಪನ್ನ ಕುಟುಂಬದ ಚಾಕಿದಾರೆ ಪನ್ನ ಕಾರ್ನ ಬಡದಿ ತೀರ್ಪೋಯರು ಹಾ ಅಂಚ ಈ ತಿಂಗಳು ಸಂಕ್ರಮಣ ಅರೆಗೆ ಮಲ್ತ ರಾಪು ಜತೆ ಪನ್ನ ಮೂಜಿ ದಿನ ಆಮೆ ಮತ್ತೆ ಅರೆಗೆ ಮೂಜಿ ದಿನ ಬೊಡಿ ದಿನ ಆಮೆ ಇಪ್ಪುಂಡು ಆಪುಜಿ ಅಪ್ಪಗ ಆ ಚಾಕಿದ್ರಿ ಏನ್ ಮಲ್ಪೋಡು ಅನ್ನ ದಯಾನಂದ ಅನ್ನ ಒಂದು ನಿಖಲ್ನ ಕುಟುಂಬದ ದೈವನ ಅನ್ನ ಕುಟುಂಬದ ದೈವ ಕುಟುಂಬದ ದೈವ ಎಂಕಲ ಕುಟುಂಬ ಆರು ವಾ ದೈವಗೂ ಕರ್ತೊಂತೇನೆ ಓ ಆರು ದೈವಲೆಡು ವಾ ದೈವಗೂ ಕರ್ತೊಂತೇನೆ ಎಂಕಲ ಕುಟುಂಬದ ಅದು ನಿಖಲ್ನ ಕುಟುಂಬದ ಆ ದೈವಗ ಬುಧಾರ ಉಂಡತ್ತೆ ಅಂದ್ರೆ ಕಲ್ಲೊಟ್ಟಿ ಪಂಜಲ್ಲಿ ಗುಳಿಗೆ ಸತ್ತಿದ್ದೇವೆ ಇಂಚ ಇಪ್ಪುನಾಗ ನಿಖುಲ್ ಅವಳು ಒಂಜಿ ರಡ್ಡು ವ್ಯವಸ್ಥೆ ಮಲ್ಪೋಡು ಏಪಲ ಎಂಕಲ್ನ ಕುಟುಂಬದ ಇಂಚಕೆಂಡ ಒರಿ ದರಿಪುನಾಯಿ ಒರಿ ಕರಿಪುನಾಯಿ ಮೂಲ್ಯಾದಿಗೆ ಮಾನ್ಯಾದಿಗೆ ಮೂಲ್ಯಾದಿಗೆಡು ತತ್ತನ್ನ ಮಾನ್ಯಾದಿಗೆಡು ಮಲ್ಪುವ ಮಾನ್ಯಾದಿಗೆಡು ತತ್ತನ್ನ ಮೂಲ್ಯಾದಿಗೆಡು ಮಲ್ಪುವ ರಡ್ಡು ಕ್ರಮ ಐಕ ಪರ್ಯಾಯ ವ್ಯವಸ್ಥೆ ನಿಖಲು ದುಂಬೆ ಮಲ್ಪೋಡು ಇಜ್ಜಿಡ ಯಾನು ನಿಖಲ್ನ ಮುಕ್ತವಾದ ಬಣ್ಣ ನೆತ್ತ ಬಗೆಟ್ ನಿಖಲ್ನ ಕುಟುಂಬದ ಒಂಜಿ ವ್ಯಕ್ತಿ ಕಲಶಸ್ನ ಮೀದು ಅತ್ತಂಡ ಅವಲೇ ನೀರು ಶುದ್ಧಡಿತ್ತದು ಐಕ ಕರ್ತಂಡ ಒಂಜಿ ಆ ಪರಿಸ್ಥಿತಿ ಸಾಧ್ಯತೆ ಉಂಡು ಮಲ್ಪೆರ ಅವಕಾಶ ಉಂಡು ಐಕ್ ಮುಂದೇನು ಪೂರ್ವ ತಯಾರಿ ಇಂಚಿತ್ತಿನ ಸಂಕಷ್ಟ ಬರ್ಪನ ಗೊತ್ತಿಪ್ಪುಂಡೆ ಐಕ್ ಪೂರ್ವ ತಯಾರಿ ಅದು ನಿಖಲ್ ಅವಳು ದೈವನು ಉಂಡು ಮಲ್ತದು ಆ ದೈವದ ಕೈಟ್ ಒಂಜಿ ನಂಬಿಕೆ ದೇತನೋಡು ಒಂಜಿ ವೇಳೆ ಇಂಚಿತ್ತಿನ ಸಂಕಷ್ಟ ಬತ್ತಿನಂಚಿತ್ತಿನ ಸಂದರ್ಭ ಇಂಚಿತ್ತಿನ ಕ್ಲಿ ಚಾಕಿರಿನ ಮುಂದುವರಿಸಾರೆ ಸತ್ಯೊಳೆ ನಿಖುಲ ಅನುಕೊರಡು ಒಂದು ದೆತೊಂಡರಡ ಮಲ್ಪುನಕ್ಕೆ ವಾ ಸಮಸ್ಯೆಲ ಇಜ್ಜಿ ದಾಯಕೆಂಡ ಗಡಿಮುದ್ರೆದಿ ಇದು ಚಾಕಿರಿ ಮಲ್ಪುನ ಕ್ರಮತ್ ಅವು ಕುಟುಂಬದಿಟ್ಟು ಮೂಲೊಂಜಿ ಆ ದೈವಗೆ ಎಣ್ಣೆ ಬತ್ತದು ನಂಬಿಕೆ ದೆತ್ತೊಂದು ಮಲ್ಪನಿಟ್ಟು ಹತ್ರ ಬೊಕ್ಕೊರಿ ಮಲ್ಪನಿಟ್ಟು ಆ ರೀತಿದ ಅಡ್ಡಿ ಇಜ್ಜಿ ಅಂಡ ಭ್ರಮೆಕ್ಕೆ ಬರ್ಪಿನಕ್ಕೋಸ್ಕರ ಎಲ್ಲ ದಿನ ಅವು ಎಂಚ ಮಲ್ತಿ ಆಗ ಎಣ್ಣೆ ಆತಜಿ ದೈವ ನಂಬಿಕೆ ಕೊಡ್ತಜಿ ಪನ್ಪುನ ಭ್ರಮೆಕ್ಕೆ ಬರ್ಪಿನಕ್ಕೋಸ್ಕರ ಅಂಚ ಮಲ್ಪಂದೆ ಆ ದೈವದ ಅಪ್ಪನಿದಿತ್ತೊಂದು ಮಲ್ತಂಡ ಬಾರಿ ಎಟ್ಟು ಅಂದ ಐಟೊಂಜಿ ರಡ್ಡು ವಿಧಾನ ಬರ್ಪುಂಡಿತ್ತೆ ಕುಟುಂಬದೆಟ್ಟು ಇಂಚಿನ ಪದಿ ಮುಜೆತ್ತಮ್ಮೆ ಅವು ಬತ್ತಂದಂಡ ದೈವಗೆ ಅವಳು ಪೂ ನೀರು ಇಜ್ಜಂದಿಲ್ಲ ಕುಟುಂಬಕ್ಕೂ ಸೂತಕ ಬೊಡೆದಿನ ಸೂತಕ ಬೊಡೆದಿ ಪೆದ್ದಿನ ಸೂತಕ ಕಂಡನೆಗ ಮೂಜಿ ದಿನ ಬಾದಿಪುಂಡೆ ಓಡೆ ಮುಟ್ಟಕೆಂಡ ಯಾನ್ಲವೇನು ಪಾಲನೆ ಮಲ್ತೆ ನಿಜವಾದ ಇಂಕ್ಲೆ ಅವೆ ಸೂತಕ ಇಜ್ಜಿಡಲ್ಲ ಯಾನವೇನು ಪಾಲನೆ ಮಲ್ಪೆ ದಯಕೆಂಡ ರಕ್ತ ಸಂಬಂಧದ ವಿಚಾರತೆ ಬಾಲ್ಯದ ವಿಚಾರಗೂ ಅವೆ ನಾವು ಪಾಲನೆ ದಯಕೆಂಡ ದೈವದ ಅಳತೆ ವ್ಯಾಪ್ತಿ ನಮ್ಮ ತೂತಿನ ಕುಲಿಜ್ಜಿ ಎನ್ನ ಅಮ್ಮೆರ್ನ ಸೂತಕಲ್ಲೇನು ಆಚರಣೆ ಮಲ್ತದೆ ಅಮ್ಮೆರಿಗೆ ಮೂಜಿ ದಿನ ಎಂಕ್ಲೆಗೆ ಆಂಡಲ ಏನವೇನು ಆಚರಣೆ ಮಲ್ತದೆ ಎಂಕ್ಲೆಗೆ ಇಜ್ಜಿಡಲ ಎಂಕ್ಲು ಮಲ್ತದ ಯಾಂ ಪನ್ಪುನೆ ಈ ಸೂತಕ ಬಾದಿಪುಂಡೆ ಅಪಗ ಅವೆ ನಮ್ಮ ಮಲ್ಪುನ ಸಂದರ್ಭಡು ಕುಟುಂಬಕ್ಕೆ ಬಾದಿಪುಜಿ ಬೊಕ ಮೂಜಿ ದಿನತ್ತ ಮಲ್ಲ ಅಂದುಲತ್ತ ದಯಪನ ಮೂಜಿ ದಿನ ಕರೀದಿಲ ಅವೇನು ದುಂಬು ಮಲ್ಪರ ಒಂಜಿ ವೇಳೆ ಆ ಸಂಕ್ರಾಂತಿ ದಾನೆ ಕರಿಪೊಡು ಬಣ್ಪುನ ಚಿತ್ತನ ಪರಿಸ್ಥಿತಿ ಅಂಡ ಕೆಲವು ಜನ ಬಣ್ಪಿರು ಎಂಕ್ಲು ಇಂದ ಮಾರು ಇಡೀ ಕುಟುಂಬ ಎಂಕ್ಲು ಸಂಕ್ರಾಂತಿ ನಿಕ್ಕೋಸ್ಕರ ಮಲ್ಪಡ ಬಣ್ಪುನ ಚಿತ್ತಿನ ಕೆಲವು ಭಾವನೆಲಿಪ್ಪ ಪೇರದ ಲೆಕ್ಕ ನಿಪ್ಪು ಜೊತೆ ಕೆಲವು ಕಜಪ್ಪದ ಲೆಕ್ಕ ಕುಟುಂಬ ಇಪ್ಪ ಕೆಲವು ನೈತ ಲೆಕ್ಕ ಕುಟುಂಬ ಅತ್ತೆ ಬಣ್ಣ ಅರ್ಥ ಅಂಡತ್ತೆ ಯಾನ್ ದಾಯಿ ಬಂದ್ಬೇಕೆಂಡ ಒಂಜಿ ಆಯನ ಮಿತ ಅಸಮಾಧಾನ ಇಪ್ಪುಂಡು ಏತ್ ಎಡ್ಡೆಂತಿನ ಅಸಮಾಧಾನ ಇಪ್ಪುಂಡು ಒಂಜಿ ವೇಳೆ ತಪ್ಪಿತ್ತಲ್ಲ ಎಡ್ಡೆಂತಿನ ಇಪ್ಪುಂಡು ಎಂಕಲ್ನ ಚಾಕಿರಿದ ಬಣ್ಪನ ಬುಡುಬತ್ತನ ಕ್ರಮ ಇಪ್ಪುಂಡು ಇಡೀ ಕುಟುಂಬದಕ್ಲ ಒಮ್ಮತ ಮನಸ್ಸದ ಮಿತ್ತು ಒಂದು ಇಪ್ಪುಂಡು ಒಂಜಿ ಪಗಪುನ ದೀಪುನ ಆ ರೀತಿ ಇಪ್ಪುಂಡು ಒಂಜಿ ನಮ್ಮ ಸಾಮಾಜಿಕ ಜಾಲತಾಣ ಒಂಜಿ ಸುತ್ತು ಬೋದ್ವರ್ಕ ನಮಕ್ ಶರತ್ ಕುಮಾರ್ ಸೊಲ್ಮೆಲ್ಲು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಅಕ್ಷಯ್ ಮಡಿವಾಳ ಅರ್ವ ನಮಸ್ತೆ ಸನ್ನಿಧಿ ಶೆಟ್ಟಿ ಯಕ್ಷಗಾನಡ್ ದೈವದ ದರ್ಶನ ಪಾತ್ರಿಲೇನು ಹಾಸ್ಯ ರೂಪಡ ತೊಜ್ಪಾವನ ಸರಿಯಾಪನ್ಲೆ ಒಂದೊಂಜಿ ಸದಸ್ಯನ್ನೇ ಬನ್ನಡು ವಿಶ್ವನಾಥ್ ಬಂಗೇರ ಮಸ್ಕತ್ರದ್ದು ನಮ್ಮ ಈ ಕಾರ್ಯಕ್ರಮ ತಗೊಂಡುಳ್ಳೇರೆ ಅಂಚನೆ ದೀಕ್ಷಿತ್ ಶಾಂತಿಗೌಡು ಸರ್ವೇರಿಗಳ ನಮಸ್ಕಾರಗಳು ಅಂಚನೆ ಭಾಸ್ಕರ್ ಶೆಟ್ಟಿ ಪೊರ್ಲುದ ಕಾರ್ಯಕ್ರಮ ಬನ್ನದುಳ್ಳೇರೆ ಇತ್ತೆ ಮಲ್ಲಮಲ್ಲ ಕಂಪೆನಿಡ್ಲ ಕಾರ್ಮಿಕ ಸಂಘಟನೆ ಇಜ್ಜಿ ಟೆಂಪರರಿ ಕೆಲಸದ ಕುಲೆ ಜಾಸ್ತಿ ಇಪ್ಪುನಂದು ಬಣದುಳ್ಳೇರು ಭಾಸ್ಕರಣ್ಣೆ ಅಕ್ಷಯ್ ಮಡಿವಾಲ ಅರ್ವ ಬನ್ಪೇರಿ ಕೆಲವು ಯಕ್ಷಗಾನಡ್ ದೈವ ಆವೇಶ ಆಪುಂಡು ಐತ ಬಗ್ಗೆ ತೆರಿಪಾಲೆ ಯಕ್ಷಗಾನ ವೇಷ ಪಾಡ್ದಿಪ್ಪುನಾಗಲೇ ದೈವಾವೇಶ ಆಪುಂಡು ನೆತ್ತ ಬಗ್ಗೆ ತೆರಿಪಾಲೆ ಶಾಂತರಾಮನ್ಯ ತಗೊಂದುಳ್ಳೇರೆ ನಿಶೇಶ್ ದೇವಡಿಗೆ ತಗೊಂದುಳ್ಳೇರೆ ರಂಜಿತ್ ಕುಮಾರ್ ತಗೊಂದುಳ್ಳೇರೆ ಶ್ರವಣ್ ಬೆಲ್ಚಪ್ಪಾಡರು ಸೊಲ್ಮೇಲೆ ದಯಾನಂದ್ ಸರ್ ಇಂಥ ಯಕ್ಷಗಾನದ ಗಣ್ಯರಿಗೆ ಸೊಲ್ಮೇಲೆ ಯಕ್ಷಗಾನಡ್ ವೈಭವದ ಬಾರ್ನೆ ಮಲ್ಪು ನಾವು ಸರಿಯೋ ಅಂತ ಕೇರಂತುಳ್ಳೇರೆ ನಮಗೆ ಶರತ್ ಕುಮಾರ್ ದೈವಾರಾಧನೆಗೆ ಸರಿಯಾಯಿನ ವೇದಿಕೆ ನಲ್ಲಾತ್ ಪುರ್ಲುಡು ಬರಡು ಮೂರ್ತು ಬರಡು ಈ ಕಾರ್ಯಕ್ರಮ ಉಡಲು ದಿಂಜಿನ ಸೊಲ್ಮೇಲೆ ಕೊರೊಂದಲೆ ಇರೆಗಳ ಸೊಲ್ಮೇಲನ್ನ ಪೃಥ್ವಿ ಸುವರ್ಣರಿಗೆ ಸೊಲ್ಮೇಲು ಮಹಾಬಲಾಮೀನ್
ದೈವದ ಕಲಾ ಕಾರ್ಯಕ್ರಮ ಎಡ್ಡೆ ಕಾರ್ಯಕ್ರಮ ಸೋಲ್ಮೇಲೊಂದು ಪಣದಲ್ಲಿ ದೀಕ್ಷಿತ್ ಶಾಂತಿಗೋಡು ಅಂಜನೆ ವಸಂತ್ ಪೂಜಾರಿ ನನತ ದಿನೊಟ್ಟು ಕಾರ್ಯಕ್ರಮ ಮಲ್ಪನ ಆ ವಿಷಯಗೂ ಸಂಬಂಧಪಟ್ಟಿನ ಬಡಕಾಯಿ ಬೊಕ್ಕ ತೆನಕಾಯಿದ ಜನಕ್ಲಿನ ಕುಲ್ಲಲೆ ಸರ್ ಅದಾಗ ರಡ್ಡು ಕಡೆತ ಆಚಾರ ಗೊತ್ತಾಪುಂಡು ಸರಿಯಾ ಇನ ಪಾತ್ರ ಇಂಕ್ಲೆ ಮಸ್ತ್ ವಿಷಯ ತಿಕ್ಕದಂಡು ಮುಂದಿನ ಬೊಕ್ಕದು ಬರಿಪುಗ ನಮಸ್ಕಾರ ಏರು ಪಾತ್ರೆಂದೆಲ್ಲ ರೋಲ್ತರು ಹಲೋ ನಮಸ್ಕಾರ ನಮಸ್ಕಾರ ಸರ್ ಪರ್ಲೇಣ ಏರು ಪಾತ್ರೆಂದೆಲ್ಲ ಯಾನು ಸತ್ಯೇಂದ್ರ ಬೈರೋಟಿಡ್ ಬಾಕರ್ನು ಪಲ್ಲೆ ಸತ್ಯೇಂದ್ರಣ್ಣ ಎಂಗೆ ಏನ ಗೊತ್ತುಂಡೆ ಇತ್ತೆ ದೈವದರೆ ಮಲ್ಪಂದ ಒಂಜಿ ಕುಟುಂಬಡೆಲ್ಲ ತೀರುಂಡ ಆಗಲೇ 14 ಜಗದಾಗ ದೈವದರ ಲೆಪ್ಪೊಲೆ ಅವೆತ ವಿಷಯ ಪಾತ್ರ ದಾದೆ ಬಲ್ಲೆ ದೈವದ ಇಲ್ಲ ಅಂದೆ ಕುಟುಂಬದಗಳು ತೀರುಂಡ 14 ಜಗದಲ್ಲಿ ಲೆಪ್ಪೊಲೆ ದೈವದರ ಕೆಲಸ ಅವಂದು ದೈವ ದೇವರನ ಕೆಲಸ ಆವಂದೆ 14 ಜಗೆಲಿಗೆ ಏನ ಪಂಡೀರು 14 ಜಗೆಲು ಇಂಚಣ್ಣವು 14ಕ್ಕೆ ಸೇರವಣ ನಂದು ಅನ್ನೊಂದು 14 ಜಗದಲ್ಲಿ ಇಲ್ಲ ದೈವದರ ಇಲ್ಲ ಲೆಪ್ಪೊಲೆ ಆ ವಿಷಯ 14 ದಿನ ಆವಂದೆ ದೈವ ದೇವರನ್ನ ಇಲ್ಲಡೆ ಲೆಪ್ಪೊಲಿ ಆಗ್ಲೇನು ದೈವ ದೇವರನ ಇಲ್ಲಲು 14 ಯಾಮೆ ಕಡ್ಡಾಯ ದೈವ ದೇವರನ ಕೊಡಿಯಟ್ಟು 14 ಜನಮೆ ಕಡ್ಡಾಯ 14 ದಿನ ಬದಲಾವಣೆ ಮಲ್ಪುನಕ್ಲಿಗೆ ಅವ ತಪ್ಪುಂದಿ ಎಂಕಲು ಬನ್ಪುಜ ಅವರವರ ಭಾವಕ್ಕೆ ಅವರವರ ಭಕ್ತಿಗೆ ದೈವಾರಾಧನದ ಎಂಕಲು ಯಾನ ಈತಿಯಲ್ಲಿ ಬತ್ತು ತೆರೆದು ಬತ್ತನಂಚಿತ್ತನ ಒಂಜಿ ತೆರಿನಕಲ ವಿಚಾರ ತೆರಿನಟ್ಟ ಹತ್ರ ದೈವದ ಕೊಡಿ ಏರು ಏತ್ ಮಲ್ಲ ಜನನೇ ಪನಡು ದೈವದ ಕೊಡಿಟ್ಟು ಪೆದ್ದಿನಾವಡು ಸೈತಿನಾವಡು 14 ಸೂತಕ ಕಡ್ಡಾಯ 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 ಅವು ಆ ಕಾರಣ ಲೆಪ್ಪೆರೆ ಬಲ್ಲಿ ಅವನಿ ದೈನಂದರ ಕುರಂಜಿ ಎಂಕಲು ದೈವದರೆ ತಂಬಿಲ ಆತುಜಿ 2 ವರ್ಷ ತಂಬಿಲ ಬಾಕಿತ್ತಂಡ ಲೆಪ್ಪೊಲೆ 2 ವರ್ಷ ತಂಬಿಲ ದೈವದರೆ ಆತುಜಿ ಆಂಗಲ 14 ಜಗ ಲೆಪ್ಪು 14 ಅವು ಕರಿಬೊಕ್ಕ ಲೆಪ್ಪುಲೇತಿ 14 ದಿನ ಕರಿಬೊಕ್ಕ ಮಲ್ಪೋಡು ಅಂದಿ ಬಕ್ಕಂದ ದೈವದರಿಗೆ ತಂಬಿ ಇತ್ತ 2 ವರ್ಷ ತಂಬಿಲ ಆತುಜಿ ಅದ ಲೆಪ್ಪೊಲೆ 2 ವರ್ಷ ತಂಬಿಲ ಆಯ್ಜಿಂಡ ಐ ಕೊಂಚ ಕಾರಣ ಇಪ್ಪುಣಿತೆ ಕೊರೋನಾ ಸಂಕಷ್ಟದ ಸಂದರ್ಭ ಆಯ್ಜಿ ಐದಕ್ಕ ಅಕ್ಕಲಿಗೆ ಅಮೆಸೂತಕ ದಾಂತಿನ ದಿನತೀದೆ ಮಲ್ಪುಲತೆ ದೈವಳೆಗೆ ಮೂಜಿ ಗ್ರಹಣ ನೆನೆಪುದಿಲೆ ಒಂಜಿನ ಆಟಿ ತಿಂಗಳು ಓಲ ಮಲ್ಪೆರೆ ಬಲ್ಲಿ ರಡ್ಡನೆ ಅಮೆಸೂತ ತೊಗಡೆ ಮಲ್ಪೆರೆ ಬಲ್ಲಿ ಅರ್ಥ ಅಂಡೆ ಮೂಜಿನ ತದ ಗ್ರಹಣ ಐಕ್ ಮಲ್ಪೆರೆ ಬೊಕ್ಕ ಇರೆಗ ದಕ್ಷಿಣಾಯನ ಉತ್ತರಾಯನ ನಾನೊಂಜಿ ಬೊಕ್ಕೊಂಜಿ ಓವುಲಜ್ಜಿ ಅವು ವೈಟ್ಲ ಇರಗೆ ಇರ್ನ ಶ್ರದ್ಧಾ ಭಕ್ತಿರ್ದಾವರ ಪತ್ತಿತ್ತಿನಲ್ಪ ಮುತ್ತು ನಿತ್ತು ಮಲ್ಪ 14 ಬುಡ್ದೆ ಅವೇನು ಬೊಡ್ದು ಮಲ್ಪಲೆ 2 ವರ್ಷ ಕರಿಣೆನು ಬೊಕ್ಕ ರಡ್ ಮೂಜಿ ಮೂಜಿ ಕೊರಡುಂದ್ಲಜ್ಜಿ ಶ್ರದ್ಧಾ ಭಕ್ತಿ ಎಂಕ್ಲಿಗೆ ಆತಜಿ ಒಂಜೆಟ್ಟೆ ಪೂರ ಸುಧಾರ್ಪಲೆ ಸೋಲ್ ಮೇಲೆ ಅಣ್ಣ ಯಕ್ಷಗಾನದ ನೆತ್ತ ಬಗೆಟ್ಟೆ ಕೇಂಡೇರಿ ಬಾರಿ ಅಬತರದ ಬಾರ್ನೆ ದೈವಾರಾಧನೆ ಸರಿಯೋ ಒಂದು ಪ್ರಧಾನವಾದಿತ್ತ ಈನಿ ಕಾಲುಡು ಬರ್ಪಣೊಂಜಿ ಮಲ್ಲ ಪ್ರಶ್ನೆ ಒಂಜನೆ ದೈವದ ಆವೇಶ ಆಪುನವು ಬೊಕ್ಕೊಂಜಿ ಪ್ರಶ್ನೆ ದೈವನು ಅಪಹಾಸ್ಯ ಮಲ್ಪುನವು ಯಾನು ನೀನು ರಡ್ಡೆಲ್ನ ಖಂಡಿಸವೆ ದಾಯಂದು ಬಂಡ ನಮ ಈ ತುಳುವೇರ್ನ ಬದುಕಿಡು ದೈವದ ಆರಾಧನೆ ಇಂಚ ಬೈದಿನದು ಕೇಂಡವು ಶ್ರದ್ಧೆ ಬೊಕ್ಕ ಭಕ್ತಿ ದೈವದ ಕೊಡಿಯಡಿಟ್ಟು ದೈವದ ಆವೇಶ ಆವುಡುಂದಾಂಡ ಅವಕ್ಕೊಂಜಿ ಮಾಯ ಬುಡ್ದು ಜೋಗಗು ಬರ್ಪುನಂಚಿತನ ಪ್ರಕ್ರಿಯೆ ಎಂದು ಪಂಡ ಐಕೊಂಜಿ ವಿಶೇಷತೆ ಉಂಡು ಆ ವಿಶೇಷತೆ ಇಂಚ ಅಂದ್ಕೇಂಡ ಅಲ್ಪ ಗ್ರಾಮ ಸೇರುಡು ಅತ್ನಾಂಡ ಕುಟುಂಬ ಸೇರುಡು ಅಲ್ಪ ಆ ಪಾಪುನಂಚಿತ್ತನ ಕಟ್ಟುಕಟ್ಟಳೆಲು ಪೊರ್ಲುಡೆ ಆಯ್ನ ಹಿಡಿದು ಬೊಕ್ಕ ಪತ್ತೆರ್ನ ಮದಿಪುಡು ಇತ್ತನಂಚಿತ್ತನ ಒಂಜಿನೇನು ಅಲ್ಪ ದೈವನು ಆವೇಶ ಕನಪುನ ಒಂಜಿ ಪ್ರಕ್ರಿಯೆ ಪತಿಪೂರ್ಣ 14 ಜಿಂಜಾವುಡು ಮಾಯನು ಬುಡ್ದು ಜೋಗಗು ಬರ್ಪಾವನಂಚಿನ ಪ್ರಕ್ರಿಯೆಗೆ ಒಂಜಿ ದೈವತ್ವದ ವಿಶೇಷತೆ ಉಂಡು ಈ ವಿಶೇಷತೆಯಿಂದ ಪನ್ಪು ನಾವು ಬರೋಡವು ದೈವದ ಕಳುಟೇ ಬರೋಡು ಈ ನಿಲೆಟ್ ಯಕ್ಷಗಾನದ ಕಥೆ ಬನ್ನಗ ಅಲ್ಪ ಒಂಜಿ ದೈವದ ಪಾತ್ರೆ ಆವೇಶ ಆಪುನವು ಅವೆಕ್ ದೈವದ ಸ್ವರೂಪನು ಕೊರ್ದು ಆವೇಶ ಕೊರ್ಪು ನಾವು ಇಂದೇನು ಯಾನು ಖಂಡಿತ ಒಪ್ಪುಜಿ ಯಕ್ಷಗಾನಡು ದೈವದ ಕಥೆ ಬರೋಡು ದಯಪಂಡ ಯಾನು ಕತ್ತಲ್ ಸರ್ ಇರಿಗೆ ಇತ್ತ ಈ ದೈವದ ಪಾರ್ದನೊಲು ಮತ್ತು ನಿಕ್ಲು ದೈವದ ಕಲುಟು ಪನ್ಪಾರು ಅವು ಪಂಡೆಂಡ ದೈವದ ಕಥೆ ಜನಕುಲಿಗಲ್ಪ ಖಂಡಿತ ಮಾತೆರೆಗಳ ಅರ್ಥ ಆಪುಜಿ ಪನ್ಪುನ ನಿಕ್ಲಿನ ಶೈಲಿ ಅಂಚೆನೆ ಐತ ಒಂಜಿ ಭಾಷೆದ ಜಿಗುಟುತನ ಅವು ಆತ ಸುಲಭುಡು ಮಾತೆರೆಗಳ ಅರ್ಥ ಆಪುಜಿ ಯಕ್ಷಗಾನ ಪನ್ಪುನವು ದೈವದ ಕಥೆನ ಕೊರಿಯರೆ ಒಂಜಿ ಬಾರಿ ಪೊರ್ಲುದ ಮಾಧ್ಯಮ ಅಂದಂದಾಂಡಲ ಯಕ್ಷಗಾನೀಯವಾಯಿನ ಸ್ವರೂಪೊಡೆ ದೈವದ ಕಥೆ ಬರುಡು ಅಲ್ಪ ದೈವದ ವೇಷಭೂಷಣ ಆದುಪ್ಪು ಅತನ ಆವೇಶದ ಸ್ವರೂಪ ಆದುಪ್ಪು
ಇದಕ್ಕೆ ಯಕ್ಷಗಾನೀಯ ತೆಡೆ ಇನ್ನು ಕೊರಡತ್ತಂದೆ ದೈವದ ಕೊಡಿಯ ಇಟ್ಟು ಬರ್ಪುನಂಚಿತ್ತಿನ ರೀತಿಯ ಇನ್ನು ಮಲ್ಪುನತ್ತು ಅವೆಟ್ಲ ಅತ್ಯಂತ ಪ್ರಧಾನವಾದ ಅಪಹಾಸ್ಯ ಮಲ್ಪುನವು ದಯಪಂಡ ದೈವ ಕೊರ್ಪುನಂಚಿತ್ತಿನ ನುಡಿ ಗ್ರಾಮ ಸೇರ್ನಲ್ಪ ಅತಂಡ ಸಂಸಾರ ಸೇರ್ನಲ್ಪ ಅವೇನು ಒವ್ವಾ ಒಂಜಿ ಬಗೆಟ್ ಬೇತೆ ರೀತಿ ಕೊರ್ಪುನವು ಅವೇನು ಯಾನು ಎಂಚಾಂದ ಪನ್ಪುಜಿ ಯಕ್ಷಗಾನ ತೂಯಿನ ಪ್ರತಿಯೊರಿಯಾಗಲ ಗೊತ್ತುಂಡು ಯಕ್ಷಗಾನದ ಪಾತ್ರ ಮಂತನಕ್ಲು ಮಾಣಿನ ಪಾತ್ರ ಮಂತನಾಯದುಪ್ಪು ದೈವನು ಅಣಿಕಟ್ಟದ ಮಂತನಾಯದು ಪೈ ಕೊರ್ಪುನ ನುಡಿ ಅಲ್ಪ ಅವು ಏತೋ ಅಪಹಾಸ್ಯಗೂ ಕಾರಣ ಆತನು ಐನೊಂಜಿ ಯಾನೊಂಜಿ ದೈವದ ಭಕ್ತಿ ಇತ್ತನಾಯದು ಈ ತುಳುವ ಮಣ್ಣದ ಒಂಜಿ ವ್ಯಕ್ತಿತ್ವ ಇತ್ತು ನಡೆದ ಯಾನ ಇನ್ನು ಖಂಡಿತ ಓತೋನು ಜವು ತಪ್ಪು ಅಂಚ ಮನ್ಪೆರೆ ಬಲ್ಲಿ ಪಣ್ಣ ಬಾರಿ ಸರಿ ಹಿಂದೇಡ್ದ ಅವರ ಭಾರಿ ಪರಿಣಾಮ ಬೀರ್ದು ದೈವದ ಒಂಜಿ ದೈವದ ಮಿತ್ತಿತ್ತಿನಂಚೆತ್ತಿನ ಭಯ ಭಕ್ತಿಗೆ ಭಾರಿ ಇಂದು ಎಂಜ ಗೊತ್ತುಂಡೆ ಕೆಲವೊಲ್ಲೆ ಒಂಜೊಂಜಿ ಕಾಲೇಜಿಲೇಡು ಶಾಲೆಲೇಡು ಇಂದು ಪೂರ ಒಂಜಿ ನಾಟಕೀಯವಾದ ಈ ದೈವ ನಡ್ತಾನ ದೈವನೊಂದು ಮನ್ಪುಣಂಚೆತ್ತಿನವು ಇತೆ ಯಕ್ಷಗಾನುಗುಲ ಬೊಕ್ಕ ದೈವದ ಎಂಚಿನ ಹುಟ್ಟುಕಟ್ಟು ಉಂಡ ನೆಕ್ಕೊಂಜಿ ರೀತಿದ ಸಾಮ್ಯತೆ ಉಂಡು ಅವೆಲ್ಲ ಭಾರಿ ಇಂದು ತುಯ್ಯರೆ ಪೋನಾಗ ದೈವ ಮೂಲನೇ ತೋಜಿದು ಬರ್ಪುಂಡು ಯಕ್ಷಗಾನ ಅಲ್ತರದೇ ಬೈದಿನ ಎಂದು ಮನ್ಪುಣಂಚೆತ್ತಿನ ಬಸರೂರು ತೆಗಿನಂಚಿತ್ತಿನ ಸಾಹಸ ನೋಡ್ಲ ನಮ್ಮ ಬಾರ್ಕುರೂರು ತೆಗಿನಂಚಿತ್ತಿನ ಸಾಹಸ ನೋಡ ತೂವೊಂದು ಬನ್ನಾಗ ಅಂಚ ತೋಜೊಂದು ಬರ್ಪುಂಡು ಆಂಡ ಇಂದೇನಿತೆ ಯಕ್ಷಗಾನಗೂ ಪಾಡ್ದು ಮೇರು ಪಣ್ಲೇಕನೆ ಅನ್ನೇರು ಪಣ್ಲೇಕನೆ ಅರಗಿತೆ ಆರು ಯಕ್ಷಗಾನ ಕಲಾವಿದೆ ಅದಲ್ಲ ಅರಿಗೆ ಬೇಜಾರಾಪುಂಡು ದಯಕ್ಕೆ ಅನ್ನಗ ದೈವ ನಮ್ಮ ದೈವಾರಾಧನೆ ಪ್ರಧಾನವು ಐಟೊಂಜಿ ಭಯ ಭಕ್ತಿ ಉಂಡು ನೇನು ಎಂಚಿನ ಮಲ್ತೊಂದುಲ್ಲೆ ಅಪಹಾಸ್ಯ ಮಲ್ತೊಂದುಲ್ಲೆ ಐನು ಒಂಜಿ ಇತೆ ದೈವದ ಕತೆ ಬರೋಡು ಸರಿ ದೈವನು ಅವೇನು ದೈವದ ಮಿತ್ತು ಭಕ್ತಿ ಪುಟ್ಟುನು ಅಂಚ ತೊಚ್ಪ ಎಡ್ಡಾವು ಒಂದು ವಿಕಾರ ರೂಪೋಡು ತೊಚ್ಪವನು ಅವೊಂಜಿ ಒಂಜಿ ಎಂಚಿನ ಕೊಡಿಯಡಿತ ಅಡಿಟ ಆಪುಂಡ ಅವೇನೇ ಒಂಜಿ ತೊಚ್ಪವನು ಅಂಚಿತ್ತು ನಾವು ದಯಮಲ್ತ್ ಪಂಡ ಒಂಜಿ ಚಿಂತಕೇರು ನಮ್ಮ ಮೂಲು ತುರುವಣ್ಣಾಡ್ದಕುಲು ನಮ್ಮ ದೈವ ದೇವರೇನು ನಮ್ಮ ಎಂಚಿನ ಉಂಡ ಅಂದೇರ್ದ ಆತಿನ ಹಲವಾರು ಪರಿಣಾಮಗಳು ಮಾತ ಉಂಡು ನನೊಂಜಿ ಸತ್ತಿ ಈ ವಿಚಾರ ಅವಕಾಶ ದಯ ಬನ್ಬೇಕೆಂಡ ಕತ್ತಲ್ ಸಾರ್ ಒಂಜಾತ್ ಆರ್ನ ಜೀವನಡು ಸಂಘರ್ಷನೇ ಮೈಯೊಡ್ಡೊಂದು ಬತ್ತ ಈ ಬಗೆಟ್ ಮಸ್ತ್ ಒಂಜಿ ಕಡೆ ಎನ್ನ ಈ ರಂಗಡ್ದಂತೆ ದುಂಬುಪ್ಪನಾಗ ಒಂಜಿ ಕಡೆ ಆ ಮೇಳಂದು ಬಡ್ಚಿ ಒಂದು ಬಡ್ಚಿ ಐಟ್ ಬತ್ತಿನಂಚಿತ್ತಿನ ಅಕೇರಿಡು ಒಂದು ಪೊರ್ತುಡು ಚೆಂಡದಾರೆ ಇರು ಕೋಲುಡು ಬಟ್ಟುನ ಬರ್ಪುನ ಐಟ್ ಒಂಜಿ ಎಂಚಿನ ಬೇರೆ ಸೊಂಟೊಡ್ತಿತ್ತು ಶಬ್ದ ಐಡ್ದು ಬೊಕ್ಕೋ ಈರೇರು ಯಾನೊಂಜಿ ಅನಾಥ ಪ್ರೇತ ಅಂತ ಈತ ನನಗೆ ಎಂಕ ತಡೇಚಿ ಯಾನ ಪೀರ ಬನ್ನಾಗ ಉಂತದೆ ದೀನಿ ಉಂತದೆ ಇರು ಬಾಕಿ ಪೂರ ಮಲ್ಪುಲೆ ಎಂಚಿನ ಮಲ್ತಾರೆ ಆ ಪೂರ ಬೇನದೇನೆ ಎಂಕಲ್ನ ಸತ್ಯುಳೇನ ಚಿತ್ತುಳೇನ ಅನಾಥ ಪ್ರೇತ ಅಂದಿರಿ ಎಂಚ ಬಂಡಾರ ಅವತ್ತಂದೆ ಮೂಲ ಇರು ಉಂತಿನಂಚಿತ್ತನ ಪಾತ್ರದ ಸ್ವರೂಪ ಖಂಡಿತ ಪಾತ್ರದ ಸ್ವರೂಪ ಅವು ಆ ಎಂಚಿನ ಪಾತ್ರ ಇರು ನಾವು ಸ್ವರೂಪಂದೆ ಅವು ಅನಾಥ ಪ್ರೇತ ಎಂಚಾಪನಿ ಕಟ್ಟಕಡಿಕಾರ ಕ್ಷಮೆ ಕೇಂದ್ರ ಒಂಜಿ ಓಗಡು ಪಾತಿರ್ತೀನಿ ಒಂಜಿ ಸಂಗತಿ ಯಾನ ಈ ಮುಖೇನ ವಿನಂತಿ ಮಲ್ಪನು ದೈವಾರಾಧನೆದ ಕಲ ಅವು ಯಕ್ಷಗಾನನೇ ಆವಡು ದೈವಾರಾಧನೆ ದೈವಾರಾಧನೆ ನಾಟಕನೇ ಆವಡು ಅಂಚಂದು ಯಾನೊಂಜಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷ ಆದ ಪಣಪನಿ ತುಳು ಭಾಷೆದ ಬುಳೆಚ್ಚಿಲ್ಗು ಯಕ್ಷಗಾನ ಕಾರಣ ಆಪುಂಡು ದೈವಾರಾಧನೆದ ಕತೆಕುಲು ಯಕ್ಷಗಾನಡು ಬತ್ತುಂಡ ನಾಟಕಡು ಬತ್ತುಂಡ ಅಪಗ ಒಂಜಾತು ಜನಕಲಿಗೆ ಎತ್ತುಂಡು ಒಂಜಾತು ಜನಕಲಿಗೆ ಕತೆಕುಲು ಎತ್ತುಂಡು ಜೋಕುಲೆ ಗೊತ್ತಾಕು ಕೋಟಿ ಚೆನ್ನಯ್ಯ ಬಣಪುನಂಚಿತ್ತಿನ ಕತೆ ಯಕ್ಷಗಾನಡು ಬತ್ತುಂಡ ಏಪ್ಪಲಾವುಲು ಬೈದೇರ್ಲೆಗ ಅವಮಾನಾತಜಿ ತುಂಬದಕಲು ಮಲ್ಪುನಗ ಅವಳು ಒಂಜಿ ಬೈದೇರ್ಲನ ಕೋಲ ನಡತಜಿ ದರ್ಶನ ನಡತಜಿ ಭಾರಿ ಪೊರ್ಲುದ ಕತೆ ಬತ್ತುಂಡು ಎಂಚೆಂಚಿನ ಪಾತ್ರಧಾರಿಲು ನಮ್ಮ ಕೋಟಿನ ಪಾತ್ರ ಬಾಡ್ನ ರತೆ ನಮ್ಮ ಅತ ಎಂಚೆಂಚಿನ ಕಲಾವಿದರನ್ನ ಕುಳಿತೇರು ಬೈಜಿ ಯಕ್ಷಗಾನದ ಆ ಒಂಜಿ ಕಲೆಟ್ ನಮ್ಮ ತುಳುವ ಭಾಷೆದ ಪೊರ್ಲು ತಿರ್ಲಿಡು ಮೇಳೈಸವಳು ಪೊರ್ಲುಡು ಕೊರಿಯರ್ ಏತೋ ಅವಕಾಶ ನನೊಂಜಿ ಕಲಾವಿದರು ನನೊಂಜಿ ತೆರಿಯೋಡೈನ ವಿಚಾರ ಎಂಚಿನ ಕೇಂಡ ಯಕ್ಷಗಾನ ಬೊಕ್ಕ ಈ ಒಂಜಿ ದೈವದ ಕಥೆನಿ ಯಕ್ಷಗಾನಗೂ ಕನನಗ ಸಾಧ್ಯ ಆಯ್ನಾತ್ ನಮ್ಮ ಪಾಡ್ದನದ ಭಾಷೆಯನ್ನು ಬಳಕೆ ಮಲ್ತದು ಐನು ತುಳುಟು ಪೊರ್ಲುಡು ಮಲ್ಪುಡು ನಮ್ಮ ಪ್ರಯತ್ನ ಮಲ್ತದ ದೈವಾರಾಧನೆ ಪಾರ್ದನದ ತಿರ್ಲು ಎತ್ತರೆ ಕಾರಣ ಭಾಷೆದ ಬುಳೆ ಚಿಲ್ಗಲ ಒಂಜಿ ಕಲೆತ ಬುಳೆ ಚಿಲ್ಗಲ ದೈವದ ಬಗ್ಗೆ ಇತ್ತಿನ ನಂಬಿಕೆಗೆ ಐಕಲ ಪೂರಕವಾದ ನಮಸ್ಕಾರ ಏರ್ ಬಾತಿರದಲ್ಲ ನಮಸ್ಕಾರ ನಮಸ್ಕಾರ ಯೋಗೇಶ್ ಅಂತ ಅವ್ರು ದಯಾನಂದ ಕತ್ರ ಸರ್ ನಮಸ್ಕಾರ ಯೋಗೇಶಣ್ಣ ಸೊಲ್ಮೇಲೆ ವಿಚಾರ ವಿಮರ್ಶೆ ಮಾಡ್ತಾರೆ ಓಡಿ ಮುಟ್ಟ ಬಂಡ ಕಾಲೇಜ್ ನಡಪನ್ನ
ಫ್ಯಾನ್ಸಿ ಡ್ರೆಸ್ ಸಮೇತ ದೈವಲಿನೆಂದು ಮಾಡಿದ್ರೆ ಅವ್ರು ಪಂಡ್ಯರು ಅತಿಥಿಯರು ಪಂಡ್ಯರು ಅವ್ರು ನಿಜವಾದ ತಪ್ಪು ಅವತ್ತೊಂದೇ ಯಕ್ಷಗಾನವೇ ಎಲ್ಲ ಉಪಯೋಗ ಮಾಡೋ ತಪ್ಪು ಆಗ ಎಲ್ಲೊಂದು ಅನಿಸಿಕೆದಾರ ಪಂಡ ಅನೇಕ ಮಕ್ಕಳ ಕಂತಿನ ವಿದ್ವಾಂಸರು ವಾಸುದೇವ ಬೆಳ್ಳೆ ಪ್ರಿನ್ಸಿಪಾಲ್ ಅಂಚೇರಿ ಡಾಕ್ಟರ್ ರವೀಶ್ ಪಟ್ಟ ನವೀನ್ ಮತ್ತೆ ಜಿಂಜನವರು ಶಿವಕುಮಾರ್ ಕಿರಣ ಪಕ್ಕಳ ಕಿಶೋರ್ ಶೆಟ್ಟಿ ನಮ್ಮ ಗೊತ್ತಿದ್ದಾರೆ ಅಂಚಿನ ಜನ ಅನೇಕ ಒಂದು 100 ಜನ ಮಕ್ಕಳು ಒಟ್ಟಿಗೆ ಸೇರಿಸೋದು ಒಂದು ಯೂನಿಟ್ ಮಂತ್ರ ಇಂಚಿನ ತಪ್ಪನ್ನು ಸರಿ ಮಾಡ್ಬೋದು ಅಂದ್ರೆ ಅನ್ನೊಂಜಿ ಅದೊಂದು ರಿಕ್ವೆಸ್ಟ್ ಮಕ್ಕಳು ನನ್ನ ವಿಚಾರ ಕದ್ವಾ ಸರ್ ಏನಂದ್ರೆ ಬಲ್ಲಿ ದೈವ ಮಾಪು ನಟ್ಟಲಿಕ್ಕೆ ನಿಕ್ಕಳ ದಾನ ಅನ್ಕೊಂಡ ಒಂಜಿ ಸಾನ್ನಿಧ್ಯ ಅನಿ ಕಟ್ಟದೆ ಅಂಟು ತುಂಡಾನಿ ರಡ್ಡಾನಿ ಅನಿಟ್ಟು ರಡ್ಡು ಪೆರಬಲ್ಲಿ ನಟ್ಟು ಕಟ್ಟು ಪೆರಬಲ್ಲತೆ ಅನಿಟ್ಟು ಅವು ಚೌಕದಾನಿ ಒಂಜಿ ರೌಂಡ್ ಅನಿ ಚೌಕನಿ ಬರ್ಕೊಂಡು ಕೆಲವು ದೈವರಿಗೆ ಒಂಜಿ ಚೌಕಾನಿ ಇಟ್ಟು ಅವು ರಡ್ಡು ಲೆಫ್ಟ್ ಸೈಡ್ ಒಂಜಿ ರೈಟ್ ಸೈಡ್ ಮಿಡ್ಲ್ ಕಟ್ಟಾದ ಇಂದು ಇತ್ತಿನ ಅವು ಕಟ್ಟಾದ ಪೋಯಿನ ಪತ್ವಾಡ ಅವಳ ಆಯ್ಕೆ ಮುಗಮೂರ್ತಿ ಕಟ್ಟಾನ ಗುತ್ತಿಸಿ ಅಂತ ಒಂದು ಇತ್ತಿನ ಸರಿಯಾದ ದೈವಡ ಮಾಪು ನಟ್ಟೊಂದು ನಿಕಟ ಮಾಪು ನಟ್ಟರ ದಾರ ಜೀರ್ಣ ತಿಳುವಳಿಕೆಗೆ ಏನೊಂದುಳ್ಳಾರ ಈ ಅಡ್ಡ ನಿಟ್ಟು ದುಂಬುಡಿತ್ತೀನಿ ಮರ್ಗಿಲ್ದ ಪಾಲೆ ಅಂದಿತ್ತೀನಿ ಅವ್ರು ಬೇತೆ ಬೇತೆನೆ ಇತ್ತೀನಿ ಬೇತೆ ಬೇತೆ ನಣ್ಣರೆ ಕೇಂದ್ರ ತಿರುಗ ಚೌಕಾಣಿ ಕಟ್ಟು ನಡುಟ್ಟು ಕಟ್ಟು ನಡುಟ್ಟು ಕಟ್ಟಾದು ಅವು ಕಟ್ಟ ಆತಿನ ಕ್ರಮನೇ ಅಂಚೆನೇನ ಮುಗ ಕಟ್ಟನ ಜಾಗಡಿ ಕೆಲಸ ಮುಗ ಕಟ್ಟನ ಒಂದು ಹೆಚ್ಚಿಗೆ ಹಾಕು ಅನ್ನು ಕಟ್ಟೆ ಲೆಫ್ಟ್ ಸೈಡ್ ಬೆತ್ತೆ ರೈಟ್ ಸೈಡ್ ಬೆತ್ತೆ ಮಿಡ್ಲ್ ಒಂದು ಆಜಿ ಇಂಚಿ ಗ್ಯಾಪ್ ಅತ್ತು ಅವು ಎಂಕಲ್ಲ ಮಾತ ಅನಿಕಲೆಡುಂಡು ಅತ್ಯಣ್ಣರ ಐಕೆ ಪಣಪನೆ ಇತ್ತ ಎಂಕಲ ತಿಬಾರ ಕೊಡಮಂದಾಯನ ಅನಿಟ್ ಆ ಮರ್ಗಿಲ್ದ ಪಾಲೆ ಬೇತೆ ಈ ಮರ್ಗಿಲ್ದ ಪಾಲೆ ಬೇತೆ ಬೊಳ್ಳಿದ ನಡೂತ ಒಂಜಿ ತುಂಡವಡೆಗೆ ತಿಕ್ಕವನ ಕ್ರಮ ಉಂಡು ಐದು ಒಕ್ಕ ಮುಗದಿ ಇದು ಕಟ್ಟು ನಂಚಿತ್ತನ ಸಂದರ್ಭ ದೆಪ್ಪುಂಡು ಐದು ಒಕ್ಕ ಕಟ್ಟುನ ಕ್ರಮ ಉಂಡು ದುಂಬು ಅಡ್ಡನಿಟ್ಟು ಕ್ರಮ ಇಂಚಕೆಂಡ ತಿರುತಾನಿ ಮಲ್ತೇರತೆ ತಿರುತಾನಿ ಇಡೀ ಬತ್ತಂಡ ಐಕ ಆ ಮರ್ಗಿಲ್ಡಿ ಮಲ್ಗೆ ರಡ್ಡು ತುಂಡು ಪಲಯವು ಐಕ ಮರ್ಗಿಲ್ದ ಪಾಲೆ ಅಂದೆ ಪುದ ಮರ್ಗಿಲ್ದಾಲೆ ಮಲ್ಪುಲೆ ಏನು ಎಂಕಲ್ ಮಲ್ಪುನು ಮರ್ಗಿಲ್ದ ಪಾಲೆ ಅವು ರಡ್ಡು ತುಂಡೆ ಅವೇನು ಜಾಯಿಂಟ್ ಹತ್ ರಡ್ಡು ತುಂಡೆ ಅಂಚಂದು ಕೆಲವು ಕಡೆ ಸಾರತ್ತೊಂಜಿ ಪಾಲೆದ ಅನಿ ಮಲ್ಪುನಾಗ ಅವೇನು ರಡ್ಡು ತುಂಡು ಮಲ್ತದು ಇತ್ತ ಸಜಿಪಡಪುರ ಮಲ್ಪುನಾಗ ಉಳೈ ಕೊನೆರೆ ಬಂಗಾಪನೆಕ್ಕ ಅವೇನು ರಡ್ಡು ಮಲ್ತ ಅವೇನು ಜಾಯಿಂಟ್ ಮಲ್ಪುನ ಕ್ರಮಲ ಉಂಡು ಅವು ಅಂತೂ ತೂನಗ ಪರಿಪೂರ್ಣದ ಕಟ್ಟುದಾನಗ ಇಡೀ ಅದು ತೋಜುಡು ಬಕತ್ವೀರವನ ಸಂದೇತೆ ಪೂರ ಒಂಜಿ ತಿರಿತನಿಟ್ಲ ನೂದು ತಿರಿ ಬಾಂಡತೆ ಸಂದು ಬಾಂಡತೆ ಅಂಚಂದವು ಆ ಕ್ರಮ ಉಂಡು ಮರ್ಗಿಲ್ದ ಪಾಲೆಂದ ಆ ಅಡ್ಡನಿತ ಕ್ರಮ ಇತ್ತಿನೆಡ್ದಾವರ ಐಕ್ ಆ ಕ್ರಮ ಉಂಡು ಅಂಚಂದ ಅನಿ ಉಂಡತೆ ತಿರುತನಿ ಮಲ್ಪನಾಗ ಒಂಜಿ ಇಡೀ ಅನಿಯೇ ಅಡ್ಡನಿ ಆ ಬರ್ಪ ತೋಜೆರವಲ್ಲ ಒಡಕು ತೋಜೆರವಲ್ಲ ಅವು ಸರಿ ಕಾಲೇಜಿದ ಬಂಡೇರು ಈ ಕಾಲೇಜಿದ ಬಣ್ಣಗೆ ಇಂಕೊಂಜಿ ಎನ್ನ ಅಡೆಗೆ ಬೈದಿನ ಅಂಚಿತನ ಕೆಲವೊಂಜಿ ಘಟನೆ ನೆನಪ ಇನಿ ಈ ವಿದ್ಯಾಸಂಸ್ಥೆಲು ಬೆತೆ ಬೇತೆ ಮನಮಲ್ಲ ಕಾಲೇಜ್ ಆದಿಪ್ಪುವ ಈ ಸಂಸ್ಥೆಲೆಡ್ ಒವೇ ರೀತಿಡ್ ತುಳುನಾಡದ ಸಂಸ್ಕಾರ ಸಂಸ್ಕೃತಿ ಬಗ್ಗೆ ಅಪಹಾಸ್ಯನೇ ಮನ್ಪುನು ದೈವ ದೇವರನ ಬಗ್ಗೆ ಅಪಹಾಸ್ಯನೇ ಮಲ್ಪುನು ಒಂದು ಎನ್ನ ಕೈತಡೆ ಬೈದಿನ ಅಂಚದ ನಿಂಗೆ ಭಾರಿ ಬೇಜಾರ ಒಂತುನು ಈರು ನಂಬುವರ ಬುಡುಪರ ಗೊತ್ತುಜ್ಜಿ ಮತಾಂತರವು ಒಂಜಿ ರೀತಿದ ಮೂಲ ಕಾರಣಲ ಒಂದುಂಡು ಈ ರೀತಿ ಒಂಜಿ ಇಲ್ಲಡ್ ಅಕುಲು ದೈವ ದೇವರೇನು ಭಾರಿ ನಮ್ಮೊಂದು ಕುಟುಂಬದೆಟ್ಟು ಪೂರ ಭಾರಿ ಇತ್ತಿನವಳು ಆಲು ಪೊಣ್ಣು ಒಂಜಿ ಪೊಣ್ಣು ಕಾಲೇಜಿಗೆ ಹೋದು ಅವಳು ಕಾಲೇಜ್ ಅವಳು ದೈವ ದೇವರ ನಮ್ಮ ದೈವ ದೇವರ ನೆಂಚಿನ ಉಂಡು ನೆತ್ತ ಬಗ್ಗೆಡು ವಿರೋಧವಾಯಿ ನಂಚಿತ್ತಿನೇನು ಪ್ರದರ್ಶನ ಮಲ್ತು ತೋಚ್ಪವನು ಒಂದು ಇಜ್ಜಿ ದೈವ ದೇವರೆಡ್ ದಾದಾಪುಣು ಐಕ್ ಸಮವಾದ ಈ ಕುಟುಂಬ ದಾದಾಪುಣು ಗೊತ್ತುಂಡೆ ಈ ಬಡ ಕುಟುಂಬ ಪುಣು ಆ ಬಡ ವರ್ಗದ ಅಕುಲು ಉಪ್ಪುಯಿರು ಅಕುಲು ಬರ್ಪಿನಿ ಅಕುಲು ಬತ್ತದು ನಮಲೆ ಕಂತಿನ ದೈವ ಚಾಕಿರಿ ಪೋಪಿನ ಅಂಚಿನ ಕೆಲವು ಜನಕುಲು ಇತ್ತಿನೇನು ಪೂರ ಮೇಲ್ಗೊಯ್ತು ಬಾಡು ಇತ್ತಿನೇ ಒಯ್ತು ಬಾರ್ದು ನಿಕಲೆ ಐತ ಬಾಧೆ ಉಂಡು ನೆತ್ತ ಬಾಧೆ ಉಂಡು ಇಡೀ ಇಲ್ಲು ಮತ ಅಂದರ ಇಡೀ ಇಲ್ಲು ಮತ ಅಂದರ ಎಂಕ್ಲೆಡ್ದು ಸಾಧ್ಯ ಇಜ್ಜಿ ನಾನು ಅಂದು ಪಂಡು ಎನ್ನ ಯಾನು ಪೋದು ಭಾರಿ ಅಕಲ ಇಲ್ಲಾಡ ಚರ್ಚೆ ಮಲ್ಪುಣಗಲ್ಲ ಎಂಕ್ ಬೈದಿನಂಚೆತ್ತಿನ ಇಂಚಿನ ವಿಷಯ ಮಸ್ತು ಉಂಡು ಈರೊಂಜಿ ಸಾಮಾಜಿಕ ಕಳಕಳಿದೊಂಜಿ ನೇತಾರೆ ಅದು ಈರ್ನಡೆ ಬನ್ನಗ ದೈವಾರಾಧನೆದ ಬಗೆಟಿಪ್ಪುನಂಚಿತ್ತನ ಮೌಢ್ಯದ ಪ್ರಚಾರ ಅಂಚನೆ ಸಾಮಾಜಿಕವಾದ ಸಾರ್ವಜನಿಕ ರಂಗೋಡು ಶೈಕ್ಷಣಿಕ ಕ್ಷೇತ್ರ ಅತ್ತಂಡ ಸಾಮಾಜಿಕ ಕ್ಷೇತ್ರ ಅಪನಂಚಿತ್ತನ ಅವಹೇಳನಕಾರಿ ಪ್ರದರ್ಶನ ಅಂದು ಮಲ್ಪನಂಚಿತ್ತಿನ ಆ ಪ್ರದರ್ಶನ ಈ ಬಗೆಟ್ ಪಂಡ್ಪುಂಡ ನಂಗೆ ಪೋಡಿಗೆದ ಅಂತೆ ಬನರಿ ಕೆಲವೊಂಜಿ ಚಲನಚಿತ್ರಡು ನಮ್ಮ ಸ್ವಾಮಿಲ್ ನಕಲ್ನ ವೇಷ ಬಾಡ್ದು ಸಾಧು ಸಂತೇರ್ನ ವೇಷ ಬಾಡ್ದು
ಅಕುಲು ಪೆರ್ಚಿಗಟ್ಟುನಂಚಿತ್ತಿನ ಅವು ಅತ್ತಂದು ಬಣ್ಬಿನತ್ತ ಆ ಕೆಲವು ಒಂಜಿ ಸಾರಡು ಒಂಜಿ ಆದಿತ್ತಿನವೇನು ಅವೇನು ಇಂಚ ತೋಜಿಪದು ಜನಕ್ಲೇನು ಆ ರೀತಿ ಪ್ರಚೋದನೆ ಅವು ಆ ವಿಭಾಗನೇ ತಪ್ಪು. ಆಧುನೀಕರಣ ನಮ್ಮ ಈ ಒಂಜಿ ಜಾಗತೀಕರಣ ಇಂಚಿಗೆ ಸಂಕ್ರಮಣ ಆಪನಂಚಿತ್ತಿನ ಈ ಒಂಜಿ ಪರ್ವಕಾಲುಡು ನಮ್ಮ ಪೂರ್ವದ ಕಟ್ಟುಕಟ್ಟಲಿಡು ನಮ್ಮ ಹಿರಿಯಾಕಲು ನಡಪ ಒಂದು ಬತ್ತನ ಶ್ರದ್ಧೆ ಬೊಕ್ಕ ಭಕ್ತಿ ಇಂದು ಪ್ರಧಾನವಾದಿತ್ತು. ನಾವು ಈ ನಮ್ಮನೆ ಅಪಹಾಸ್ಯೋಗ ಈಡಾಪುನ ಒಂದು ಆರ್ಪನ್ನ ಲೆಕ್ಕನೆ ನಮ್ಮ ದುಂಬುದ ಜನಾಂಗದ ಜೋಕುಲು ದಾದ ಎನ್ನುವ ಬಗ್ಗೆ ಎತ್ತಿನ ಶ್ರದ್ಧೆಯನ್ನು ಕಳೆವನ್ನುವ ನಮ್ಮ ಈ ಕಾರ್ಯಕ್ರಮ ಒರ್ಪುನ ಅಗತ್ಯ ಉಂಡಿನಿ. ಈ ಕಾರ್ಯಕ್ರಮ ತೂದು ಎಂಕ್ ಬಾರಿ ಖುಷಿಯಾಯಿ ನಾವು ಎಂಚಿನ ಗೊತ್ತುಂಡೆ ಎಂದೆಟ್ಟಿತ್ತು ಯುವ ಜನಾಂಗ ಒಂಜಿ ರೀತಿಯ ಸಂದೇಶ. ಯುವ ಜನಾಂಗ ನೆತ್ತಂಚಿ ಬರೋಡು ಬರೋಡು ಪೊಕ್ಕಡೆತ್ತು ತೆರಿಯೊಂದು ಬರ ನೆಟ್ಟಿತ್ತೆ ಎಂಚಿನ ನೆಟ್ಟು ಕಲ್ಪೆರ ಐತೆ ನಮ್ಮ ಏರ್ಲ ಮಸ್ತ್ ಕಲ್ದಿನ ಕುಲ ಹತ್ತು ಗೊತ್ತುಜ್ಜಿ ಇಂಚೇನೆ ಮಸ್ತ್ ಜನಕುಲು ಬರತ್ತು ಕುಲ್ಲುವೇರು ಮೂಲು ಮಸ್ತ್ ವಿಚಾರಣೆ ಮಂಡನೆ ಮಲ್ಪರು ಆಯ ಬೇತೆ ಬೇತೆ ಪ್ರಾದೇಶಿಕವಾದ ಎಂಚೆಂಚ ಉಂಡು ಬಂದ್ಮೇಲೆ ತೊಚ್ಪವರು ಒಂದು ಯುವ ಜನಾಂಗೋಗು ಮುಟ್ಟುಂಡು ನೆತ್ತ ಮಿತ್ತು ಭಯ ಭಕ್ತಿಲ್ಲ ಬರ್ಪುಂಡು ನೆಕ್ ಬರೋಡು ನನಾತ್ ಜನ ನೆಕ್ ಬರೋಡು ಅಂಡ ನಮ್ಮ ಲೆಕ್ಕ ಇತ ಎಂಕುಲು ಮದಿಪು ಉಪೋಪಿನ ಲಾಡುಪ್ಪು ದೈವ ನರ್ತನದಾದಿಪ್ಪು ಆಯ್ಕೆ ಉಂತು ನಂಚೆತ್ತಿನ ಮಕ್ಕಳು ಚಾಕಿರ ದರ್ಶನ ಗುಂತು ನಂಚೆತ್ತಿನವು ಮೊಕುಲಾದಿಪ್ಪು ಮೊಕುಲು ಒಂಜಿ ಕಟ್ಟುಪಾಡುಲೇನು ಸರಿಯಾದ ತೆರೆಯೋ ನೋಡು ದಾಯಗ ತೆರೆಯೋ ನೋಡು ಇಂದೇರ್ದಾತ್ರ ಸಂಸಾರಗೂ ಆ ರೀತಿದ ತೊಂದರೆ ಎಲ್ಲ ಬರಬಲ್ಲಿ ಅವು ಸರಿಯಾದ ಆಕಲೆ ಈರು ಒಂಜಿ ಒಂಜಿ ಕಲಟ್ಟಿ ಈರು ಪಂಚಿರ ಗೊತ್ತುಂಡು ದೈವದ ಒಂಜಿ ನಡೆಪಂಡ ಓಡೆ ಮುಟ್ಟಕ್ಕೆ ಅನ್ನಗ ಜಡ್ಜ್ ವಕೀಲೆ ಬಕ್ಕ ಈ ಸಂಸಾರ ವಾದಿ ಪ್ರತಿಭ ಒಂದು ಸಮರ್ಪಕವಾದ ಚಿತ್ರ ಒಂದು ಉತ್ತರ ಅಲ್ಲ ಏತೋ ವಿಷಯಲು ಕೋರ್ಟ್ ಕಚೇರಿಗೆ ಹೋಪಿನ ಮೂಲ ಸರಿ ಏತೋ ಆಪುನು ಏತೋ ರೋಗಲು ನಿವಾರಣೆ ಇಂಚಿತ್ತಿನ ನಂಬಿಕೆಲ್ಲ ಮುಖ್ಯ ಬೋರ್ಡ್ ಅಂಡ ಜನಕ್ಕೆ ನಮ್ಮ ಯುವ ಜನಾಂಗಗೂ ತೆರಿಪೋಡು ಒಂದು ವಿದ್ಯಾಸಂಸ್ಥೆಯ ದಾತ್ರ ಕೆಲವೊಂಜಿ ವಿದ್ಯಾಸಂಸ್ಥೆಯ ದಾತ್ರ ದೇವೇರ್ನಲಜ್ಜಿ ದೈವದಲ್ಲಜ್ಜಿ ಇಂದು 10 ಪನ್ಪಿನಡೆ ಮುಟ್ಟೋಗ ಆತರು ನೆತ್ತ ಮೂಲ ಕೆದಕೆರೆ ಪೋಣುಂದಂಡ ಮಸ್ತು ಉಂಡು ದಯಕ್ಕೆ ಅನ್ನಗಂದು ದಯಗಿಂಚ ಆತಂಡು ಈತ ಇನಿ ಪಂಜುರ್ಲಿ ದೈವ ಅಂತ ಪಂಡ ಪಂಜುರ್ಲಿ ದೈವ ಏತೋ ಒಂಜಿ ಪುರ ಪುಡು ಉಂಡು ಅಂದ್ರೆ ಒರಿಲ ಸರಿಯಾಗಿ ನನ್ನ ಚಿತ್ತಿನ ಆಯ ಕಟ್ಟಡ ಇನ್ನು ಪಣೊಂದಿಜ್ಜೇರಿ ಏರೆಗಲ ಇಜ್ಜಿ ನನ್ನ ದೈವದ ನಂಬಿಕೆ ಪೋಪಿನಿ ತೂಡೆ ಎನ್ನ ಲೆಕ್ಕ ಅಂತಿನ ಓಲ ಒಂಜಿ ದರ್ಶನ ಗುಂತನು ಪತ್ತನು ಅವಳು ಎಂಜನಾ ಪನ್ಪಿನಿ ಅವು ಆಯರಜ್ಜಿ ಅಥವಾ ಅವೊಂಜಿ ಮಾನಸಿಕವಾದ ಚಿತ್ರ ಖಿನ್ನತೆಗೆ ಪೋಪಿನ ಅಂಚಿನ ವಿಷಯ ಇಲ್ಲ ನಾನು ಬುಡುಪಾದ ಬಂಡರೆ ಬೋಪುಜಿ ಪೋಪಿನಿ ಐದವರ ನಂಬಿಕೆನೇ ಬೋಪು ನಂಬಿಕೆ ಕಳೆವನ್ನ ನಂಚಿತ್ತಿನ ಮೂಲ ಸ್ಥಿತಿ ತೆರಿಯಂದೆ ಮುರಣ ಸಂಸ್ಕಾರ ಭಾರತದ ಒಂಜಿ ನೆಟ್ಟು ಒಂಜಿ ಪೊಂಜನ ಒಂಜಿ ಸ್ವರತ ಒಂಜಿ ಕೋಪೆ ಬತ್ತಿತ್ತನು ಐಟ್ ಏತು ಸ್ಪಷ್ಟ ಪಂತಂಡು ಕೇಂಡ ಈ ರೀತಿ ರೀತಿ ನಮ್ಮ ಸಂಸ್ಕೃತಿನ ತೇಜೋವದೆ ಮಲ್ಪೊಲಿ ಹಂತ ಹಂತವಾದ ಸಾಹಿತ್ಯಡು ತೇಜೋವದೆ ಖಂಡಿತ ಪ್ರದರ್ಶನಡು ತೇಜೋವದೆ ಚಲನಚಿತ್ರಡು ತೇಜೋವದೆ ನಾಟಕಡು ತೇಜೋವದೆ ಪಂಡ ಜ್ಞಾನಿಲು ಒಂದು ಬಂಡ ಎಂಕುಲು ಜ್ಞಾನ ಬಂಡ ಒಂದಿನ ಅಜ್ಞಾನ ಪಣಪುನ ರೀತಿ ಪ್ರತಿಬಿಂಬಿಸದು ಕೊರಪುನಂಚಿತ್ತನ ವ್ಯವಸ್ಥೆ ನೆತ್ತ ಒಳತಿರ್ಲದಾದ ಅಂದು ತೆರೆಯೋಣಂತ ಐಕೋಸ್ಕರ ನನ್ನ ಉಪನ್ಯಾಸಡು ಕೊರಪನೆ ಒಂದು ಮಾನಸಿಕ ಬೊಕ್ಕ ದೈಹಿಕ ರೋಗಗೂ ಮರ್ದು ಕೊರ್ರೆ ಬೋಡಾದು ಪೂರ್ವಜರು ಮಲ್ತನಂಚಿತ್ತನ ವ್ಯವಸ್ಥೆನೇ ದೈವಾರಾಧನದ ಕೊಡಿಯಡಿ ನೆತ್ತ ಬಗೆಟ ಆಳವಾದ ತೆರಿಯೊಂದು ದುಂಬು ಪೋವಡು ಅಂಚಿನ ಸಾಮಾಜಿಕ ನ್ಯಾಯ ಕೊರಪುನಂಚಿತ್ತನ ಕೊಡಿ ಎಡ್ಡ ರೀತಿಯ ಚರ್ಚೆ ಒಂದುಂಡು. ನಮಸ್ಕಾರ ಏನು ಪಾತ್ರೆಂದುಲ್ಲ ಹೇಳ್ತಾರೆ. ನಮಸ್ಕಾರ. ನಮಸ್ತೆ. ಪನ್ಲೆಮ್ಮ ಅಂದು ಶ್ವೇತಾ ಪುತ್ತೂರುಡ್ದು ಪನ್ಲೆ ಶ್ವೇತಮ್ಮ ಪನ್ಲೆ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಬಾರಿ ಖುಷಿ ಆಪುಂಡು ತುಯ್ಯರ ಹಾ ಅಂದು ಇನಿತ ಕಾರ್ಯಕ್ರಮ ಬಾರಿ ಎಡ್ಡೆ ಉಂಡು ಐಟ್ ಅವೈತೆ ಸೂಟಗ ತಗಲು ಪೂರ ಯಕ್ಷಗಾನಲ ಇಂದು ನೇಮ ಪೂರ ತೂವೋಳಿಯ ಅಂದ್ ಐನ ಬಗ್ಗೆ ಒಂಜಿ ಮಾಹಿತಿ ಇಂದೇ ಆಗಿ ಚುಟುಕುಡು ಬಂಡ್ಲೆ ಮಸ್ತ್ ಉದ್ದವನ ಪುನಃ ಬಡ್ಚಿ ದೇವೇರ್ನ ಭಜನೆ ಮಲ್ಪುನೆಕ್ ಸುಗಿಪುನೆಕ್ ತೂಪಿನೆಕ್ ಅಮೆಸೂತಗೆ ಜಂಡ ವ್ಯಾಪ್ತಿ ಉಂಡ ಕಲತ ಉಳೈ ಬರಿಯರೆ ಖಂಡಿತ ಶ್ರವಣ ಭಕ್ತಿಯಿಂದ ಬಂದ್ಪುನ ಅಲ್ಪ ಅಂದ್ ಐಕ್ ವಾಕಾರಣಗಳ ಅಮೆಸೂತ ಗೆಜ್ಜಿ ಒಂಜಿ ಕಲ ಅಂದುಂಡು ಆ ಕಲತ ಉಳೈ ಬರಿಯರಜ್ಜಿ ದೂರೊಡ್ದು ತೂವಲಿ ಯಕ್ಷಗಾನ ಕಲಾವಿದರಿಗೆ ಆಂಡಲ ಅಕ್ಲೆಗೆ ಸೂತಗ ಬತ್ತಂಡಲ ಚೌಕಿದ ದೇವೇರ್ನಡೆ ಅಕ್ಲು ಪೋಪುಜೇರು ಅಕ್ಲೆಗೆ ವೇಷ ಪಾಡರೆ ಬಲ್ಲಿಂದ ಇಚ್ಚಿ ಪಂಡವು ಸಾಧ್ಯನೇ ಇಜ್ಜ ಆಚರಣೆ ಮಲ್ತದ ಒಂಜಿ ಕಟ್ಟುಗಟ್ಟಳಿನ ದಿವೊಂದೇರಿ ದೇವರನ ಪ್ರಸಾದ ಚೌಕಿದಡೆ ಪೋದು ದೇವರನ ಕಡೆಗೆ ಪೋಪುಜೇರಕ್ಲಿ ವೇಷ ಪಾಡುವಿರಕ್ಲಿ ತುಯ್ಯರ ಬಲ್ಲಿ ಕೇನೆರೆ ಬಲ್ಲಿ ಪಣಪನ ನಿರ್ಬ ದುಂಬು ಓಡೆ ಮುಟ್ಟಗಿಂಡ ಪಂಡುಂಡು ಉಂದಾವು ಕೆಲವೊಂದು ಪಣಂದ ಉಪಾಯಜ್ಜಿ ಭಜನಾ ಮಂದಿರಗೂ ಸಮೇತ ಅವು ಇಜ್ಜಿ ಮೂಲತಃ ಪದ್ಧತಿದ ಪ್ರಕಾರ ಭಜನಾ ಮಂದಿರಗಳ ಅಮೆಸೂತಕ ಪಣಪನ ವಿಜ್ಜಿ ಒಂಜಿ ಮರಣದೆದುರು ಕುಲ್ದು ನಮ್ಮ ಭಜನೆ ಮಂಟಪ ಇತ್ತೆ ಬಂಡ ಗರ್ಭಗುಂಡ ಪ್ರತಿಷ್ಠೆ ನನೊಂಜಿ ಬೊಕ್ಕೊಂಜಿ ಮಲ್ತಿನೆಟ್ಟ ಹತ್ರ ಬಾದಿಪುನ ವ್ಯವಸ್ಥೆಯಲ್ಲಿ ಮಲ್ಪುನ ಹೊರತಾದ
ಮೂಲತವಾದ ಇಜ್ಜಿ ಪಣಪುನವು ಬಾರಿ ಪ್ರಾಜ್ಞನ ಎಂಡ ದಾಖಲೆಂಡು ದಾಖಲಂತ ಓಲ ಪಣಪುಜನ ಅತ ಕೇಣೆರೆ ತುಯರೆ ಬಲ್ಲಿ ಪನ್ಪುನದು ಉಲೈ ಪೋಯರೆ ಮತ್ತೊಂಜಿ ದೈವದಂದ ಇಕ್ಕ ಪೋಯರೆ ಬಲ್ಲಿ ಅವು ಸರಿ ಅವು ಪೋಯರೆ ಬಲ್ಲಿ ಪ್ರತಿ ಒಂಜಿ ಅವೇ ಬಂಡತೆ ಆ ಕಲತ ಉಳೈ ಇಂಚಿನ ಆರಾಧನೆದಂಜಿ ಕಲ ಅಂದ ಮಲ್ಪೆರ ಆ ಕಲತುಲೈ ಬೋಪನಂಚಿತ್ತ ಕ್ರಮ ನೇರ್ದು ಇಜ್ಜಾಂಡ್ ಹೊಸತ್ತಾದ ಮಲ್ಪನ ಅವಶ್ಯಕತೆ ಇಜ್ಜಿ ಸೊಲ್ಮೇಲರೆಗೆ ಲೋಕೇಶ್ ಅಣ್ಣ ಬಾರಿ ಈ ಸಂಘಟನೆದ ವಿಷಯ ಬಂದಾಗ ಈ ಸಂಘಟನೆದ ವಿಷಯ ನಂಗೆ ಬರ್ತನೆ ಮಸ್ತ್ ಈ ರೆಕಡ ಬಂಡ ನಲ್ಕನೆ ದೈವಾರಾಧನೆದ ಕಲ ಐಕೊಂಜಿ ಸರಿಯಾದ ಸಂಘಟಿತ ಸ್ಥಿತಿ ಆವುಡು ಆ ಸಂಘಟನೆ ಆವುಡು ನಂಡ ಆ ರೀತಿ ಆವುಡು ಎಂಕುಲಿತ್ತೆ ಒಂಜಿ ಕಟ್ಟಡ ಕಾರ್ಮಿಕರ ಸಂಘ ಮಲ್ತದ ಸಂಘಟನೆ ಮಲ್ತದ ಬಾರಿ ಮಲ್ಲ ದಯಪಣ್ಣಗ ಎಂಕ್ ಯಾನು ತುಯ್ನೆಟ್ಟು ಕಾರ್ಮಿಕರು ಬಾರಿ ಅಸಂಘಟಿತವಾದ ಇಪ್ಪುನಂಚಿತ್ತಿನ ಕಾರ್ಮಿಕರೆಡು ಕಟ್ಟಡ ಕಾರ್ಮಿಕರು ಬಾರಿ ಮಸ್ತ್ ಜನ ಉಳ್ಳೇರು ಇನಿ ಕೃಷಿ ಬೆಲೆಲ ಅಕುಲೆ ಮಲ್ಪೋಣು ಐಡ್ದು ಹೆಚ್ಚು ಅವೇನು ಬಾರಿ ಬಂಗುಡು ಯಾನು ಸಂಘಟನೆ ಮಲ್ತೆ ಬಾರಿ ಬಂಗ ಉಂಡು ಆಂಡಲ ಮಲ್ತೆ ಬುಡ್ತುಜಿ ಇನಿ ತೈಟ್ ಎತ್ತೋ 1000 ಜನ ಉಂಡು ಆ ಅಂದೆಟ್ಟು ಬೇತೇನೆ ಎಂದು ಮಲ್ತೆ ಇಂದೇನು ಅಂಚೆನೆ ಇಂದೇನು ಎಂಚಿನ ಪಣ್ಣಗ ಇಂದೆಟ್ಟು ಸುರು ಎಂಜಿನಾಪುಂಡು ಒರಿ ಒಂಜಿ ರೀತಿದ ಎಲ್ಲಂಜಿ ದಯಾನಂದ ಕತ್ತಲ್ ಸಾರ್ ಪೋದು ಒಂಜಿ ಸಂಘಟನೆ ಮನ್ಪೋಡು ಒಂದು ಪಣ್ಣಗ ಈಗ ಗುಡೋರಿ ಬತ್ತದ ದಯಾನಂದ ಕತ್ತಲ್ ಸಾರ್ ದಾದ ಯಾನು ಗುಡೊಂಜಿ ಸಂಘಟನೆ ಮನ್ಪೋಯ್ ಅಂತ ಬಂದು ಪೋಡು ನನ್ನ ಅಂಚೆ ಪೋಂಡ ಪೂರ ಆಪುಜಿ ಒಟ್ಟು ಸಂಘಟಿತರ ಆವೋಡು ನನಗ ಒರಿಯನು ಒರಿ ಅರ್ಥ ಮಂತೊಂದು 1000 ತಪ್ಪುಪ್ಪುಂಡು ಪೂರ ಸರಿಯಾದ ಓಲಪ್ಪುಜಿ ನೇನು ವರ ನಮ್ಮ ಸಂಘಟನೆ ಮನ್ಪೋಡು ಆ ಸಂಘಟನೆ ಮನ್ಪೊಡ್ಡ ನಮ್ಮ ಪ್ರತಿ ಒರಿಯನು ಪ್ರತಿ ಇತ್ತೆ ಹಿರಿಯ ಆಕುಲು ಏರುಳ್ಳೇರು ದುಂಬು ಮಾತ ಹಿರಿಯ ನೇಮಘಟ್ಟದ ನಂಚೆತ್ತನ ಹಿರಿಯ ಆಕುಲು ಪೂರ ಏರುಳ್ಳೇರು ಅಕಲೇನು ಪೂರ ಒಂಜಿ ಒತ್ತಟ್ಟಾದು ಅಕಲ್ದ ಪೋದು ಕುಲ್ದು ಪಾತೆರ್ದು ಅಕಲೇನು ಪೂರ ಶುರುವಾದ ಸರಿ ಮಲ್ಪೋಡು ನಮಡ ಬೇಜಾರ್ದು ಕೆಲವರೈತೆ ಯಾನ್ ಸಂಘಟನೆ ಮಲ್ಪ ಯಾನೊಂದು ಸಂಘಟನೆ ಮನ್ಪೆ ಅಂತ ಬಂದು ಪೋಪಿನ ಅಕಲು ಮಸ್ತು ಉಳ್ಳೇರು ಅಕಲ್ದೆಲ್ಲ ಪೋದು ಒಟ್ಟು ನಮ್ಮ ಒಟ್ಟವಡು ನಂಕ್ ಸಂವಿಧಾನಿಕವಾದ ತಿಕ್ಕು ನಂಚೆತ್ತಿ ನಾವು ಆ ಸವಲತ್ತುಲೇನು ಪಡೆಯರೆಗೋಸ್ಕರವಾದ ನಮ್ಮೊಂಜಿ ಪರಿಸತ್ತು ಪನ್ಪಿನವು ಆವುಡು ನಂಕ್ ನಮ್ಮ ದೈವಾರಾಧನದ ಒಂಜಿ ಪರಿಸತ್ತು ಆವುಡು ಲೋಕೇಶಣ್ಣ ದೈವಾರಾಧನೆಗೆ ಪರಿಷತ್ ಆವುಡು ಬಂಡರು ಬೊಕ್ಕ ಅಸಂಘಟಿತ ಕಾರ್ಮಿಕರು ದೈವಾರಾಧನೆ ಕಲಾವಿದರು ಕನೆಯರ ಆಪುಜಿ ಬಂಡ್ಬನ ಅಕಲ್ನ ತತ್ವ ಸಿದ್ಧಾಂತದ ಅಂಚಿ ಪನ್ಪರ ಅಂಡ ಯಾನ್ ಉದಾಹರಣೆಗೆ ಎನ್ನನೆ ಪನ್ಪನೆ ಎನ್ನ ಪೊಪ್ಪ ಬೊಕ್ಕ ಯಾನ್ ಎಂಕುಲು ಮೇಸ್ತ್ರಿ ಬೇಲೆಗೆ ನಿಖಲೊಟ್ಟಿಗೆ ಬೈದಾರ್ ಯಾನ್ ಇರಿಗೆ ಸಿಮೆಂಟ್ ಕೊಡ್ತೀನೊಂಡು ಅತೆ ಯಾನು ಮೇಸ್ತ್ರಿ ಬೇಲೆ ಮಲ್ದಿನುಂಡು ಯಾನು ಸೆಂಟ್ರಿಂಗ್ ಕೆಲಸ ಮಲ್ದಿನುಂಡು ಎನ್ನ ಪೊಪ್ಪ ಕೂಲಿ ಕಾರ್ಮಿಕ ಅದು ಕೆಲಸ ಮಲ್ದಿನುಂಡು ಪೊಪ್ಪ ಬಂಡ್ಬಿನಿ ಖಂಡರೆ ಬಲ್ಲಿ ಮಗ ಅನ್ಯಾಯ ಅನಾಚಾರ ಮಲ್ಪೆರ ಬಲ್ಲಿ ಮಗ ಬೊಕ್ಕ ನಮ್ಮ ಎಡೆನ ಬೆಂದು ತಿನ್ನೋಡು ಮಗ ಬೊಕ್ಕ ಎಂಚಗೆಂಡ ಈ ಗೊಬ್ಬರ ಇಂಚಿನ ಗೊಬ್ಬರದ ಬೆಟ್ಟಿ ತುಂಬೆರಜ್ಜಿ ಕೃಷಿತ ಬೇಲೆ ಪೊಪ್ಪ ಪೂರ ಮಲ್ತೊಂತೇರು ದಪ್ಪೆರೆ ಬೋಂದಿತ್ತೇರು ಇಂಚಿತ್ತಿನ ಪೂರ ಕೆಲಸನುಂಡು ಅಪಗ ಅಕುಲ್ ಕಾರ್ಮಿಕರ ಆಪುಜರ ಕಾರ್ಮಿಕರು ಅಕುಲು ಆ ಸಮಯಡು ಕೆಲವು ನಮ್ಮ ಪಿರೌಡು ಪುಣ ಇದು ಆಜಿ ತಿಂಗಳು ಈರ್ನ ಬೇಲೆಗೆ ಬರ ಇರು ಲೋಕೇಶ್ ಅಣ್ಣ ಈರೊಂಜಿ ಕಾಂಟ್ರಾಕ್ಟರ್ ಯಾನ್ ಬಂದಾಗೆಂಡ ಅಸಂಘಟಿತ ಕಾರ್ಮಿಕರನ್ನ ಪಟ್ಟಿಡು ಬರೋದನ್ನು ಕಾಂಟ್ರಾಕ್ಟ್ ನವಲು ಸಹಿ ಬಾರಿ ಪ್ರಾಮುಖ್ಯ ಅಪ್ಪಗ ಐರೆಗ ಆಜಿ ತಿಂಗಳು ನೇಮದ ಸಂದರ್ಭ ಈರ್ನ ದೈವಗೆ ನೇಮಗಟ್ಟನ ತಕಲು ಅಂದ್ ಈರ್ನ ದೈವಗೆ ನೇಮಗಟ್ಟನ ಬಾಕಿ ಬರ್ತಾಕಲು ಆಜಿ ತಿಂಗಳು ಬಂಜಿಂಜಾರೆ ಈರ್ನವಲು ಕೂಲಿ ಮಲ್ಪೇರಿ ಅಕುಲ್ದ ಈರ್ನ ಅಸಂಘಟಿತ ಕಾರ್ಮಿಕರ ಸವಲತ್ತು ದೇರ್ಪೆರೆ ಆಪುಜಿ ಅಸಂಘಟಿತ ಕಾರ್ಮಿಕರ ಸವಲತ್ತು ದೇರ್ಪೆರೆ ಆಪುಜಿಯಿಂದ ನಿರಂತರವಾದ ಅಕುಲು ಐಟು ತೊಡಗಿಸೋಡು ಒಂದು ಕಾರ್ಮಿಕರ ನೆಟ್ಟು ನಿರಂತರವಾದ ಇತತುಲೆ ಆಜಿ ತಿಂಗಳು ಬಂಡ ಅಕುಲಿತ್ತೆ ಐತ ನಡುಟ್ಲ ನೇಮದ ರಜೆ ಎತ್ತಿನ ಪೋಪೆರ್ ಆತಂದು ಇಂದೆಟ್ಟು ಇಂಚ ಹಾಪುಂಡು ನೆಟ್ ಕೆಲವು ವಿಚಾರ ಉಂಡು ನೆಟ್ಟಿತೆ ಒಂಜಿ ವರ್ಷದ ಉಲೈ ಈತ್ ಸಮಯ ಕೆಲಸ ಮಲ್ಪೋಡು ಮಲ್ತ ದಿನಕ್ಕೆ ಕಾಂಟ್ರಾಕ್ಟ್ ದಾಖಲೆ ಕೊರೋಡು ಕೊರ್ದು ಆಯ್ಜಿಂದಂಡ ಅವು ಲ್ಯಾಪ್ಸ್ ಹಾಪುಂಡು ನೆಕ್ಸ್ಟ್ ವರ್ಷ ಇಜ್ಜಿಂದಂಡ ಲ್ಯಾಪ್ಸ್ ಹಾಪುಂಡು ಒಂದು ಅಂಚತ್ತು ದೈವಾರಾಧನೆ ಪನ್ಪಿನವು ಒಂಜಿ ಬೇತೇನೆ ಬತ್ತರು ಅದನ್ನ ಧಾರ್ಮಿಕವಾದ ಬತ್ತರು ಈ ಆರಾಧನೆ ಆಜಿ ತಿಂಗೋಲು ಕೆಲಸ ಅನ್ನಲ್ಲ ಇರಿಗೆ ಸಂಕ್ರಾಂತಾನಿ ಓಲಾ ಒಂಜಿ ಕೆಲಸ ಉಂಡು ಐದು ಬಕಾಯ್ತ ಮಿಡ್ಲು ಒಂಜೊಂಜಿ ರೀತಿ ತಿಕ್ಕೊಂಡು ನನ್ನ ನೆಕ್ಕೊಂಜಿ ರೀತಿದ ಪ್ರಾಮುಖ್ಯತೆ ಉಂಡು ಒಂಜಿ ಗೌರವ ಕಾರ್ಮಿಕರಿಗೆ ಇಜ್ಜಿಯಿಂದ ಇಂದಕ್ಕೆ ನೆತ್ತನ ನಂಚಿತನ ಆಚಾರ ವಿಚಾರ ಎತ್ತಿನಿಟ್ಟು ಬಾಕಿ ಮಾತ ಪರಿಸತ್ತು ಬರ್ಪುಂಡು ಇಂದುಲ ಧಾರ್ಮಿಕತೆ ಇತ್ತಿನಿಡ್ದವರ ಈ ಪರಿಸತ್ತನ್ನು ಮನ್ಪುಣಕ್ಕೆ ನಮ್ಮ ಹೆಚ್ಚು ಒತ್ತು ಕೊರೋಡು ನೆಟ್ಟು ಇರೆಗೆ ಲ್ಯಾಬ್ಸ್ ಆಯರೆ ಬಲ್ಲಿ ಲೊಕೇಶನ್ ಯಾನ ವಿನೇ ಬನ್ಪನಿ ಲ್ಯಾಬ್ಸ್ ಆಯರೆ ಬಲ್ಲಿ ಲ್ಯಾಬ್ಸ್ ಆಪುಂಡು ನಿರ್ಬಂಡರ ಯಾನೊಂಜಿ ಸರ್ಕಾರಿ ಉದ್ಯೋಗಿ ಎಂಕಿತ್ತೆವ ಎಲ್ಲಂಜಿ ಸರ್ಕಾರ ತಿಕ್ಕುನಲ್ಲ ಐಕ ನಮ್ಮ ಅರ್ಜಿ ಬಾಡೋಜ ಯಾನ್ ಬನ್ಪಿನ ದೈವಾರಾಧನೆ ಕಲಾವಿದೆ ಯಕ್ಷಗಾನ ಕಲಾವಿದರು ನಾಟಕ ಕಲಾವಿದರು ಒಂದು ಯಾನ ಕಾಲಿ ದೈವಾರಾಧನೆ ಅನ್ಬಣತ್ ಯಕ್ಷಗಾನ ಕಲಾವಿದರು ನಾಟಕ ಕಲಾವಿದರು ಅದೇ ಬಾಕಿ ಪೊರ್ತುಡು ಬೋನಾಗ ಕೆಲವೊಂಜಿ ತಿದ್ದುಬಡಿ ಐಟ್ ಬೋರ್ಡ್ ಉಂಟು ಈ ಲ್ಯಾಬ್ ಸಾವಂದಿನಲ್ಕ ಈ ತಿದ್ದುಬಡಿ ನಿಕುಲ ಅಕ್ಲಿಗೆ ಮನವರಿಕೆ ಮಲ್ಪೋಡು ಸರ್ಕಾರ ಈ ಅಧಿಕಾರಿ ನಕ್ಲಿಗೆ ಒಂದನ್ನ ಮನವರಿಕೆ ಮಲ್ಪೋಡು ಅಕುಲು ಬಾಕಿ ಶೂನ್ಯ ವೇಳೆಡು ವರ್ಷದ 16 ತಿಂಗಳು ಅಕುಲು ಆಜಿ ತಿಂಗಳು ಮಾತ್ರ ಆಯ್ತು ಶೂನ್ಯ ವೇಳೆ ಕೆಲಸ ಮಲ್ಪೇರು ಅಕಲ ಇಲ್ಲದ ಕೆಲಸ ಅಕುಲೆ ಮಲ್ಪನ ಅಕಲು ಬೆಂದ್ರ ಕಟ್ಟುನ ಅಕುಲೆ ಮಲ್ಪುನು ಅಪಗ ಶೂನ್ಯ ವೇಳೆ ಅಕಲು ಮಲ್ಪೇರು
ನೇಮದಲ್ತೆ ಬರ್ತದೆ ಮನದನಿ ನಿದ್ರೆ ಅದೇ ಆಯ್ ಬರ್ತದೆ ಇಲ್ಲದ ಒಂಜಿ ಕುಂಟರ್ದನ ಕಲ್ಲಿಗೆ ಕಲ್ಲುಬಾಡ್ ನಾಯನೆ ಎತೋ ಕಲಾವಿದರು ಪಗಿಲ್ ಬೇಲೆ ಬೇಲೆ ಮಲ್ಪದ ರಾತ್ರಿ ಬೋಪನುಂಡು ಯಾನು ಎಂದು ಆಯ್ ವಿನಂತಿ ಮಲ್ಪುನು ಕೇಂದ್ರ ಪ್ರಸ್ತುತ ಕಲಾವಿದರ ಸಂಕಷ್ಟನು ಕೇಂದ್ರ ಅಪುಜಿ ಅಂಕ್ಲೆಗೆ ಇಜ್ಜಿ ಆತು ಕೇನೊಂದು ನಾತು ಬರೋನುಂಡು ಯಾನ್ ಬಂದ್ಬನೆ ಈ ಒಂಜಿ ಶೂನ್ಯ ವೇಳೆ ಕೆಲಸ ಮಲ್ಪೇರು ಕೆಲವು ಜನ ಕರೆ ಮಲ್ತದ್ದು ರಡ್ಡು ಜನ ಬುಲ್ತೇರಿ ಇವಾಗ ಪ್ರಸ್ತುತ ಪರಿಸ್ಥಿತಿ ಅರ್ಥ ಅಂಡೆ ಒಂಜಿ ಮಲ್ಗಿಲ್ದ ಅಕಲೆಗ್ ಬಾಕಿ ಬರ್ತುಂಡು ಬೇಲೆ ಎದ್ದು ಎಂಗ್ಲ ಬರ್ಬಂಡು ಜನಂಡು ಮಾರೆ ಬರೀ ಆಪುಜಿಂದ ಬಂದ್ಬನ ಪರಿಸ್ಥಿತಿ ಉಂಡು ಯಾನ್ ಬಂದ್ಬನಿ ಅಪಂಡ ಅಕುಲು ಬಂದ್ಬನಿ ಎಂಕುಲು ನಿಕ್ಲೇನ ರಂಜಿಸ ಇರತ್ತೆ ವೇಷಪಾಡು ನಾಟಕಡು ಆಟೋಡು ವೇಷ ನಿಕ್ಲೇನ ರಂಜಿಸ ಇರತ್ತೆ ಎಂಕುಲು ಮಲ್ಬನ್ ನಿಖಲ್ನ ದೈವಗತ್ತೆ ನೇಮ ಕಟ್ಟುನು ನಿಖಲ್ ಕೊರ್ಪನ ದೈವಗತ್ತೆ ನಿಖಲ್ ಸಂಬಳ ಕೊರ್ಪಾರು ಏತು ಕೊರ್ಪಾರು ವಾ ರೀತಿ ಕೊರ್ಪಾರು ಬನ್ನುವ ನಿಕ್ಲೆಗ್ಲ ಗೊತ್ತುಂಡು ಅಕ್ಲೆಗ್ಲ ಗೊತ್ತುಂಡು ಆಂಡ ನಿಖುಲು ಬಾಕಿ ಶೂನ್ಯ ವೇಲೆಡೆಂಗ್ಲೆ ಕೊರ್ಲೆ ಅಪಗ ಎಂಕುಲು ಅಂಚ ಮಾಟ ಮಲ್ತೆ ಇಂಚ ಕೃತ್ರಿಮ ಮಲ್ತೆ ನನೊಂಜಿ ಮಲ್ತೆ ಬೊಕ್ಕೊಂಜಿ ಮಲ್ತೆ ಬಣ್ಪುನಕ್ಕೆ ಅವಕಾಶ ಪುಂಜಿ ಕೆಲವು ಜಂತ ಪ್ರಶ್ನೆ ದಯವಿಟ್ಟು ಬತ್ತಿನ ನಿತ್ಯ ನಿಖಲ್ನ ಎದುರು ಬಣ್ಪುನ ದಾಯಕಂಡ ಈ ಕಾರಣಕ್ಕೋಸ್ಕರ ಒಂಜಾತು ಗೊತ್ತಾವಡು ಈ ಮುಖೇನ ಸಮಾಜಗಳ ಗೊತ್ತಾವಡು ಅಕ್ಕಲಿಗೆ ಬಂಜಿಗೆ ಕೊರ್ಲಿ ಈ ಅವಕಾಶ ಕೊರ್ಲಿ ಸರ್ಕಾರದ ಸವಲತ್ತು ಎತ್ತವನ ಅಸಂಘಟಿತ ಕಾರ್ಮಿಕರೆಡು ಇತ್ತೆ ಇರ್ಪಣ್ ಬಂದ ಕಲಾವಿದರೆಡು ಕೆಲವು ಜನಕ್ಕಲಿಗೆ ಅವೇನು ಬಿಡ್ದು ಪೋಯರ್ನೇ ಸಾಧ್ಯತೆ ಇಜ್ಜಿ ದೈವದ ಕಲಟೆ ಅಕ್ಕಲು ಸರಿ ಎತ್ತೋ ಜನ ಉಳ್ಳಿರ ಎತ್ತೋ ಜವಣರು ಉಳ್ಳಿರು ಇತ್ತೆ ಸರ್ಕಾರದ ಸವಲತ್ತು ಇದು 35 ವರ್ಷದ ಬಂಡೇರು ಎಂಕಲ್ನ ಸಾಧಾರಣ 20 ವರ್ಷದ 35 ವರ್ಷದ ನಿರಂತರ ನೇಮಗಟ್ಟುನ ನಿವೃತ್ತಿ ಮಲ್ತೇನೆ ಅಕ್ಕಲು ಉಳ್ಳೇರು ನನ್ನ ಇರ್ತುಲೆ ಅಕ್ಕಲಿಗೆ ಈ ಸರ್ತಿದ್ದ ಸವಲತ್ತಿಜ್ಜಿ ಅಪಗ ಅಕುಲ್ ಮೇಸ್ತ್ರಿ ಬೆಲೆ ಒಂದುಲ್ಲೇರು ಉದಾಹರಣೆಗೆ ಪದಂಗಡದ ಉಮೇಶ್ ಬೊಮ್ಮದೇರ್ನ ಮೆಗ್ಗೆ 6 ಒಂಜಿ ದಿನ ಬಿಡಿಸೋತಿತ್ತನ ಮನದನಿ ಟಾಪಿ ಬತ್ತು ಬಿದಡಿಯರು ಬೇಲೆಗೆ ಅದೇ ಮನದನಿ ಬಿದಡಿಯರು ಒಂಜಿ ಗಳಿಗೆ ಹಾಳು ಮಲ್ಪುಜಾರ ಅಂದ್ ಆಯ್ತ ಮಿತ್ ಒಂದು ಆರು ಬೇಲೆ ಮಲ್ಪೇರು ಅಪಗ ಆರ್ದಾಯ ಸಂಘಟಿತ ಕಾರ್ಮಿಕರ್ನಿಟ್ಟು ಬರ್ತ ಅಂಚಿನಕುಲು ಅಂಚ ಬೈದಿನಕುಲು ಉಳ್ಳೇರು ಈರೊಂಜಿ ದೈವದ ಮಧ್ಯಸ್ಥೆ ಆದಿತ್ತೊಂದು ಪಂಚಾಯತಿದ ಒತ್ತು ಗುರುಕಾರ ಆದಿತ್ತೊಂದು ಐತೊಟ್ಟಿಗೆ ಅಸಂಘಟಿತ ಕಾರ್ಮಿಕರನೊಂಜಿ ಸಂಘಟನೆ ಆದಿತ್ತೊಂಡು ಇಂಚಿತ್ತಿನಗಳಲ್ಲಿ ದೇತ ನೋಡುವ ಖಂಡಿತ ಹೆಚ್ಚು ಕೆಲಸ ಮಲ್ದಿನಕಲ್ಲ ಹೆಚ್ಚು ಇತ್ತ ಬತ್ತೊಂದು ಇತ್ತಿನಕ್ಲೇನು ಅಕಲೇನು ಗೆತ್ತೊಂದುಂಡು ಅಕುಲು ಮಸ್ತ್ ಜನ ಉಳ್ಳೇರು ಇತ್ತ ಆಲ್ರೆಡಿ ಉಳ್ಳೇರು ಆಂಡ ಎನ್ನ ಆಸೆ ಎಂಚಿನ ಗೊತ್ತುಂಡೆ ಇತ್ತೆ ಈರ್ಲೆಕ್ಕನೆ ಅವಳು ನೇಮ ಕಟ್ಟದು ವರ್ಷ ಇಡೀ ಐತಾನೆ ಒಂಜಿ ಆಚಾರ ಮನ್ಪನ ಎತ್ತೋ ಪ್ರತ್ಯೇಕ ಬ್ರಾಹ್ಮಣ ಪರಿಷತ್ತಿ ಸೂರ್ಯನಾರಾಯಣ ಅತ್ಯುತ್ತಮವಾದ ಬಂಡೆ ಅದೇ ರೀತಿ ದೈವಾರಾಧನೆಗಳ ಪರಿಷತ್ ಅವಡೆ ಅವು ಆದ ಅಪಗದಾನೆ ಹಾಕೊಂಡು ನೆಟ್ಟ ಅರುಹೆರೆನೇ ಕುಲ್ಲಾಯರ ದೈವ ಪರಿಷತ್ ನೆತ್ತ ಬಗ್ಗೆಡ್ ಒಂಜಿ ಹೋರಾಟನೇ ಅವು ಸರ್ ದಾಯಂಡ ಇತ್ತ ಕಂಡೆವುದ ಮುಕ್ಕಲ್ದೆಲ್ಲ ಬಂಡ್ಪನೆ ದೇವರದೇಟ ಭೂಮಿದ ಪಾಡಿಪ್ಪು ಆ ಪ್ರಶ್ನೆ ಬತ್ತೆ ಆಂಡ 374 ದಿನ ಐಕ್ಯಾರೇನು ತೊಡಗಿಸವಡು ದೈವಗೆ ತೊಡಗಿಸವಡು ನಂಗೆ ಪುದಾರ್ ಗೊತ್ತುಜ್ಜಿ ನಮ್ಮ ಒಟ್ಟುಗಿತ್ತಿನ ಮುಕ್ಕಲ್ದೆಲ್ಲ ಅಂಚಿನ ಪರಿಸ್ಥಿತಿ ಉಂಡು ಮುರಡಿ ಏನಾಗೈತದೆ ಬತ್ತೇರು ಯಾನು ಒಂಜಿ ಒಂದು ಪನ್ನ ಪುದಾರ್ ಬಣ್ಣರೆ ಆಪುಜಿ ಮಾಧ್ಯಮದ ಎದುರು ನಂಗೆ ಪುದಾರ್ ಬಣ್ಣರೆ ಆಪುಜಿ ಆರ್ ಪಾಪ ಒಂಜಿ ಕಂಪಿಂಡ್ ಒಂಜಿ ಎಲ್ಲಿಯಾಂಡಲ ಆವು ಎಂಕೊಂಜಿ ಬೇಲೆ ಪಣ್ಣ ಆರ್ ಅವಳು ಚಾಕಿರಿ ಮಲ್ತೊಂದುಲ್ಲೇರಿ ದೈವ ನಮ್ಮ ತೂಪ ಆಕ್ಲೆಗೆ ಒಂಜಿ ಶ್ರದ್ಧೆ ಉಂಡು ಭಕ್ತಿ ಉಂಡು ನಿತ್ಯ ದೈವದ ಕೆಲಸ ಮಲ್ಪುಣ ಅಂಚಿತ್ತಿನ ಮುಕ್ಕಲ್ದಲ್ಲೇನು ಎಂಕುಲು ಬತ್ತದ ಈ ಕೆಲಸೋಗ ಬಲೆ ಪಣ್ಣ ಬೇಜಾರ ಪಣ್ಣ ಅರೆಗೆ ಅವಳು ತಿನಿಯರೆ ಆತ ಬಂಗ ಒಂದು ಉಂಡು ಇಂದೆತ್ತ ಬಗ್ಗೆ ಹೋರಾಟ ಎಂಚೊಪ್ಪೋಡು ಇನ್ನಿತ್ತ ತೊಲೆ ನಂಕ್ ಎಂಡೋಮೆಂಟ್ ದೇವಸ್ಥಾನಗಳು ಪೂರ ಉಂಡು ಸರ್ ಈ ಬಗ್ಗೆ ಹೋರಾಟದ ಬಗ್ಗೆ ಪಾತ್ರೆಗ ನಮಸ್ಕಾರ ಏರ್ ಬಾತೆರಂದುಲ್ಲ ಅಲ್ತರು ನಮಸ್ಕಾರ ಡಾಕ್ಟರ್ ಸುರೇಶ್ ಚಿತ್ರ ಸುರೇಶ್ ಅಣ್ಣ ನಮಸ್ಕಾರ ಪನ್ಲೆ ಬಾಯಿಶೋಕರ್ ಕಾರ್ಯಕ್ರಮ ನಿರೂಪಣೆ ಮಾಡ್ತಂದುಲ್ಲಾರೆ ಲೈವ್ ನಿರೂಪಣೆ ಮಾಡ್ತಾರೆ ಮತ್ತೆ ಚಾಲೆಂಜ್ ಇದೆ ಕೆಲಸ ಸರ್ ಇರ್ನ ನಿಖಲಪುರ ಆಶೀರ್ವಾದ ಸರ್ ಬೆತ್ತದ ಆಲತ್ತೆ ಇದು ರಸ್ತೆ ವಿಷಯ ಪನ್ಲೆ ಒಂಜಿ ಎಕಡೆ ಪಾತ್ಯರ್ನಾಗ ಈ ಸೈಕಲಾಜಿಕಲ್ ಇಫೆಕ್ಟ್ ಪ್ರಕಾರ ಈ ಒಂಜಿ ದೈವ ಕಟ್ಟುನಕುಲು ಒಂಜಿ ಏನು ಇದು ಅಡ್ವಾನ್ಸ್ಡ್ ಸೈಕಾಲಜಿಸ್ಟ್ ಪಂಡ ಅವು ದಯಪಂಡ ಐಟ್ ಪೂರಾ ಉಪ್ಪುನ ಕೊರಪಿನ ಸಜೆಷನ್ಸ್ ಎಂಕುಲ್ ಕೌನ್ಸಿಲಿಂಗ್ ಕೊರಪಿನ ಸಜೆಷನ್ ಸಾಧಾರಣ ಒಂಜೇ ಆದಪ್ಪು ಎಂಕುಲ್ ಮಸ್ತ್ ಕೌನ್ಸಿಲಿಂಗ್ ಬರ ಮತ್ತೊಂದು ಪುನಃ ಅಕುಲ್ ಕೊರ್ಪಿನ ಸಜೆಷನ್ಸ್ ಪಕ್ಕ ಎಂಕುಲ್ ಕೊರ್ಪಿನ ಆ ಟೆಕ್ನಿಕ್ ಮಾತ್ರ ಸೇನೆ ಅಂಚಾದ ನೆತ್ತ ಬಗ್ಗೆ ಒಂಜಿ ಚೂರು ಜಾಸ್ತಿ ಎರಡನ್ನ ನೆತ್ತುಗಳು ವಿಮರ್ಶೆ ಮಾಡ್ತೇವೆ ಮಸ್ತ್ ಒಂಜಿ ಕಲ್ಪನೆ ಈ ಕ್ಷೇತ್ರಡು ಇದೇ ಅಡ್ವಾನ್ಸ್ಡ್ ಸೈಕಾಲಜಿಸ್ಟ್ ಅಂತ ನಾನು ಒಂಜಿ ಉಂಟು ರಜ್ನೇದಾದೆ ಅನಿತ ವಿಷಯ ಪಾತರಿ ಅನಿತ ವಿಷಯ ಇತ್ತೀಚೆಗೆ ಒಂಜಿ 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 ಕೆಟ್ಟ ಒಂಜಿ ಸಂಪ್ರದಾಯ ಉಳಿಯೋದು ನಮ್ಮ ತುಳುನಾಟೆ ಧಾರವಾಡ ಈ ಕಂಚಿದಾಣಿ ಅಥವಾ ಲೋಸ ಗೊಳ್ಳಿದಾಣಿ ಇಂದು ಕೂಡ
ದೈವಾರಾಧನೆ ಬಂದ ಸಿಂಪ್ಲಿಸಿಟಿ ಅವన్నీ ಸರಳತೆ ಆಯ್ತು ಪ್ರಕೃತಿ ದತ್ತ ವಿಶೇಷ ವಿಷಯ ವಸ್ತುವಿನ ಪೂರ ಕಾಣುತ್ತದೆ ಅದೇನು ಒಂದು ಟೆಂಪರರಿ ಆದ ಅವೇನು ಪೊರ್ಲು ಸಿಂಗಾರ ಪ್ರಕೃತಿ ತಿಕ್ಕನಂಚಿತ್ತನ ಸೊತ್ತುಲಿನ ಗಲಸದ ಮಲ್ಪನಂಚಿತ್ತನ ಅಲಂಕಾರ ಒಂದು ಶೋಕಿಗೆ ಬೋಡಾದು ಅಥವಾ ಏನೋ ಒಂದು ಈ ಟೆಂಪರರಿ ಒಂದು ವಿಷಯ ಕೊಡುದು ఆయన ಪರ್ಮನೆಂಟ್ ಈ ಸ್ಥಾವರ ರೂಪ ಒಂದು ಪರ್ಮನೆಂಟ್ ಅನಿರೂಪ ಕಲ್ತಲ್ಲ ಅವನು ಗೆರ್ತುನಾಗಲಿಗೆ ಎತ್ತು ಬಂದ ಆಯ್ತಾ ಜೊತೆಗೆ ಆ ಒಂದು ಇಡೀ ಸಂಸ್ಕೃತಿದ ಒಂದು ಕಟ್ಟುನಂಚಿನ ಅಡಿಕಟ್ಟುನಂಚಿನ ಒಂದು ಕಲ್ಚರ್ ಆ ಒಂದು ವಿದ್ಯೆ ಮಾಯಾವಲ್ಲೇ ಹೋಗ್ಬಿಡದ ನನ್ನ ಸುಲಭ ಖಂಡಿತ ಅಂಚಾದ ಒಂದೊಂದು ನಾನು ಈ ಮಾಧ್ಯಮ ರಿಕ್ವೆಸ್ಟ್ ಮಾಡ್ತೀನಿ ದಯವಿಟ್ಟು ಏರ್ಲ ಅದಕ್ಕೆ ಕಾಸು ಕೊಟ್ಟೆಪ್ಪವರೆ ಕೊಡಾದು ಇಂಚಿನಾಗಿ అని ಬೊಳ್ಳಿದಾಣಿ ಕಂಚಿದಾಣಿ ಮಲಮಲ್ಲ ಮಾತು ಈ ಸ್ಥಾವರ ಮಾಡ್ತಾನ ಒಂದು ಮಲ್ಪರೆದಲ್ಲಿ ದೇವಗ ಪ್ರೀತಿಪ್ಪುನೇ ಸರಳತೆ ಪ್ರಕೃತಿ ದತ್ತ ವಸ್ತುನ ಸ್ವರ್ಣನೇ ಆಯ್ಕೆ ಪ್ರೀತಿ ಎಂದು ಎಲ್ಲ ಒಂದು ಅನಿಸಿಕೆ ಸೊಲ್ಮೇಲು ಸುರೇಶ್ ಡಾಕ್ಟ್ರೆ ಸರಿಯಾಯಿನ ಬರ್ತಾರೆ ಇಂಚಿನ ಒಂದು ಅದ್ಭುತ ವಿಷಯಗೆಂಡ ಒಂದು ಮಾನಸಿಕ ರೋಗಗೂ ಒಂಜಿ ಮರ್ದು ಇರಗ ಎಲ್ಲಿ ಉದಾಹರಣೆ ಪನ್ಪೆ ಒಂಜಿ ಕಡೆ ಏರಂದು ಬುಡ್ಚಿದಾದಂದು ಬುಡ್ಚಿ ಜುಮಾದಿ ನೇ ಮುಡಿಪ್ಪುನಾಗ ಒಂಜಿ ಅಪ್ಪೆ ಬೊಣ್ಣು ಬಾಲೆನ ಬತಂ ಬತ್ತೇರು ಎನ್ನ ಬಾಲೆಗೆ ಕುಲೆತ್ತುಪ್ಪದ್ರ ಕಂಟೆಲ್ಡು ಒತ್ತಿಲೆ ಕಾಪುನು ತಿಗಲಿಡು ತೊಂಕಿಲೆ ಕಾಪು ದೈವ ಸರಿ ತೆರೆದ ಕಾರ್ಮಿಟ ಬೊಣ್ಣು ಬಾಲೆ ಅಂತ ಉದಾಹರಣೆಗ ಅಂದಂದು ನಿನ್ನ ಮಗಳೇ ಕುಲೆತ್ತುಪ್ಪದ್ರ ಬೇತೆ ಬೇತೆ ಕಡೆ ಪ್ರಶ್ನೆಗೆ ಏನ್ರಿ ಪೋಯ ಅವಳು ಕೆಂಡ ಅಂಚ ಮಲ್ತೆ ಇಂಚ ಮಲ್ತೆ ಎಂಕು ಸಾಧಾರಣ ಒಂಜಿ ಎನ್ಪ ಸಾರ ಖರ್ಚಾನಂದು ಬಂಡೆ ದಾಲ ಖರ್ಚು ಮಲ್ಪೆರೆ ಜೈನಿರೆ ಗಂದೋಡು ಪರಿಹಾರ ಮಲ್ಪೆ ಎಂಡ ದೈವ ಜುಮಾದಿ ಎಂಚ ನಿನ್ನ ಮಗ ಲಕ್ಕುನ ಎತ್ತು ಬರ್ತವು ಲಕ್ಕುನೇನು ಮಾಡ್ತೇವೆ ಅಪಂಡ ಯಾನೊಂದು ಐನೀರ ಗಂಧ ಕೊರ್ಪೆ ನಿನ್ನ ಮಗಲು ಕಾಂಡ 4 ಗಂಟೆಗೆ ಲಕ್ಕೋಡು ಈಲ ಲಕ್ಕೋಡು ತರಕೆ ಮೇಕೆ ಮೀವೋಡು ಎನ್ನ ಗಂಧ ಪ್ರಸಾದ ಪಾಡುಡು ಕೈತಲ ದೇವಸ್ಥಾನ ಎತ್ತಂಡ ಅಶ್ವತ್ಥ ಮರ ಎತ್ತಂಡ ಐಕ್ 18 ಸುತ್ತು ಬಲಿ ಬರಡು ಸೂತಕದ 7 ದಿನ ಬಿಡ್ತು ಅಂತ ಅವು ಎಂಚು ಪರಿಹಾರ ಜೈಟು ಆ ಪುಣ್ಯಾನ ಮಲ್ಪೆತ್ತುಲ್ಲ ಮೂಜಿ ದಿನಟ್ಟು ಗುಣಾಂಡು ವಿಷಯದಾದ ಒಂದು ಮುಸ್ಕುಬಾರ್ದು ಜೈದಿನಿ ನರನಾಟಿಲು ಸಿರಿಂಟದಲ್ಲಿ ಖಂಡಿತ ಆ ಬ್ರಾಹ್ಮಿ ಮುಹೂರ್ತಗುಲ್ಲಕ್ಕದು ಆಲ ಅಶ್ವತ್ಥ ಮರಕ್ಕೆ ಪ್ರದಕ್ಷಿಣೆ ಬಂದಾಗ ಇಡಬೊಕ್ಕ ಪಿಂಗಳ ಸೂರ್ಯನಾಡಿ ಚಂದ್ರನಾಡಿ ಸರಿಯಾದ ಶ್ವಾಸೋಚ್ಛ್ವಾಸ ಚಲನೆ ಅನಗ ಅಲ್ಲಿಗೆ ಸರಿಯಾಗಿ ಚಿತ್ತನ ಆರೋಗ್ಯ ಪ್ರಾಪ್ತಿಯಾಣ ತುಲೆ ಅವಳು ದೈವದ ಕಾರ್ಣಿಕಲ ಗಂಧದ ಶಕ್ತಿಲ ನೇಮ ಕಟ್ಟಿನಾರ್ನ ನಿಯಮನಿಷ್ಠೆ ಅಲ್ಲ ಆ ಒಂಜಿ ತುಲೆ ಮಾನಸಿಕವಾದ ಒಂಜಿ ವೇಳೆ ನಿಕ್ಕ ಕುಲತ್ಯ ನಿಕ್ಕ ಇಂಚೆಂಚ ಸೀಕ ಬಂಡ ಅಲ್ಲಿ ಕೊಡೊಂಜಿ ಮಂತ್ರವಾದಿ ನಡೆ ಈ 6 ಬಣ್ಣ ತುಲೆ ಸೈಕಾಲಜಿ ಮಾನಸಿಕ ಒಂದು ಮಾನಸಿಕವಾದ ಮರ್ದು ಮೂಲಿಗೆ ಕೊರ್ಪುನಂಚಿತ್ತನ ವ್ಯವಸ್ಥೆ ಅದು ಮನಮೂಲಿಗೆ ಸಂಗಮಾರ ಒಂಜಿ ಕಡೆ ಭಾರಿ ಪೊರುಡು ಉಲ್ಲೇಖ ಮಲ್ತದೇರು ವೈತ ನಮ್ಮ ಕುಲೆ ಮದಿಮೆದ ಬಗ್ಗೆ ಅವು ಮನಮೂಲಿಗೆ ಅಂದು ಬರೀತೇರು ಸತ್ಯನೇ ಖಂಡಿತ ದಾಯಗೆಂಡ ಒಂಜಿ ಕಡೆ ನಿಕ್ ಮಾಹಿತಿಗೆ ಬಣಪನೆ ಪೊಣ್ಣು ಮಲ್ಲ ಒಂದು ಬಣ್ಣಗ ಅಪ್ಪೆ ಬಣ್ಪಲ್ ನಿನ್ನಡ್ದು ಒಂಜಿ ಬಾಲ ಎತ್ತಣ ಮಗ ನಿನ್ನ ಅಕ್ಕ ಆಲಿ ಎಲ್ಲಿಡೆ ತೀರ್ಬೋಯಲು ಮಲ್ಲ ಮಲ್ಲ ಒಂದು ಬೋನಗ ನೆರೆಕರೆಂದು ಪಲ ಪಲಿ ಮೊಲ್ನ ಬರ್ಚಿನ ತರೆ ಬರ್ಚುನ ಪುಚ್ಚೆ ಕಟ್ಟುನ ಮೊಲ್ನ ಮನಸ್ಸು ಪಲಿ ಬಲಿಂದ ಕಟ್ಟುನು ಅಪ್ಪಗ ಪಾತ್ಯನ ಮದ್ಮೇನಿ ಗಂಟನ ಪಲೀತು ದೊಡ್ಡ ಅಲ್ಲಿಗೆ ಮದ್ಮೆ ಆತು ಮಗ ನೀನಕ್ಕೆ ಒಕ್ಕಾನ ಈತನಗ ಮೊಲೆಗೆ ಅವಳು ದೊಂಪ ಜಪ್ಪುನಗ ಮೊಲೆಗೆ ಪಲಿ ನೆನ್ನಿದು ಮೊಲೆಗೆ ಕುಂಬರ್ರೆ ಸುರುವ ಅಪ್ಪ ಏರು ಯಾನ ಪಲಿ ದಾನೆ ಅವಡು ಎಂಕು ಮದಿಮೆ ಅವಡು ಸರಿ ನಿಕ್ಕ ವೇದಿನ ಅಂದು ಅಪ್ಪಗ ಬರ್ಪುನಂಚಿತ್ತನ ಆಟಿಡು ನಿಕ್ಕ ಮದ್ಮೆ ಅಲ್ತು ಕೊರಪ ಈಡು ಕಟ್ಟದಿಪ್ಪ ಮದ್ಮೆ ಅಲ್ತು ಕೊರದು ಅಲೆಗಡೆಗೆ ಸಮಾಧಾನ ಎನ್ನ ಪಲಿಗಳ ಮದ್ಮ್ಯಾನತ್ತು ಸಮಾಧಾನ ಜತ್ತ ಒಂದು ಮನಮೂಲಿಗೆ ಮನಯೇವ ಕಾರಣ ಬಂಧ ಮೋಕ್ಷಯ ಒಂಜಿ ಪಾತೆರ ಅಪಗ ಮನಸ್ಸದ ಒಂಜಿ ಸಂಕಲ್ಪನೆ ನಂಕವು ಸಂಕಭಾಷಣ ಆದ ಕಾಡುಂಡು ನೆಕ್ಕು ಮಸ್ತು ದೈವಾರಾಧನೆ ಅಂಚಾದ ದೈವಾರಾಧನೆದ ಕಲಟ್ ಎಂತೋ ಒಂಜಿ ಇಂಚಿನ ಸಮಸ್ಯೆಗಳಿಗೆ ಪರಿಹಾರದಾಯ ದಿಕ್ಕುಂಡು ನಮ್ಮ ಶಬ್ದೇಡ್ ಭಕ್ತಿಡ್ ನಮ್ಮ ಮನಸ್ಸಿಗೆ ಅಲ್ಪ ಒಂಜಿ ರೀತಿದ ಸಾಂತ್ವನ ಅಂಚಾಯ ನಡೆದ ಏತೋ ಸಮಸ್ಯೆಗಲ್ಪ ಪರಿಹಾರ ಸದಾಶಿವಣ್ಣ ಯಕ್ಷಗಾನ ಬೊಕ್ಕ ದೈವಾರಾಧನೆ ಇರು ಸಾಮ್ಯತೆ ಉಂಡು ಬಂಡರು ಓಪುರ ಸಾಮ್ಯತೆ ತುಪ್ಪರೇರು ಒಂಜಿ ಸ್ವಸ್ತಿಗೆದ ಬಗ್ಗೆ ಬಂಡರು ಬೇತೆ ಓಪುರ ಸಾಮ್ಯತೆ ನಮ್ಮ ವೇಷಭೂಷಣೊಳ್ಳಿಡು ಸಾಮ್ಯತೆಯನ್ನು ತುಯರೆ ಹಾಕೊಂಡು ದಯಂತ ಪಂಡ ಇತ್ತ ಏತೋ ಪುದರುಲು ನಮ್ಮ ತೋಳು ಕಟ್ಟು ಕೈ ಕಟ್ಟು ಬೊಕ್ಕ ಎದೆ ಕಟ್ಟು ಎದೆ ಕಟ್ಟು ಇಂದು ಮಾತ
ಒಂದು ದೈವಾರಾಧನೆ ಆವಡು ಯಕ್ಷಗಾನ ಆವಡು ರಡ್ಡೆಟ್ಟು ತುಂಡಲ ಒಂಜಿ ಲೆಕ್ಕ ಉಂಡು ಅಂಚೆನೆ ನಮ್ಮ ತರತ ಜೆಂಡು ಬಾಡ್ನಡೆ ನಿಕ್ಲು ಚಿಟ್ಟೆ ಬಟ್ಟೆ ಅಂದು ಎಂಕುಲು ಚೌಕುಳಿ ಬಾಡ್ನಡೆ ಐಕದಾದ ಅನ್ಪನೆ ಒಂದು ಕರ್ಣಪತ್ರೆ ಅಂದು ಅವನು ಸಂಸ್ಕೃತ ಚೌಕುಳಿ ಬಂಡ ಕಿಬಿ ಎಂದು ಲೆಕ್ಕ ಖಂಡಿತ ಕರ್ಣಪತ್ರೆ ಅತೆ ಎಂಕಲ್ನ ಕೈತ ದಂಡೆಗೆ ತೋಳು ದಂಡೆ ಅಂದು ಭುಜ ಕೀರ್ತಿ ಭುಜ ಕೀರ್ತಿ ಅತೆ ಕೈತ ದಂಡೆ ಕಾಜಿ ಕೈಕಟ್ಟು ತೋಳು ಐಕೆ ಎಂಕಲ್ ದಂಡೆ ಕಾಜಿ ಎಂದು ಬಂಟ ಅರ್ಥ ಅಂಡೆ ಗಗ್ಗರದಲ್ಪ ಗೆಜ್ಜೆ ಬರ್ಪುಂಡು ಅತ್ತೆ ಕಾರ ಪಾಲದಲ್ಪ ನಿಕಲ ಸಾಕ್ಸ್ ಅವು ಇತ್ತೆ ಬತ್ತೀನಿ ಇತ್ತೆ ದುಂಬುಡ್ಲೈಕೊಂಜಿ ವೈಟೆ ಬರೋ ಅಂದು ಬೇತೆ ರೀತಿ ಕಟ್ಟೊಂದು ಇತ್ತೀರ ಪಾಳೆ ಅಂತ ಹೊತ್ತು ಸಾಕ್ಸ್ ಇತ್ತೆ ಇದು ಬಳಕೆ ಅಂಡ ಪಾಲೆ ಕಟ್ಟುನು ಬಂಡ ಗಗ್ಗರ ಆತು ದುಂಡು ಕಾರ್ಗ ಕಂತು ಒಂಜೊಂಜಿ ಗಗ್ಗರನೆ ಒಂಜರಂಜರ ಕಿಲೋ ಬೊಕ್ಕ ಒಂಜರಂಜರ ರಡ್ರಡ್ ಕಿಲೋದ ಗಗ್ಗರ ಕೆಲವು ಕಡೆದ ಗಗ್ಗರನೆ ರಡ್ರಡ್ ಕಿಲೋದ ಗಗ್ಗರಣ ಕೆಲವು ಕಡೆದ ಗಗ್ಗರ ಆತು ದುನ್ನೋಣ ಅಂಚನೆ ನಮ್ಮ ಬಾರಿ ಸಾಮ್ಯತೆ ಅಂತ ತೂಪಂಡಿತ್ತೆ ಬೈದ್ಯರ್ಲೆನ ನೇಮ ತೂಪ ನಮ್ಮ ಬೈದ್ಯರ್ಲೆನ ನೇಮ ಉಡಕ್ಲು ಬಳಕೆ ಮಲ್ಪುನ ವೇಷಭೂಷಣ ಯಕ್ಷಗಾನದ ದುವೆ ಉಂಡಾಯ್ತು ನೇರಿ ನಮ್ಮ ಕಟ್ಟು ಪೂರ ಅಂಚಿ ನಮ್ಮ ತಲಪಾಡಿ ಕಡತದ ಕೇರಳದ ಅಂಚಿ ಮರ್ಗಿಲ್ ಹೆಚ್ಚಿನ ಯಕ್ಷಗಾನದ ಈರ್ಪಣ್ಣ ಪ್ರತಿಯೊಂದು ಸೊತ್ತುಲ್ಲ ಖಂಡಿತ ದಯಪಂಡ ಕಥಕ್ಕಳಿದ ಯಥೋ ಪ್ರಭಾವ ತೆಯ್ಯಮದ ನಿಟ್ಟಿನಂಗೆ ತೊಯ್ಯರ ತಿಕ್ಕೊಂಡು ಅಪಗ ಅಲ್ಪ ಎಂಚ ಉಂಡ ಆ ವೇಷಭೂಷಣ ಅವು ಯಕ್ಷಗಾನದ ಕಿರೀಟ ಅದುಪ್ಪು ಪೂರ ಮಸ್ತ್ ಸಾಮ್ಯತೆ ನಂಗೆ ತುಯ್ಯರ ಸಾಧ್ಯ. ನಮಸ್ಕಾರ ಏರು ಬಾತಿರಂದುಲ್ಲ ಉಮೇಶ್ ಅಣ್ಣ ನಮಸ್ಕಾರ. ನಮ್ಮ ಕಂಡಿಟ್ಟಿದ್ದಾರೆ ನಮ್ಮ ದೈವಾರಾಧನೆ ಬಂದ ನಮ್ಮ ಧಾರ್ಮಿಕ ಆಚರಣೆ ಐಟಿ ಶ್ರದ್ಧೆ ಭಯ ಭಕ್ತಿ ನಂಬಿಕೆ ಈತ್ ಮಾತು ಸೇರ್ದು ಎನ್ ನಮ್ಮ ನಲ್ತೊಂದಪ್ಪ ಅವೇ ಯಕ್ಷಗಾನ ಗಂಡನ ಪ್ರದರ್ಶನ ಅವು ಒಡನ್ನ ನಲ್ಪಲ್ಲಿ ಬಡ್ಚಂಡ ಬಿಡೋಲ್ಲಿ ಆಂಡ ಮಾಟ ಪ್ರದರ್ಶನ ಅಲ್ಲ ಮಾಟ ಕಡೆಟ್ಲ ಆಪುಜಿ ನಮ್ಮ ಈ ಧಾರ್ಮಿಕ ಆಚರಣೆ ಭಯ ಭಕ್ತಿ ಶ್ರದ್ಧೆಡು ನಂಬಿಕೆ ನಮ್ಮ ಹಿರಿಯಾತು ಮಲ್ತೊಂದು ಬೈದೆ ಆಂಡ ಈ ಪ್ರದರ್ಶನ ಮಲ್ಪುನಾಗ ನಮ್ಮ ಈ ನಂಬಿಕೆನು ನಮ್ಮ ಭಯ ಭಕ್ತಿದು ಮಲ್ತಿನೇನು ಅಪಹಾಸ್ಯ ಮಲ್ತದ ಅಲ್ಪ ನುಡಿ ಕಟ್ಟದು ಅವು ಪಾತೆರಂದಿ ನಂಚಿನೇನು ಪಾತೆರನ್ನು ಇದು ಪೂರ ಏತು ಸರಿ ಎನ್ನ ಒಂಜಿ ಬೊಕ್ಕದಾದ ಬಣ್ಣ ಈ ಅಸಂಘಟಿತ ಕಾರ್ಮಿಕರು ಬಂದನ ಮತ್ತೆ ಒರಿ ನೇಮಕ ಹಾಕೊಂಡ ಅಣ್ಣ ಪ್ರಧಾನ ನಾಯಕ ನಮ್ಮ ಒಂಜಿ ಇರುವ ಕಾರಣದ ಅನ್ನ ಕೊರ್ಪ ಮುದ್ದಿ ಅಂತ ನೇಮಗ ಆಂಡ ಆಗಂತ ಪಿರಾವಡು ನಾಲಂಗಿ ಅನಪ್ಪೇರು ಅಕುಲು ಓಲ್ಲ ಅಕುಲು ವಾನೆಟ್ಲ ಅಕುಲು ತಿಕೊಂಡು ಜೇರು ಬೇಲಿಡ್ಲ ಅಕುಲು ಪಿಂಕದೇ ಬೋಪಿನ ಅಕುಲು ಅಕೇರಿಗೆ ಇದು ಎಂಕುಲು ಲೆತ್ತದ ಕೊರನಾಗಲ್ಲ ಆ ಪ್ರಧಾನಿಯರ ಕಟ್ಟೆ ಹಾಗೆ ಕೊರ್ಪಿನದ್ದೆ ಕೊರ ನೋಡು ಆ ಬಾಕಿದ ಪಿಂಕದ ಎಂಕುಲು ತೋಜ್ ಅಕುಲು ಅಂಚಾದು ಅವು ಬಾರಿ ಅಗತ್ಯ ಮಾತಿರನ್ನ ಸೇರದು ಅವು ಎಂಚ ಮಲ್ಪುನ ಮಾತು ಬೇರೆ ನಾಕು ನಿಂತು ಕುಲ್ದು ಮಲ್ಪಡತ್ತಂದೆ ಉಮೇಶ್ ಅಣ್ಣ ಓ ಈರ್ನ ಒಂಜಿ ನೆಕ್ ಬಾರಿ ಸಹಕಾರ ಬೋಡು ದಾಯ್ಕೆಂಡ ಯಾನಿರನ ಮಸ್ತ್ ಗಮನಿಸ ಒಂದೊಳ್ಳೆ ಏಳು ದೈವ ಕ್ಷೇತ್ರದ ನೀತಿ ನಿಯಮದ ಬಗ್ಗೆ ತೆರಿಯೊಂದಾರು ತನ್ನದಾರ ತೊಡಗಿಸವರು ನನ್ನ ಮುಖಸ್ತುತಿ ಬಣ್ಪನ ಪ್ರಶ್ನೆ ಉಮೇಶ್ ಅಣ್ಣ ಒಂಜಿ ಸಂಗತಿದಾದ ಕೆಂಡ ಎಂಕೊಂಜಿ ಜನ ಕರಿಣ ಕೋಡದ ದಿನಟ ಆನಗ ದೈವಾರಾಧನೆಗೆ ಒಂಜಿ ಇಂಚಿತ್ತಿನ ಒಂಜಿ ವ್ಯವಸ್ಥೆ ಆವಡು ಯಾನದ ನೇರ್ದುಂಬು ಗಡಿಪತ್ತಿನ ಅಕಲೆಗೊಂಜಿ ಒಟ್ಟು ಮಲ್ತದು ದೈವದ 14 ವರ್ಗೋನು ಒಟ್ಟು ಮಲ್ಪೊಡು ಪಂಡದು ಯಾನು ಬೇಡಿಕೆ ದೀದಿತ್ತೆ ಒಂಜಿ ಅಕಾಡೆಮಿಡ ಒಂಜಿ ಸಭೆ ಮಲ್ಪುಗ ನಮ್ಮ ಒಟ್ಟು ಮಲ್ಪುಗ ಅಂತ ಪಂಡದಿತ್ತೆ ಬೇರಿಕ್ ಈ ಕೊರೋನಾ ಸಂಕಷ್ಟ ಬತ್ತುಂಡು ಯಾನು ಪಣಪನೆ ಉಂದೇನೊಂಜಿ ಮಲ್ತದು ಇದಮಿತ್ತ ಮುಂದು ದೈವ ಕಟ್ಟುನಕಲ್ನ ಪದ್ಧತಿ ಎಂಚೋ ಗಡಿಪತ್ತಿನಕಲ್ನ ಪದ್ಧತಿ ಎಂಚೋ ಅಕಲ್ನ ಬಂಜಿದ ಪಡಿಕೆ ಪದ್ಧತಿ ಎಂಚೋ ನೆತ್ತ ಬಗೆಟ್ ಮಾತಲ ಒಂಜೊಂಜನ ಮಲ್ಪೊಡು ಐತೊಲೆ ವೈಯಕ್ತಿಕ ವಿಚಾರಣ ಐತೊಲೆ ಕನವಂದೆ ಖಾಲಿ ಅಕಲ್ನ ಅಭ್ಯುದಯದ ಬಗ್ಗೆನೆ ಒಂಜಿ ವ್ಯವಸ್ಥೆ ನಿಖಲ್ನಂಚಿನ ಅಕಲ್ನ ನೆಟ್ಟ ಆವಡು ನಮರ್ದು ಅಕಾಡೆಮಿಡಿ ಯಾನು ಇತ್ತಿನವರೆ ಮುಟ್ಟ ನಮರ್ದು ಎತ್ತು ಸಾಧ್ಯತೆ ಉಂಡು ನಮ್ಮ ಒಂಜಿ ಅಕಲೆಗ್ ಒಂಜಿ ಇನ್ಶೂರೆನ್ಸ್ ಉಂಡತ್ತೆ ಇನ್ಶೂರೆನ್ಸ್ ಅವು ಯಾರು ಮುರನಿರ್ದಿಂಚ ಪ್ರಸ್ತಾಪ ಮಲ್ಪನಾಗ ಅಂದೆ ಐನೊಂದು ನಮ್ಮ ಅಕಲೆಗೆ ತಿಳುವಳಿಕೆ ಮಲ್ಪನ ಅಗತ್ಯ ಉಂಟು ಬಾರಿ ಒಂಜಿ ಬೇಜಾರದ ವಿಷಯ ಬಂಡ ಉಮೇಶಣ್ಣ ಕರಿಣ ಸರ್ತಿ ಕೊರೋನಾ ಸಂಕಷ್ಟದ ಸಂದರ್ಭಡು ಯಾನ ಆಯಿ ಬಕ್ಕ ಒಂಜಿ ಫಾರ್ಮೇಟ್ ರೆಡಿ ಮಲ್ತೆ
ಅಕಲ್ನ ಭಾವಚಿತ್ರ ಬೊಕ್ಕ ಅಕಲ್ನ ಕಸುಬುದ ಚಿತ್ರ ಪಾಡ್ದು ಕಡಪುಡ್ದು ಕೊರ್ಲೇನು ಬೆತೆ ಬೇತೆ ಜಾತಿ ಸಂಘಟನೆ ಕಡಪುಡೆ ಎಂಕ್ ಏತ್ ಬತ್ತಿನ ಗೊತ್ತುಂಡೆ ಒಂಜಿ ವರ್ಷೋಡು ಉಮೇಶ್ ಅಣ್ಣ 1,500 ಕಲಾವಿದರನ್ನ ಪಟ್ಟಿ ಕಡಪುಡ್ತೆ ಎಂಕ್ ಬತ್ತಿನ ಕಾಲಿ 200 ಜನತ ಮಾತ್ರ ಪಟ್ಟಿ ಈ ಆಲೋಚನೆ ಮಲ್ಪುಲೆ ಒಂದು ಯಾನ ಕಲಾವಿದರಡಿ ಮಾಧ್ಯಮದ ದಾಯ ಅಸಡ್ಡೆ ಮಲ್ಪುವಾರೆ ಇತ್ತ ಅವಿನ ಬೈದುಂಡಲ್ಲಿ ಈ ಸರ್ತಿ ಸರ್ಕಾರ ಆನ್ಲೈನ್ ಅರ್ಜಿ ಬಾಡ್ರೆಪ್ಪುನು 3,000 ರೂಪಾಯಿ ಕೊರೊಂದು ಆನ್ಲೈನ್ ಅರ್ಜಿ ಬಾಡ್ರೆಪ್ಪುಂಡು ಎಂಕ್ಲಿಗೆ ಭಾರಿ ಸುಲಭ ಆತು ನಿತ್ಯ ಎಂಕ್ಲು 200 ಜನದ ಮಾತ್ರ ಮಲ್ಪೇರೆ ಸಾಧ್ಯತೆ ಆಪು ನಾನು ಅರ್ಜಿ ಮಲ್ತಿನ ವಾ ರೀತಿ ನನ್ನ ಒಟ್ಟು ಮಲ್ಪುನು ಕರಿನ ಸರ್ತಿ ಎಂಗುಲು ಪಟ್ಟಿ ಮಲ್ತಿನ ಎಂಗುಲ್ನ ಅಕಾಡೆಮಿದ ಸಿಬ್ಬಂದಿಲು ಬಾರಿ ಅದ್ಭುತವಾದ ಸೆಟ್ ಮಲ್ತಿತ್ತೇರೆ 200 ಜನತ ಬಾರಿ ಕರೆಕ್ಟ್ ಉಂಡಾಯ್ತು ಅವಿನ ಕೊರ್ರೆ ಹಾಕೊಂಡು ಬಾಕಿದಕ್ಕೂ ದಾಯ ಕೊರ್ತು ಜನ ಇತೊರ್ತು ಕೊರ್ತುಂಡು ನಂಡ ಇತ್ತೆಂಗ್ಲಿಗೆ ಸುಲಭ ಆತು ಒಂತೆ ಸುಲಭ ಆತು ಅಂತೂ ನನ್ನ ದುಂಬಗಾಣ್ಲ ಈ ಬಗೆಟ್ ನಮ್ಮ ಒಂಜಿ ಸಂಘಟಿತ ರಾವೋಡು ಒಂಜಿ ಪಾತೆರದಡ್ಡು ಸರ್ಕಾರದ ಉವೇ ಒಂಜಿ ಸವಲತ್ತನ್ನ ನಮ್ಮ ದೆತೊನೊಡುಂದಾಂಡ ನಮ್ಮ ದಾಖಲೆ ಸರಿಯಾದಿಪ್ಪೋಡು ಒವ್ವೆ ದಾಖಲೆ ನಮ್ಮ ದಾಂತ ಎತ್ತನ ನಮ್ಮ ಸರ್ಕಾರದ್ದು ಇಲ್ಲಕ್ಕೆ ಏನೇರ ಈರ್ನ ಪನ್ನ ಅಂಚೆತ್ತಿನ ಮೂಜಿ ಸಾರೋಗು ನಮ್ಮ ಸರ್ಕಾರ ತಿಕ್ಕುನ ಸೌಲಭ್ಯಗು ನಂಗೆ ದಾಖಲೆ ಎಂಜಿನ ಐ ಕೊರೋಡು ಐಕಲ ಕೊರೋಡತ್ತೆ ಅವಲ ದಾಖಲೆ ಕೊರಪುನ ಅಂಚೆತ್ತನ ಅಗತ್ಯತೆ ಉಂಡು ಆಯೇ 35 ವರ್ಷದ ಮಿತ್ತು ದಾಖಲೆಗೆ ಮಾತ್ರ ತುಲೆ ಆರ್ನ ಉಮೇಶ್ ರೈಕಲ್ನವಲು ಭಾರಿ ನಿಷ್ಠೆಡ್ ಕೆಲಸ ಮಲ್ಪನಕ್ಲಿಪ್ಪನೆ ಅಂದು ಬಣ್ಪನತ್ ಭಾರಿ ನಿಷ್ಠೆಡ್ ಆರ್ನ ಒಟ್ಟಿಗೆ ಆತು ಬೇಲೆಂಡವಳು ತೇ ಕಮಲಾಕ್ಷಿ ಪಂಬದಿರ ನೇಮ ಕಟ್ಟಿಯರಡ ಆಯ್ತ ಪಿರವುಡು ಅಕುಲು ಮೆಗಿಬಲೆ ಕಟ್ಟಿಯರಡ ಆಯ್ತ ಪಿರವು ಕಮ್ಮಿಡ್ಲು ಒಂಜಿ ಎಲೆನ್ಮ ಜನ ಬೋಡು ಆತ ಮಲ್ಲ ಕ್ಷೇತ್ರ ಅಪಗ ಅಕಲ್ನ ಬದುಕು ಒಂದು ಪುರ ಈ ಬಗೆಟ್ ಸಂಘಟನೆ ಅತಿ ಯಕ್ಷಗಾನದ ಬಗ್ಗೆ ಪನ್ಪುಂಡ ನಮ್ಮ ಸತೀಶ್ ಅಣ್ಣ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಆರ್ ಈ ಬಗ್ಗೆ ಎಡ್ಡೆ ಕೆಲಸ ಮಲ್ತೀರಿ ಒಂದೇ ಆರು ಕಲಾವಿದರಿಗೆ ಬೋಡಾದು ಇನ್ಶೂರೆನ್ಸ್ ಇಂಚಿತ್ತಿನ ಮತ ವ್ಯವಸ್ಥೆಯಲ್ಲಿ ESI ಅದು ತಿಕ್ಕು ಲೆಕ್ಕ ಇತ್ತಾರು ಮಲ್ತನ ಮೇಳೋಡು ಐಕ ಸಂಪೂರ್ಣ ವ್ಯವಸ್ಥೆ ಮಲ್ತದ ಜತ್ತೇರಿ ಈ ಬಗೆಟ್ ಕಲಾವಿದರು ಒಂಜಿ ಸಂಘಟನೆ ಮಲ್ತದ ಅಲ್ಪ ಅಕಲ್ನ ಒಂಜಿ ಸಂಘಟನೆ ಆದ್ ಸರ್ಕಾರದ ಸವಲತ್ತನಂಕ ತಿಕ್ಕೊಡುಂದಾಂಡ ನಮ್ಮ ಸರ್ಕಾರಡು ಅಧಿಕೃತವಾದ ಒಂಜಿ ದಾಖಲೆ ನಮ್ಮ ಹೊಂದುದು ಪೋಡತ್ತೆ ಈ ಬಗೆಟ್ ಒಂಜಿ ಸಂಘಟನಾತ್ಮಕವಾದ ಪೋಂಡ ಮಾತ್ರ ಎಂದು ಸಾಧ್ಯ ಈ ತಿಳುವಳಿಕೆ ಪ್ರತಿಯೊಂದು ದೈವ ಕಲಾವಿದರಿಗಳಾವುಡು ಯಕ್ಷಗಾನ ಕಲಾವಿದರು ಒಂದು ತಿಳುವಳಿಕೆ ಬರುಡು ನಮಕ್ ಸದಾಶಿವಣ್ಣ ಇತ್ತೆ ಮುರಣೊಂಜಿ ಜನ ನಡುಟೊಂಜಿ ಕರೆ ಮಲ್ತ ಬಂಡರೆ ಎಕಡೆ ಬತ್ತೇನೆ ಅಂಚುತ್ತನ ಪಾತಿರೆ ಬರ್ಪ ನಿಂಗೊಂಜಿ ಕರೆ ಮಲ್ತ ಬಂಡರೆ ದಯಾನಂದರ ದೇವಿ ಮಹಾತ್ಮೆ ಆಟೋಡು ಇನಿಕೋಡತ್ತತ್ತೆ ದರ್ಶನ ಬರ್ಪನೆ ಅವು ಅವು ತಪ್ಪುಂದು ಬಣ್ಪಾರ ಅಂತ ಬಂಡೆ ಇನಿಕೋಡದ ಹೊತ್ತು ಅವು ಅವು ಹಾಸ್ಯ ತಪ್ಪುಂದು ಬಣ್ಪೇರ ಬಂಡೆ ನೆಕ್ಕದಾದ ಬಣ್ಪಾರ ದೇವಿ ಮಹಾತ್ಮೇಡು ಅಲ್ಪ ಅಕೇರಿದ ಬಾಗಡು ಬರ್ಪುನ ಅವೇನಂತ ಅವೇನೆ ಪನ್ಪ ರಕ್ತೇಶ್ವರಿ ಪನ್ಪನಂಚೆತ್ತನ ಪಾತ್ರವು ದೈವ ಪಾತ್ರಧಾರಿಯಾದ ಬರ್ಪನ್ ನಿಜವಾದ ಆಟೋಡು ಪುರಾಣದ ಕತೆ ಬರ್ಪುಂಡು ಆ ಪುರಾಣ ಬತ್ತದ ಎಂಚ ಕಲಿಯುಗಕ್ಕೂ ಆ ಪಾತ್ರಿ ಬರ್ಪುಂಡು ಬಣ್ಪುನ ಸಂಬಂಧಲ ಒಂಜಿ ಅಸಂಬದ್ಧದ ಲೆಕ್ಕ ತೋಜುಂಡು ಅತ ಐತ ಬಗ್ಗೆ ಐತ ಜ್ಞಾನ ಎತ್ತಿನಕ್ಲೆ ಗೊತ್ತು ಜ್ಞಾನ ಐತ ಬಗ್ಗೆ ಸಂಸ್ಕೃತಿಯೇ ಬೇತೆ ದೈವಾರಾಧನ ಸಂಸ್ಕೃತಿಯೇ ಬೇತೆ ನೆತ್ತ ಬಗೆಟ್ಟ ಆಯಿನಂಚಿತ್ತನ ಚರ್ಚಾಕೂಟ ಆದಿತ್ತಂಡು ಈ ಬಗೆಟ್ಟು ಓವು ಸರಿ ಓವು ತಪ್ಪು ಪನ್ಪನಂಚಿತ್ತನ ವಿಚಾರಗಳಾದಿತ್ತಂಡು ಇದು ದೈವದ ಒಂಜಿ ಆರಾಧನೆ ಎಂದು ಪನ್ಪುನವು ನಮ್ಮ ಈ ತುಳುನಾಡು ದೈವ ರಕ್ತೇಶ್ವರಿ ಐನಿತ್ತೆ ನಮ್ಮ ಈ ರೀತಿ ಒಂಜಿ ವಿದ್ವಾಂಸಿ ರಕ್ತೇಶ್ವರಿಲ ಅತ್ತನಾಡ ನಮ್ಮ ತುಳುನಾಡು ರಕ್ತೇಶ್ವರಿ ಸ್ವರೂಪುಡುಂಡ ಲಕ್ಕೇಸರಿಂದ ತಪ್ಪು ಕಥೆಲ ತುಲೆ ಲಕ್ಕೇಸಿರಿನ ಕಥೆಟ್ ಎಂಚಗೆಂಡ ವಾ ಕಾರಣಗಳ ಬನತ್ತ ಲಕ್ಕೇಸಿರಿಂದ ಬಣ್ಪನೆ ಅವಳು ಸಾತ್ವಿಕ ಕೋರಿಗಳ್ಪನ ನನ್ನ ಅಣ್ಣ ಈ ರಕ್ತೇಶ್ವರಿ ರಕ್ತ ಬೀಜನ ವಧೆ ಮಲ್ಪನ ಸಂದರ್ಭಡು ಒಂಜಿ ಬಿಂದು ಶೋನಿತ ಬುರುಂಡ ಸಹಸ್ರ ಬೀಜಾಸುರ ಈ ವಿಷಯವೇ ಅಲ್ಪ ಗೊಂದಲ ಬರ್ಪುಂಡ ಅಂಚಾದು ಪುನಗ ನಮ್ಮ ಈ ತುಳುನಾಡದ ಒಂಜಿ ಆಚರಣೆವು ಉಂಡ ದೈವ ಒಂಜಿ ಆವೇಶ ಪುನ ದೈವದ ಪಾತ್ರಿ ಐನ್ ಏರಾ ಒಂಜಿ ದುಂಬುಡ್ದು ಉಂಡು ಪನ್ಪುನೆಂದು ಅಂಡ ದುಂಬುಡ್ದು ಮಲ್ತನೆ ಐತ ತಿಳುವಳಿಕೆ ದಾಂತೆ ಮಲ್ತೆ ಇತ್ತವಿನ ನಂಬಿಕೆದ ಪರಂಪರೆಡೈನು ಮಂತೊಂದು ಬತ್ತದ ನಾವು ದುಂಬು ಪೋದಾತಂಡು ಅವಿತ ಓಡೆ ಮುಟ್ಟ ಎತ್ತು ನೀರು ಎಕಡೆ ಪನ್ಲೆಕನೆ
ಅಲ್ಪ ಬೊಟ್ಟು ನಾಯ್ಡ ಒಂಜಿ ಬಗೆತ ಅಪಹಾಸ್ಯ ಪಾತಿರ್ನು ಐನ್ ಹಾಸ್ಯ ಸ್ವರೂಪಡು ಮಲ್ಪುನ ಅಗತ್ಯ ದಾನೆ ಉಂಡು ಏನ ಐನು ಖಂಡಿಸವೆ ಇತ್ತೆ ಒಂಜಿ ಪರಂಪರೆ ಆದ ಇತ್ತೆ ಬತ್ತದ ಆತಂಡವು ಬೈದಿನ ಅಂದಂದಾಂಡಲ ಅವೇನು ಯಕ್ಷಗಾನೀಯವಾದ ಅವೇನು ದೈವದ ಒಂಜಿ ಇಂದು ಆವೇಶ ಬಂದಾಗ ಯಕ್ಷಗಾನೀಯವಾದ ಅಕ್ಲು ಕೊರಡೈನು ಅವಕ್ಕೆ ಅಪಹಾಸ್ಯ ಮಲ್ಪುನ ಅಗತ್ಯ ಕರ್ಣ ಸರ್ತಿ ಯಕ್ಷಗಾನ ಒಂಜಿ ಐವ ಯಕ್ಷಗಾನ ನಮ್ಮ ಅಕಾಡೆಮಿ ಮಲ್ತ ಅಂದು ಐಟ್ ಒಂಜಿ ಎಲೆನ್ಮ ದೇವಿ ಮಾತ್ ಮೇಲೆ ಆಂಡ್ ಐಟ್ ವಾ ಕಾರಣಗಳು ಆ ಪಾತ್ರಿ ಬರ್ಪುನ ಚಿತ್ತನ ವ್ಯವಸ್ಥೆ ಕಟ್ಟೆ ಮಲ್ತಾನೆ ಭಾರಿ ಪೊರ್ಲಾತ ಅಗತ್ಯ ನಿಜ ಐನು ಬುಡ್ತು ಮಂತಂಡ ಖಂಡಿತವಾದದಲ್ಲ ದೋಷ ನಿಜ ಐಟ್ ಎಂಕಲ್ ಆಯ್ನಟ ಆವಿನ ವಿಚಾರನ ಬುಡ್ನೆ ಅಲ್ಪ ಹಾಸ್ಯ ಜಾಡಿ ತುಂಬದ ಪೂರ ಹಾಸ್ಯ ಇತ್ತಂಡು ಆ ಹಾಸ್ಯನ ಬುಡ್ನೆ ಒಂಜಿ ಆ ರೀತಿಲ ತೊಂದರೆ ಬೇಜ ದೇವಿ ಮಹಾತ್ಮೆ ಪನ್ಪುನ ಪ್ರಸಂಗ ಅವು ವಾ ಆಧಾರ ಹಿಡ್ದು ವಾ ಮೂಲೊಡ್ದು ಬತ್ತಂಡು ಅವೇನು ತುಂಡ ಖಂಡಿತವಾದ ಆ ಮೂಲೋಡು ಇಂಚಿತ್ತನ ಒಂಜಿ ಇಂದಕ್ಕೆ ಅವಕಾಶನೇ ಉಪ್ಪಂದು ಖಂಡಿತ ಉಪ್ಪಂದು ಅಂಚಾದುಪ್ಪನಾಗೊಂದು ಬೊಕ್ಕ ಬತ್ತನ ಚಿತ್ತನ ಸೇರ್ಪಡೆ ಇಂದು ಅಪಹಾಸ್ಯಗೋ ಕಾರಣ ಆಪುಣೊಂದಿತ್ತಂದಾಂಡ ಐನು ಬುಡ್ಪುನ ನೇಟ್ ಅದೇ ಸಾಮಾಜಿಕ ಜಾಲತಾಣ ಮಸ್ತ್ ಜನ ನಮ್ಮೊಟ್ಟಿಗೆ ತೂಂದುಲೇರೆ ಮಹಾಬಲ ಅಮೀನ್ ಎಡ್ಡೆ ಬೈಕೊಂದುಲೇರೆ ದೀಕ್ಷಿತ್ ಶಾಂತಿಗೋಡು ಯಕ್ಷಗಾನಡು ಸಿರಿ ಕಟ್ಟದು ನಲಿಪುನ ಸರಿ ಅತ್ತಂದು ತೋಜುಂಡು ಯಾನ್ಲ ಬಣ್ಪನವೇ ಯಕ್ಷಗಾನದ ವೇಷಭೂಷಣಡು ದೈವದ ಯಕ್ಷಗಾನದ ಪಗಡಿಡಿ ಮಲ್ಪ ಧರ್ಮಸ್ಥಳ ಕ್ಷೇತ್ರ ಮಹಾತ್ಮಡಿ ಯಕ್ಷಗಾನದ ಪಗಡಿಡಿ ಅಂಚಂದ ಇತ್ತೆ ಬಣ್ಪನಿ ಮರ ನಾಟಕದ ಬಗ್ಗೆ ಕೆಲವು ಜನ ಬಂಡೇರು ನಾಟಕದ ಪಂಡುಂಡ ಯಕ್ಷಗಾನದ ವೇಷಭೂಷಣ ನಾಟಕೀಯ ವೇಷಭೂಷಣ ಬಾಡ್ದ ಮಲ್ತುಜಿಂಡ ಆ ಪ್ರದರ್ಶನ ಕೊರ್ರೆ ಆಪಚು ಇತ್ತೆ ಪಾರ್ಧನ ಬನ್ಪನಿ ದೈವದ ಪಾರ್ಧನ ಸಂಧಿ ಬೇತೆ ಪಾರ್ಧನ ಬೇತೆ ಬೀರ ಬೇತೆ ಸಂಧಿ ಪಾರ್ಧನ ದೈವದ ಕಲಟ ಬನ್ಪೇರು ಪಾರ್ಧನ ಮಾತ ಜಾತಿದ ಕುಲ ಬನ್ಪೇರು ಪಾರ್ಧನ ಮಾತ ಜಾತಿದ ಕುಲ ಮಾತ ಕಡೆಲ ಪಣಪುನಂಚಿತ್ತನ ಕ್ರಮಣ ದೈವದ ಕತೆ ಚರಿತ್ರದ ಹುಟ್ಟುಬುಡವು ಮಾತ ಕಡೆ ಅಂಡ ಸಂಧಿ ಬೊಕ್ಕ ಬೀರ ವೀರಾವೇಶ ಬನ್ಪನ ದೈವದ ಕಲಟ್ ಮಾತ್ರ ಎಪ್ಪುನ ಅಂಚಾನೇಡ ಹತ್ರ ಉಂದೆತ ಬಗ್ಗೆ ಆಯಿನಾತು ದುಂಬುದಿನ ಚರ್ಚೆ ಆದ ಒಂದು ಬೋರ್ಡು ಬುಡಚಿ ಅನ್ಪನಂಚಿತ್ತಿನ ನಿಘಂಟ ಅವಡು ಆ ಕಾರಣಗಳು ತಿರಿಕಟ್ಟದು ಮಲ್ಪನವು ಸರಿಯತ್ತು ಮಲ್ಲ ಕ್ಷೇತ್ರದ ಒಂಜಿ ಯಕ್ಷಗಾನ ಮೇಳ ಆದಿಪ್ಪು ಒಂದು ಮಲ್ಪೆರೆ ಬಲ್ಲಿ ಅಂಚ ಕೆಲವು ಜನ ಪಣ್ಪನೆ ಅಂಚ ಮಲ್ತಿನೆಟ್ಟೆ ನಂಗೆ ಕೆಲವೊಂದು ಸಮಸ್ಯೆಯಲ್ಲಿ ಬರ್ಪನಿ ಪಣ್ಪನ ಕುಲ್ಲ ಉಲ್ಲೇರಿ ಇದು ವಿಶಾಂತ್ ಪೂಜಾರಿ ಪಣ್ಪನೆ ನನತ್ತ ದಿನೊಟ್ಟು ಕಾರ್ಯಕ್ರಮದ ವಿಷಯಡು ನಮ್ಮ ಕೆಲವೊಂಜಿ ವಿಚಾರೊಳಗೆ ಆ ಪಂಡಿನಂಚಿತ್ತನ ವಿಚಾರದ ಬಗೆಟೇ ಒಂತೆ ಒತ್ತು ಕೊರಡು ಒಂದು ಪಣಂತಿಲ್ಲೇರು ವಿಷಯ ಪ್ರಸ್ತುತ ಈ ಕಾರ್ಯಕ್ರಮ ಇನ್ನು ಐತ ಬಗೆಟೆ ಪಾತಿರಂದುಲ್ಲ ಬೊಕ್ಕ ಸಂತೋಷ್ ಕುಮಾರ್ ಬಣ್ಪೇರಿ ಯಕ್ಷಗಾನ ಬೊಕ್ಕ ದೈವಾರಾಧನೆದ ಸಂಬಂಧದ ಅದೇ ಅವೇನು ರಂಗಕಲಾ ತೂಪಾವನ ಸರಿಯ ಅವಿನೀತಿ ಇತ್ತಿನ ಚರ್ಚೆ ಮಲ್ತದಾಂಡ್ ದೈವಾರಾಧನೆದ ಕೋಲ ನೆಟ್ಟು ನಡಪೆರೆ ಬಲ್ಲಿ ಕೆಲವು ಕೋಲಡೆ ಬರ್ಪುನಿ ಅವಳು ದರ್ಶನ ಬರ್ಪುನಿ ಬತ್ತದು ಯಾನು ಕೆಲವು ಪಣ್ಪುನಿ ಆ ದೈವದ ಕೋಲನೇ ಆಪುಂಡು ಕೋಲ ಅಂದ ಪಂಡ ದೈವನು ಮಾಯಿಡ್ದು ಜೋಗೋಗು ಬರ್ಪಾವ್ ಯಕ್ಷಗಾನುಡು ಕತೆ ಪ್ರಸ್ತುತಿ ಮಾತ್ರ ಅವಡು ಹೊರತಾದ ಆ ಕೋಲದ ಕ್ರಮ ನಡಪೆರೆ ಬಲ್ಲೆ ಅವೇ ಮಹೇಶ್ ಅಮೀನ್ ಬನ್ಪೇರಿ ಯಕ್ಷಗಾನಡು ಇತ್ತೆತ್ತೆ ನೇಮ ದೈವ ಮಲ್ಪುನಕಲೇ ಮಲ್ಪೇರು ಅವು ಸಾಮಾನ್ಯ ಅವು ತಪ್ಪುಂದೆ ಬಣ್ಪನೆ ಜಗದೀಶ್ ಎಸ್ ಪೂಜಾರಿ ಅಣ್ಣನ ಕಲಿಗೆ ಸೊಲ್ಮೆ ಸಂಜೆ ಅಂತ ಮಲ್ತೊಂದುಳ್ಳೆ ಅಂತ ಪಣಂದುಳ್ಳೇರು ರವಿ ಮುಗೇರ KKG ಸೊಲ್ಮೇಲು DPK ಹೆಗ್ಡೆ ನಿರ್ಕಜೆ ಸಂತೋಷ್ ಕುಮಾರ್ ರೈ ಅಂಚನೆ ಗಗನ್ ಕುಮಾರ್ ಜಯಕೃಷ್ಣ ಶೆಟ್ರ್ ತಗೊಂದುಳ್ಳೇರು ಭಾಸ್ಕರ್ ಬಿ ಶೆಟ್ರ್ ಬಂದಿಲ್ಲ ಬಡಕಾಯಿದೆ ಯಕ್ಷಗಾನದ ವೇಷಭೂಷಣ ಬೇತೆನೆತ್ತೆ ಆಂಡಲ ಕೈ ಕಟ್ಟಲು ತಲೆ ಕಟ್ಟಲು ಪೂರ ಉಂಡು ಆ ಕ್ರಮತ ನಮಕ್ ಕದ್ರು ಮುಡಿಕಲುಲ್ಲ ನಮ್ಮ ನೆಟ್ಲ ಉಳ್ಳ ಬಣ್ಣಗಾರಿಕೆ ರಡ್ಡೆಟ್ಲ ಒಂಜೆ ಆವೊಂದುಂಡು ಯಕ್ಷಗಾನದಲ್ಲ ತಪ್ಪೆ ದಯಪಂಡ ಏತೋ ಜನ ಬತ್ತದು ದೈವದ ನೇಮ ಕಟ್ಟುನಕ್ಲು ಯಕ್ಷಗಾನದ ಚೌಕಿಡು ಬತ್ತದು ಐನು ತೂದು ಅಂಚನೆ ದೈವದ ಯಕ್ಷಗಾನದ ವೇಷ ಒಂದು ಮನ್ಪೆರೆ ಬಲ್ಲಿ ಮೊರಣಂಜಿ ಯಾನ ಎಂಕಲ್ನ ದೈವ ಕಟ್ಟುನಾಡ ವಿನಂತಿ ಮಲ್ತಂಡ ದಯಕೆಂಡ ಕೊರತಿಯಮ್ಮನ ಆರಾಧನೆ ಆದಿಪ್ಪು ಕಲ್ಲುಟ್ಟಿಯಮ್ಮನ ಆರಾಧನೆ ಎಂಕಲೆಲ್ಲ ಧರ್ಮನೇ ಮಾನಾಗ ಭಾರಿ ಪುದರ ಬೈನ ನೇಮ ಕಟ್ಟನಾರ ಆರು ಕಟ್ಟದೇನೆ ಸೇರ ಲೋಕಯ್ಯ ಆರಡ ಬಂಡ ಕಪ್ಪು ಸುಣ್ಣದ ಬೊಟ್ಟು ಅಂಚೆನೆ ಮಲ್ತದೆ ದಯಪಂಡ ಅವೇ ಯಕ್ಷಗಾನದ ಈರ್ಪನ್ನಲ್ಕನ ಅವು ಪೂರ ನಮ್ಮ ಮಲ್ಪನ ಬಡ್ಚಿ ಬಂಡ ಅಥವಾ ಮಲ್ಪನ ತಪ್ಪ ಸರಿ ಅಂದೆ ಅನ್ನು ವಿಶ್ಲೇಷಣೆ ಕೊಡ್ತೀವಿ ಅಂದ್ ಇಂಚ ಮಲ್ತಂಡ ಪೊರ್ಲು ಯಕ್ಷಗಾನದ ದೇವಿನ ರೂಪಡು ದೈವಲ್ನ ಒಂದು ಕೊಡೆ ಒಂಜಿ ಪಾತ್ರಿ ಬಂಡೇರು ತುಂಬ ಪುರ್ಬು ಬರೆಪನ ಮಾತ್ರ ಇತ್ತಾನೆ
ಪೊನ್ನ ಒಂದು ಮಂಡ ಇತ್ತೆ ಮೇಕಪ್ ಮಲ್ಪನ ನಾವು ಸರಿಯತ್ತಂದು ದಾರಿ ಬಂದೆ ನಮ್ಮ ಬಣ್ಣ ಬನ್ನತ್ತೆ ಅಂಚ ಅದು ಸನ್ಮುಲ್ಕಿ ಸತೀಶ್ ದೇವಾಡಿಗ ಬೊಕ್ಕ ಲಿತೇಶ್ ಶೆಟ್ಟಿ ಕಾಂತಿರ್ ಜುಮಾದಿ ಮರ್ಲು ಜುಮಾದಿ ಮಟ್ಟಾರ ಬಂಜುರ್ಲಿ ಶೆಡ್ಡೆಯ ಜಾರಂದಾಯ ದೈವ ರಾಹು ದೈವದ ಕತೆ ತೇರಿಪಾಲೆ ದುಂಬು ದಿನ ಮಲ್ಪಕ ಖಂಡಿತ ಐದು ఒక ಉದಯರಾಯರು ಮೂಜಿ ಜನಕ್ಕೆ ನಮಸ್ಕಾರ ಪಣಂದುಳ್ಳೇರು ಸೀತಾರಾಮ ಸುವರ್ಣರು ತೊಂದಿಲ್ಲರು ಜಗದೀಶ್ ಶೆಟ್ಟರು ತೊಂದಿಲ್ಲರು ಅಭಿಷೇಕ್ ಪೂಜಾರು ತೊಂದಿಲ್ಲರು ಚಂದ್ರಶೇಖರ್ಜಿ ಮಾತ್ರೆಗಳ ಸೊಲ್ಮೇಲೆ ದೈವಾರಾಧನೆದ ದೈವಸ್ಥಾನದ ಆವರಣಡು ಯಕ್ಷಗಾನ ಗೊಬ್ಬವೆರೆ ಬಲ್ಲಿ ಪಣ್ಪೇರು ಒಂದು ಸರಿಯ ದೈವಾರಾಧನೆದ ಆವರಣಡು ಯಕ್ಷಗಾನ ಗೊಬ್ಬವೆರೆ ಬಲ್ಲಿ ಪಣ್ಪೇರು ಒಂದು ಸರಿಯ ನಮ್ಮ ಗುಬ್ಬುದನ ಇತಿಹಾಸ ಉಂಡು ಕೆಲ ಒಂಜಿ ಜಾಗಡ ಇಕ್ಕೊಂಜಿ ಕಟ್ಟುಪಾಡು ಉಪ್ಪುಂಡು ಈ ಅಂಗಣದೊಳ ಒಂದು ಬೇತೆ ವಾ ಪ್ರದರ್ಶನ ಮಲ್ಪೆರೆ ಬಲ್ಲಿಂದು ಅವಳು ಮಲ್ಪೆರೆ ಬಲ್ಲಿ ಅಂಚಂದು ಕೆಲವು ಕಡೆ ಮಲ್ಪಲಿ ಮಲ್ಪೆರಿತ್ತಿನ ಪ್ರಾದೇಶಿಕ ಭಿನ್ನತೆ ಉಂಟು ಕೆಲವು ಕಡೆ ಮಲ್ಪುನ ಕ್ರಮ ಇತ್ತೆ ಯಕ್ಷಗಾನ ಪ್ರಸಂಗಗಳೇ ಅವಡಿತ್ತೆ ಕೆಲವೊಂಜಿ ಸರ್ತಿ ದೇವಿ ಮಹಾತ್ಮೆ ಒಂದು ಕಟೀಲ್ ಕ್ಷೇತ್ರೊಡಿ ಅಲ್ಪ ದೇವಿ ಮಹಾತ್ಮೆನ ಮಲ್ಪ ಎಂಕಲ್ನ ಅವಲಾಪುಜಿ ಮೇರ್ನ ಮಕ್ಕಳು ಇತ್ತನ ಊರುಡು ಬಚ್ಪೇಡು ಅವಳ ಗಂಡೊಟ್ಟುಡು ಮಲ್ಪೇರ್ನೆ ಗೆಜ್ಜೆ ಕಲಟ್ ಈ ಒಂಜಿ ಇಂದು ಮಲ್ಪೆರೆ ಬಲ್ಲಿ ಪನ್ನಗ ಗೆಜ್ಜೆ ಕಟ್ಟುವ ದೈವದ ಅಡಿಯಂಗಣ ಎಂಚಿನೊಂಡ ಅವಳು ಆಟ ಅಂತೂ ಮಲ್ಪ ಗೆಜ್ಜೆ ಕಟ್ಟುನ ಕೆಲಸ ಮಲ್ಪೆರೆ ಬಲ್ಲಿ ತಾಳ ಮದ್ದಳೆ ನನ್ನೊಂಜಿ ಒಕ್ಕೊಂಜಿ ಕಥಾ ಪ್ರಸಾರಣ ವಾದ್ಯವರ ಪೇರು ಬೇತೆ ಕಲೆ ನಡಪುಂಡು ಗೆಜ್ಜೆ ಕಟ್ಟದ ಮಲ್ಪನ ಆವರಣದ ಉಲಯ ಮಲ್ಪಲೆ ಭಾಸ್ಕರ್ ಬಿ ಶೆಟ್ಟಿ ತುಳುನಾಡದ ಯಕ್ಷಗಾನ ಕನ್ನಡಡಿ ಎಂಚ ತುಳುನಾಡದ ಯಕ್ಷಗಾನ ಕನ್ನಡಡಿ ಎಂಚ ಅವು ಬಾರಿ ಅಮೂಲ್ಯ ಪಾತ್ರ ಆ ಸಂದರ್ಭಡು ಐಟ್ ಜ್ಞಾನಿಲು ಪೂರ ಸೇರುಂಡಿರು ಕನ್ನಡಗೂ ಬಾರಿ ಮಹತ್ವ ಕೊರಿಯರು ತುಳು ನಮಕ್ ಪುರಾಣದ ಕಥೆಗಳು ದೆತ್ತಿನಿಟ್ಟಾತ್ರ ಕನ್ನಡಡು ಪ್ರಸ್ತುತಿ ಮಲ್ತಾರೆ ಶಿವಪ್ರಸಾದ್ ಶಾಂತಿ ನಮಸ್ತೆ ಬೈದೆರ್ಲಿನ ಬಗೆಟ್ ತೆರಿಪಾಲೆ ನಿಜವಾದ ವೀಕ್ಷಕ ಎರಡು ಒಂಜಿ ವಿನಂತಿ ಇನಿತ ದಿನ ಆ ಅಕಲಿನ ಲೆಪ್ಪುನ ಟಿತ್ತಂಡು ಬೈದೇರ್ಲಿನ ಬಗೆಟ್ 800 ಕಟ್ಲೆದ ಬಗ್ಗೆ ಕಾರ್ಯಕ್ರಮ ಅಲ್ಪನೆ ಇತ್ತಂಡು ಅರಿಗೆ ಪಾಸಿಟಿವ್ ಆದ ಅರೆಗತ್ತು ಆರ್ನ ಕೈತಲ್ದ ಅರಿಗೆ ಪಾಸಿಟಿವ್ ಬತ್ತಿನಕ್ಕೆ ಆರ್ನ ಸೀಲ್ ಡೌನ್ ಮಲ್ತಿನೆಟ್ಟ ಹತ್ರ ವಾ ಕಾರಣಗಳು ಸರಕಾರದ ನಿಯಮಾವಳಿ ದಕ್ಕೆಯರೆ ಬಲ್ಲಿ ಬಣ್ಣದ ಮಂತ್ ಜಾಕ್ಲೆ ಅವು ದುಂಬುದ ದಿನಕ್ಲೆ ಮಲ್ಪಗ ರಘುವೀರ್ ದೇಶಪಾಂಡೆ ಆನ್ಲೈನ್ ಒಂದು ಅಡ್ವರ್ಟೈಸ್ಮೆಂಟ್ ಕೊರೊಂದಲ್ಲೇ ನಂದರಿಗೆ ನಾರಾಯಣ್ ಶೆಟ್ಟಿ ತಗೊಂದಲ್ಲೇ ರಾಕೇಶ್ ಸಾಲಿ ಅಂತ ಒಂದೊಳ್ಳೆ ಶುಭ ವಿನಯ್ ಬೋಳಂತೂರು ತಗೊಂದಳ್ಳೇರೆ ದಿನಕರ್ ಪಚ್ಚನಾಡಿ ತಗೊಂದಳ್ಳೇರೆ ಶ್ರೀವತ್ಸ ಉಡುಪ ತಗೊಂದಳ್ಳೆ ಸೌರವರೈ ತಗೊಂದಳ್ಳೆ ಸಂತೋಷ್ ಕುಮಾರ್ ಆದರ್ಶ್ ವರ್ಣ ತಗೊಂದಳ್ಳೇರೆ ಇತ್ತೆ ವೇಷಭೂಷಣದ ವ್ಯತ್ಯಾಸದ ಬಗ್ಗೆ ಅಂಡು ನಮ್ಮ ಪಾತೆರ್ನ ಬಣ್ಣಗಾರಿಕೆದ ವ್ಯತ್ಯಾಸ ತಪ್ಪು ಮಾತೆಟ್ಲ ನಡಪುಂಡು ಮಾತೆರ್ಲ ಅಕಲಿನ ತಿದ್ದೊಂದು ಪೋಂಡ ಮಾತ್ರ ಸರಿಯಾಪನೆ ಬೊಕ್ಕೊಂಜಿ ಈ ಯಕ್ಷಗಾನದ ಕಲೆಕ್ಟ್ ನಮ್ಮ ದೈವಾರಾಧನೆದ ವಿಚಾರ ಬನ್ನಗ ಒಂಜಿ ಕಡೆ ದಾದಾಪುಂಡು ಗೊತ್ತುಂಡೆ ಅಣ್ಣರೆ ಯಕ್ಷಗಾನುಡು ಕೆಲವೊಂಜಿ ದೈವದ ಈ ಕಥೆಕ್ಲಿನ ಪ್ರಸ್ತುತಿ ಮಲ್ಪನಾಗ ಈ ದೈವದ ಇಂಜಿನ ಮನ್ಪೇರಿ ಕೆಲವೊಂಜಿ ಸೊತ್ತುಲಿನ ಗಲಸು ನಾವು ದೈವದ ಸೊತ್ತುಲಿನ ಗಲಸ ನಾವು ಒಂದೊಂದು ಪ್ರಶ್ನೆ ಬತ್ತು ನಾವು ದೈವದ ಸೊತ್ತುಲಿನ ಗಲಸಿವರೆ ಸರಿ ಇತ್ತೆ ಉದಾಹರಣೆ ಒಂಜಿ ಕಡ್ಸಾಲೆ ಅವು ದೈವದ ಕೈಟೇ ಪೂಡವು ಕಡ್ಸಾಲೆ ಯಕ್ಷಗಾನಕ್ಕೆ ಬನ್ನ ಕಡ್ಸಾಲೆ ಬತ್ತೆರೆ ಬಲ್ಲಿಯವು ಅವು ತಪ್ಪು ಯಕ್ಷಗಾನೀಯವಾದ ಐತ ಆಯುಧ ಪರಿಕರಲು ಪುಂಡು ಐನೇ ಪತ್ತೊಂದ ಖಂಡಿತವಾದ ಸರಿ ಒಕ್ಕ ಹೂವೇ ಪರಿಕರಲು ಬಂಡೈತೆ ಗಗ್ಗರ ಆ ಕಾರಣಗಳೈನು ನಮ್ಮ ಉಪಯೋಗ ಮಲ್ಪು ಲೆಕ್ಕ ಇಜ್ಜಿ ಅಂಚೆನೆ ಅಣಿ ಇರು ಪನ್ನ ಲೆಕ್ಕ ಅಣಿ ಕಟ್ಟದ ನಮ್ಮ ದೈವದನೇನು ಅವಳ ಅಣಿತ ಸ್ವರೂಪೊಡೆ ಅಂಚೆನೆ ಕೊನತದು ಮನ್ಪು ನಾವು ಅವು ಒಂಜಿ ಬಗೆತ ತಪ್ಪು ಎಂಚ ನಮ್ಮ ದೈವದ ನರ್ತಕಿರಿ ಯಕ್ಷಗಾನದ ವೇಷ ಪಾಡು ನಾವು ಅವು ತಪ್ಪ ಅಂಚೆನೆ ಇಂದುಲ ಮುಲ್ಪ ತಪ್ಪೆ ಐತೈತವಾಯಿನಂಚಿತ್ತನ ಒಂಜಿ ಸ್ವರೂಪೊಡು ಪ್ರಸ್ತುತಿ ಆಂಡ ಪೊರ್ಲು ಎನ್ನ ಕಡೆ ಬಹಳ ಸ್ಪಷ್ಟವಾದ ಪನ್ಯಾಯ್ಕೆ ಮಾಯುಡ್ದು ಜೋಗೋಗು ಬರ್ಪುನ ಆ ಸ್ವರೂಪದ ಶ್ರದ್ಧೆ ಭಕ್ತಿದ ಆ ಆರಾಧನೆಗಳ ಕಥೆನ ಕೊರ್ಪುನಂಚಿನ ಒಂಜಿ ಯಕ್ಷಗಾನದ ಈ ಸ್ವರೂಪಗಳ ಒಂಜೆ ಕೊಂಜಿ ಐನು ಬೆರಕೆ ಮಂತದ ಐನ ಶ್ರದ್ಧೆಗೆ ಭಂಗ ಆಪುಲೆಕ ಮಲ್ಪುನವು ಖಂಡಿತವಾದಲ್ಲ ತಪ್ಪು ಅವೇನು ಯಕ್ಷಗಾನೀಯವಾಯಿನ ವೇಷಭೂಷಣಡು ದೈವದವರುನು ಕೊರಿಯರೆ ಆಪುಂಡು ಧರ್ಮಸ್ಥಳ ಕ್ಷೇತ್ರ ಮಹಾತ್ಮೇಡಿ ಧರ್ಮದೈವಲೇನು ತೋಜಾವನ ಚಿತ್ರಣ ಚಿತ್ರಣ ಎಂಚ ಬರ್ಪುಂಡ ಅಂಚೆನೆ ನಮ್ಮ ತೋಜಾವುಡು
ದಯಪಂಡ ದೈವದ ಕೊಡಿಯಡಿಟ್ ಗಳಸುನ ಒಂಜಿ ಸೊತ್ತುಲೆಗ್ ಐತನೇ ಒಂಜಿ ಪಾವಿತ್ರ್ಯತೆ ಎಂದು ಪನ್ಪುನ ಉಪ್ಪುಂಡು ಅಂಚಾದ ಅವೇನೇ ಕೊನತ್ತದ ಮನ್ಪುನೇಕ್ ಐಕ್ಲಂಜಕ್ಲೆ ವ್ಯತ್ಯಾಸ ಅಂತ ದಾನೆಂಡ ಹಿಡಿದು ಬೊಕ್ಕ ಅವು ನಮನೇ ಮಲ್ಪುನ ತಪ್ಪಂಚಾಯರೆ ಬಲ್ಲಿ ಎತ್ತು ಅವಕಾಶಲ ಉಂಡು ಯಕ್ಷಗಾನದ ವೇಷಭೂಷಣಲ್ಲಿ ದೈವೋಲಿನ ತೋಜಾವುನಂಚಿನ ಅವಕಾಶ ಉಂಡು ಆ ಸ್ವರೂಪಡು ಕೊರ್ನ ಪೊರ್ಲೈ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಸಾಧಾರಣ 1.5 ಗಂಟೆ ನಂಗೆ ಎಂಚ ಪೋಂಡು ಗೊತ್ತಾಯಿಲ್ಲ. ಸದಾಶಿವಾಳ್ವರೆ ದುಂಬುದ ದಿನಕ್ಕೆಲ್ಲ ಈ ಬಗೆಟ್ ನಮ್ಮ ಮಸ್ತ್ ವಿಚಾರಗಳನ್ನು ಪಾತ್ರೆಂಡು ಜನಕ್ಕಲ್ನ ಮಸ್ತ್ ಪ್ರಶ್ನೆಗಳುಲ್ಲ ನಮಗೆ ಮಾತೆಕ್ಕಲ ಉತ್ತರ ಕೊರಿಯರ್ ಸೀಮಿತ ಅವಧಿಡ್ ಅಸಾಧ್ಯ ಹಾಕೊಂಡು ಪ್ರಸ್ತುತ ಈ ಸಂಕಷ್ಟದ ಸಂದರ್ಭಗಳು ಈ ಕಲಾವಿದರಿಗೆ ದಾದ ಪಡ್ತಾರೆ ಇನಿ ಇಂದು ಲೋಕ ಗಡೇಸನ ಮಾರಿ ಉಸುಲು ಸೋಂಕೆಲೆ ಕುತ್ತ ಅಂದು ಅಂಚಾದು ಪುನಗ ಮಾತೆರ್ಲ ಬಂಗೋಡೆ ಉಳ್ಳೇರು ಕಲಾವಿದರ್ನ ಬದುಕಂತ ಇದು ಹೊರತಾದ ಖಂಡಿತವಾದ ಲಜ್ಜಿ ಬೇತೆ ದಾಲ ಪನಿಯರೆಜ್ಜಿ ನಮ್ಮ ಕಲಾವಿದರು ಇನಿತ ಈ ಒಂಜಿ ಬದಲಾಯಿನ ಕಾಲಘಟ್ಟೋಡು ನಮ್ಮ ಉಲ್ಲಾಂದಿತ್ತಂಡ ನಮ್ಮ ಎದೆಗುಂದೆರೆ ಬಲ್ಲಿಂದಿಕ್ ಪರ್ಯಾಯವಾಯಿನ ಬೇತೆ ಒಂಜಿ ಅವಕಾಶಗಳು ನಮ್ಮ ತೂವೊಂದೇ ಇಪ್ಪೋಡು ಕಲೆನೇ ಸಂಪೂರ್ಣವಾದ ನಂಬೊಂದಿತ್ತು ನಕ್ಲು ಹೂವಾಂಡ್ಲ ಒಂಜಿ ಬಗೆಟ್ ಪರ್ಯಾಯವಾಯಿನ ಸಾದಿಲ್ನ ತೂವೊಂದು ಉಪ್ಪೋಡು ಪನ್ಪುಣವೆನ್ನ ಇಂದು ನಂಗೆ ಕೊರ್ನ ಪಾಠ ಅಂದು ಖಂಡಿತವಾದ ಒಂಜೇನೆ ನಮ್ಮನ ಕಲೆನೇ ನಂಬುದು ಬದುಕೇರೆ ಸಾಧ್ಯ ಆಪುಜಿ ಅಂಚಾಂದು ಇನಿ ಕತ್ತಲೆ ಖರೀದಿ ಎಲ್ಲಿಗೆ ಬೊಳ್ಪುಂದು ಪನ್ಪುಣ ಖಂಡಿತವಾದ ಬರ್ಪುಂಡು ಒಂದು ಒಂಜಿ ವಿಚಾರ ನನೊಂಜಿ ಕಲೆತ ಬಗ್ಗೆ ಪನ್ಪುಂಡ ಇನಿತ ಈ ಒಂಜಿ ವಿಷಯಿಕವಾದೇ ಅನು ಪನ್ಪುಣುಂದಾಂಡ ಯಕ್ಷಗಾನ ಬೊಕ್ಕ ಈ ದೈವಾರಾಧನೆದ ಈ ಒಂಜಿ ಸಾಮ್ಯತೆದ ಬಗ್ಗೆ ಪನ್ನಾಗ ಯಕ್ಷಗಾನಡು ನಮ್ಮ ದೈವಾರಾಧನೆಯನ್ನು ಗಳಸೋಡು ಆಯ್ತ ಒಂಜಿ ಉಪಯೋಗ ನಿಂಚದಿತ್ತುನೊಳ್ಳಿಂದ ಕೇಂಡ ಕತೆ ಪ್ರಸ್ತುತಿ ಮಲ್ಪುನಲ್ಪ ದೈವದ ಭಾಷೆನ ಐನಾತ್ ಬಳಕೆ ಮಲ್ತವನುಡು ಯಾನ ತೆರಿನ ಮಟ್ಟಿಗೆ ಮಸ್ತ್ ಈ ದುಂಬುದ ಕಲಾವಿದರ್ನಕ್ಲು ಕೋಟಿ ಚೆನ್ನೈ ಪ್ರಸಂಗ ಆದುಪ್ಪು ಕೋಡ್ದಬ್ಬ ಆದುಪ್ಪು ಇನ್ನೇನು ಕೊರ್ಪುನಲ್ಪ ಸಾಧಾರಣವಾಯಿನ ತುಳುತ ಬಳಕೆ ಆತನು ಪ್ರೌಢವಾಯಿನ ತುಳು ಭಾಷೆದ ಬಳಕೆ ಅದು ಈ ಸಾಮ್ಯತೆ ಈ ಒಂದು ಯಕ್ಷಗಾನಗಳ ದೈವಾರಾಧನೆಗಳ ಇತ್ತನ ಸಂಬಂಧವನ್ನು ಈ ಮೂಲಕವಾದ ಕಲಾವಿದರು ನಮ್ಮ ಗಟ್ಟಿ ಮಲ್ಪುಗಾಂಧವಂತ ಒಂದು ಸಂದೇಶವನ್ನು ಕೊಡ್ತಾರೆ. ಲೋಕೇಶ್ ಅಣ್ಣ, ನಮಕ್ ದೈವಾರಾಧನೆ ಬೊಕ್ಕ ಈ ಸಂಘಟನೆ ಐತೊಟ್ಟಿಗೆ ಅಸಂಘಟಿತ ಒಂಜಿ ಸ್ಥಿತಿ ದೈವಾರಾಧಕರನ್ನ ಅಸಂಘಟಿತ ಸ್ಥಿತಿ ಈ ಸಂದರ್ಭಡು ಮೊಕಲ್ನ ಸಂಕಷ್ಟದ ಕಾಲುಡು ದಾದ ಈರೊಂಜಿ ಅಭಿಪ್ರಾಯ ನಿಜವಾದ ಅಸಂಘಟಿತರ ಕಾರ್ಮಿಕರನ್ನ ವಲಯಡ್ಲ ಉಳ್ಳೇರು ಮಸ್ತ್ ಜನ ಇತ್ಯಾತಿ ಉಳ್ಳೇರು ಅಂಡ ಎನ್ನ ಒಂಜಿ ಆಸೆ ಎಂಚಿನಕ್ಕೆ ಎನ್ನಗ ಆ ದೈವಾರಾಧನೆಗೂ ಒಂಜಿ ಐತನೇ ಆಯ್ನಂಚಿತ್ತಿನ ಮಹತ್ವ ಉಂಡು ಐಗೋಸ್ಕರವಾದ ಆ ಪರಿಸತ್ತ ಆವೋಡು ಆಯರೆಗೋ ಆವೋಡು ನಾಂಡ ಸಂಘಟನೆ ಆವೋಡು ಈ ಸಂಘಟನೆಯನ್ನು ಅತಿ ವೇಗವಾದ ನಮ್ಮ ಮಲ್ಪೋಡು ಮಾತಿರ್ಲ ಸೇರೋಡು ನೆಟ್ ಓಲ ಭಿನ್ನತೆ ಬರೆಯರೆ ಬಲ್ಲಿ ದೇಪನಾಗ ಸಂವಿಧಾನಿಕವಾಯಿನ ಅಂಚಿತ್ತಿನ ಎಂಚಿನ ನಂಕ ತಿಕ್ಕುನ ಹಕ್ಕು ಉಂಡ ಅವೇನು ಕೇನುಡು ನೆಟ್ಲ ಮಾರಿ ವಿಶೇಷವಾದಿ ಯಾನೊಂಜಿ ಒತ್ತು ಕೊರ್ರೆ ಅಂದುಲ್ಲೆ ಇನ್ನಿತ ಹಲವಾರು ಎಂಡೋಮೆಂಟ್ ಆಯ್ನಂಚಿತ್ತಿನ ದೈವ ದೇವಸ್ಥಾನ ಮಾತನ್ನು ಪೂರ ಸರ್ಕಾರದ ಬೊಕ್ಕಸಿಗೆ ಪೋವೊಂದುಂಡು ಕಾಸುಲು ದಾಯಗ್ ನಮಕ್ ಈ ಸರಕಾರಗೂ ಪೋಪಿನೇ ಹಿಡ್ದು ಸರಕಾರೊಡ್ದೇ ಅವು ಎಂಚಿನ ಕಾಸು ಬರ್ಪುಣಂಚಿತ್ತಿನ ಸಂಪತ್ತುలుಂಡ ಕಾಸುలుಂಡ ಅವೇನು ಇಂಚಿತ್ತಿನನೆ ಎಂಚಿನ ಹಿಂದೂ ಧಾರ್ಮಿಕವಾಯಿನ ಅಂಚಿತ್ತಿನ ಪದ್ಧತಿಲು ಎಂಚಿನ ಉಂಡ ನೆಕ್ ಪೂರ ವಿನಿಯೋಗ ಮಲ್ಪುಲೆಕ ಇತ್ತೆ ನನದ ಈ ಯುವಕರಿಗೆ ನನದ ಜನ್ರೇಷನ್ ಬರ್ಪಿನ ಜನ್ರೇಷನ್ಗೆ ಇತ್ತೆ ಮಸ್ತ್ ಅಲ್ಪ ತೂವೊಂದಿತ್ತಿನ ಅಂಚಲೆಕನೆ ಪ್ರತಿಯೊರೇನ ಮನಸ್ಸು ಬದಲಾವೊಂದು ನಮ್ಮ ಹಿಂದೂ ಸಂಸ್ಕಾರ ಸಂಸ್ಕೃತಿದ ಬಗ್ಗೆ ಅಸಡ್ಡೆಲು ಪುಟ್ಟುನಂಚಿತ್ತಿನವನು ದೆಪ್ಪೊಡುಂದಂಡ ನಮಡ ಇಪ್ಪುನಂಚಿತ್ತಿನ ಎಂಚಿನ ಐತೆ ಭಗವದ್ಗೀತೆ ಆದಿಪ್ಪು ನಾಲ್ ವೇದ ಆದಿಪ್ಪು ಪುರಾಣುಲ ಆದಿಪ್ಪು ನೇನು ಕಲ್ಪವನಂಚಿನಲ್ಲ ಒಂಜಿ ವ್ಯವಸ್ಥೆ ಆವೋಡು ಒಯ್ಕೊಯ್ಕ ಖರ್ಚು ಮಲ್ಪುನೆ ಹಿಡ್ದು ಒಂಜಿ ಭಜನ ಮಂದಿರೋಡ ಒಂಜಿ ತಿಂಗೋಲ್ಡು ಒಂಜಿ 4 ದಿನಣ 5 ದಿನಣ ಇಂಚಿತ್ತಿನ ಜೋಕ್ಲೆಗೆ ಎಲ್ಲೆಲ್ಲೇ ಜೋಕ್ಲೆಡ್ದೆ ಇಂದು ಬತ್ತನಂದ ನಮ್ಮ ದಾದ ನಮ್ಮ ಕುಡೋರಿಗೆ ಪ್ರಶ್ನೆ ಐತೆ ಮಸ್ತ್ ಜನ ಪ್ರಶ್ನೆ ಮಲ್ಪುನು ಹೌದಾದ ನಿಖಲ್ನದಾದ ಸಾರದೇವಿರ್ದಾನೆ 33 ಕೋಟಿ ದೇವಾನು ದೇವತೆರ್ದಾದ ಇಂಚಿತ್ತಿನ ಪ್ರಶ್ನೆಲೇನು ಬೇತೆ ಅನ್ಯ ಧರ್ಮೀಯರು ಪಾಡುವೇರು ಪಾಡ್ದಕ್ಕೆ ನಂಗೆ ಗೊತ್ತಿಪ್ಪೋಡು ಒಂದು ಯಾನು ಪನ್ಪುನು ನಂಗೆ ಗೊತ್ತಿಪ್ಪೋಡು ನಂಗೆ ಗೊತ್ತಿತ್ತು ನಂಡ ಪ್ರತಿಯೊರೆಗೆ ಅಪಗ ನಂಗೆ ತುಳುನಾಡ್ದ ನಮ್ಮ ದೈವ ದೇವರನ ಬಗ್ಗೆ ಗೊತ್ತಾಪುಂಡು ನಮ್ಮ ಕುಟುಂಬ ಪದ್ಧತಿದ ಬಗ್ಗೆ ಗೊತ್ತಾಪುಂಡು ಒಂಜಿ ಬಾಲೆ ಪುಟುದು ಸೈವರ ಕಾಲ ಮುಟ್ಟ ಆಗ ತುಳುನಾಡು ವಾವ ಪದ್ಧತಿಲು ಉಂಡು ನೆತ್ತ ಬಗ್ಗೆ ಪೂರ ಗೊತ್ತು ಮಲ್ಪೋಡು ನಂಡ ಇಂಚಿತ್ತಿನ ಅಂದು ಈ ಒಂಜಿ ಐತೆ ನಮ್ಮ ಸಚಿವರೇ ಎಂಚಿನ ಉಳ್ಳೇರ ಮೇರು ಬಾರಿ ಒಂಜಿ ಎಡ್ಡೆ ಕೆಲಸ ಹೋಗು ಮಾತ ಕೈಬಾರ್ದೇರು ಇಂಚಿತ್ತಿನೇನು ಮಲ್ತದು ನಮ್ಮ ಅಂಡಮಂಟ್ ಆಯ್ನಂಚಿತ್ತಿನ ದೇವಸ್ಥಾನದ ಕಾಸುಲೇನು ಪೂರ ಹಿಂದೂ ಸಮಾಜಕ್ಕೆ ಹಿಂದೂ ಸಂಘಟನೆಗೆ ಹಿಂದೂ ಸಂಸ್ಕಾರ ಸಂಸ್ಕೃತಿಲೇನು ತೆರಿಪಾಯರ ನನದ ಜನಾಂಗೋಗ ಆಪಿನ ಅಂಚಿತ್ತಿನ ವ್ಯವಸ್ಥೆಲೇನು ಮಾತ ಮನ್ಪುಡು ದೈವಾರಾಧನೆದ ಏರ್ ಕಲಾವಿದರು ಉಳ್ಳೇರ ಅತ್ತಂದ ಐಕೆ ಚಾಕಿರುದ ಬೇತೆ ಬೇತೆ ವರ್ಗೋಲು ದಾದ ಉಂಡ
ಆ ಮುಕ್ಕಲ್ದಿ ಅಲ್ಲ ಆದಿಪ್ಪು ಪೂಜಾರುలు ಎನ್ನದೆತ್ತು ಅನ್ನ ಆದಿಪ್ಪು ಬೇತೆ ಬೇತೆ ಪಾತ್ರ ನಕುಲ ಆದಿಪ್ಪು ಮೊಕಲಿನ ಮಾತ ಒಟ್ಟು ಸೇರಿಗೆ ಮಲ್ತದ್ದು ಒಂಜಿ ಎಡ್ಡೆ ಪರಿಸತ್ತು ಮಲ್ತದ್ದು ಇಂದೆರ್ದು ಸಮಾಜೋಗ ಎಡ್ಡೆ ಬಿಲೆ ಕಲಾವೋಡು ಅಕಲ ಹಿಡ್ದು ಅಕಲಡಲ್ಲ ಅಕಲ್ನ ಉಲ ಇಡ್ಲ ಭಿನ್ನತೆ ಬರಂದಿಲೆಕ್ಕ ಐಕೆ ಈ ರೀತಿ ಏಪಲ ಪನೊಂದಿಪ್ಪರ ನೆಕ್ಕೆ ಆಯ್ನ ಚಿತ್ರ ಒಂಜಿ ದಿಟ್ಟಂದ ಲೆಕ್ಕ ಬೋಡು ದಯಗೆನ್ನಗ ಒಂಜಿ ಕರೆಕ್ಟ್ ಇಂಚೇನೇಂದು ಪಂದು ಬೋಡು ಜನಕ್ಕಲೆ ಒರಿಯೊರಿ ಒಂಜೊಂಜಿ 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 ಪಾತಿರ್ಲೆಕ್ಕ ಆದ ಪೋಣು ನಂಡ ನೆಕ್ಕೆ ಎಂಡಿಂಗ್ ಉಪ್ಪುಜಿ ಒಟ್ಟು ಮಲ್ಪೆರೆ ಬಂಗ ಕನಸು ಮಾತೆರೆಗಳ ಉಪ್ಪುಂಡು ನಂಗೆ ಮಾತೆರೆಗಳ ಕನಸು ಉಪ್ಪುಂಡು ದಾದಾಂಡಲ ಮಲ್ಪೋಡು ಪೂರೆಯನ್ನು ಒಟ್ಟು ಸೇರಡು ಭಾರಿ ಸುಲಭದ ಕೆಲಸ ಹತ್ತು ಸುಲಭದ ಕೆಲಸ ಮಾತೆರೆನ್ನ ಒಟ್ಟು ಮಲ್ಪನಂತ ಮಾತೆರೆನ್ನ ಒಟ್ಟು ಮಲ್ತದ್ದು ಒಂಜಿ ಅಂತಗೂ ಬರೋಡು ಅಪಗಂಡ ಮಾತ್ರ ಒಂದು ಸಾಧ್ಯತೆ ಬೊಕ್ಕ ಇಂಚಿನ ಒಂಜಿ ಪರಿಸ್ಥಿತಿ ಖಂಡಿತವಾದ ನಮ್ಮ ಕಲಾವಿದರಿಗೆ ಪ್ರತಿ ವರಿಯಾಗಲ ನಮಕ್ ತಿಕ್ಕುನಂಚಿತ್ತಿನ ಸೌಲಭ್ಯನು ಅವು ನಮ್ಮ ಅಸಂಘಟಿತ ಕಾರ್ಮಿಕರ ವಲ ಇಡು ತಿಕ್ಕುನಕ್ಕೆ ಇತ್ಯಾತೆ ಎಂಕುಲು ಮಾತೆರ್ಲ ಸೇರ್ದೈತ ಪಿರವು ಬೂಡ್ದ ಅವು ಬರೊಂದುಂಡು ನನದುಂಬುಗು ಆ ಹೋರಾಟಗೂ ಯಾನ್ನ ಒಂಜಿ ದೈವದ ಅಭಿಮಾನಿ ಚಾಕಿರಿ ಕರ್ಪುಣಂಚಿತ್ತಿನ ಸೇವೆಗೆ ಪೋಪಿ ನೀಡ್ದಾರ ಪಂಪೆ ಈರು ದುಂಬು ಪೋಲೆ ಐತ ಒಟ್ಟುಗು ಇರ್ನೊಟ್ಟುಗು ಸಾವಿರಾರು ಜನಕ್ಕಲು ಬರ್ಪೇರು ಐತ ಒಟ್ಟಿಗೆ ಎಂಕುಲ್ಲ ಉಲ್ಲ ಮಾತೆರ್ಲ ಮಾತ ಕಲಾವಿದಿರ್ಲ ಉಲ್ಲ ಪನ್ಪ ಈ ಹೋರಾಟಗೂ ಕೈಪಾಡ್ಲೆ ದುಂಬುದ ದಿನೊಟ್ಟು ಮಸ್ತ್ ನೇನು ತಿರ್ಲೇನು ತೊಚ್ಪಾದು ಕೊರಪಿನಂಚಿತ್ತು ನಾವು ಯಾನು ಪಣ್ಣ ಸೂಕ್ಷ್ಮ ವಿಷಯ ಆದಿಪ್ಪು ಯಾನು ಇರೇಗೇನು ಪಂಡ ಯಾನು ಒರಿ ಅನ್ಯ ಧರ್ಮಿಯೋಗು ಪೋಡುಂದಂಡ ಆ ಮಾನಸಿಕತೆ ದಾದ ಉಪ್ಪೋಡು ನೆತ್ತ ಬಗ್ಗೆಡು ಆಲೋಚನೆ ಮನ್ಪೋಡಾಪು ಒಂದು ಒಂಜಿ ರಡ್ಡು ಕೇಸತ್ತು ಯಾನಿರೇಗ ಒಂಜಿ ಕೊರ್ನಿ ನನ ಒಂಜಿ ಮಾನಸಿಕತೆಯನ್ನು ದೆಪ್ಪುನಂಚಿತ್ತಿನ ಒಂದು ಮಸ್ತು ತೂತೆಯನು ಈರೊಂಜಿ ಒಂಜಿ ಪೊಣ್ಣನ ಕತೆ ಬಂಡಾರು ಇಂಚಿತ್ತಿನೆಯನ್ನ ಮಸ್ತ್ ಯಾನು ತೂತೆ ಒಂದು ನೆಟ್ಟು ಪೂರ ಸಾಧ್ಯ ಉಂಡು ಈ ತುಳುನಾಡದ ದೈವಾರಾಧನೆ ಕಟ್ಟಿ ಹೆಂಚಿನ ಉಂಡ ನೆಟ್ಟು ಪೂರಂದು ಆಪುಂಡು ಕುಟುಂಬದವಲೇ ಸೇರೋಡು ಕುಟುಂಬದವಲೇ ಉಪ್ಪೋಡು ಕೂಡು ಕುಟುಂಬ ಪಂಪಿನ ರುಚಿ ಬರ್ತೆ ದಾದ ಒಂದು ಗೊತ್ತಾವಡೊಂದು ಅಣ್ಣಗ ಮಲಮಲ್ಲ ಹೈಯರ್ ಸ್ಟಡಿಗೆ ಹೋದು ಓವ ಕಾಲೇಜಿಡು ಕಲ್ತದ್ದು ಬತ್ತದ ಮೂಲು ಕೆಲವೊಂಜಿ ರೀತಿಯ ವೇಷಭೂಷಣ ನಮ್ಮ ತೂವೊಂದುಲ್ಲ ಮುಖಲೆಗೆ ಒಂದು ಅರಿವು ಬಿಟ್ಟರು ಪ್ರತಿ ವರಿಯನ ಜ್ಞಾನ ವೃದ್ಧಿ ಆವಡು ಅಣ್ಣಗ ಎಡ್ಡೆ ವಿಚಾರಧಾರೆಯನ್ನು ಅಕ್ಲೆಗೆ ಕೊರೋಡು ಇಂಚಿತ್ತಿನ ಕೆಲಸ ಇಂಚಿತ್ತಿನ ಪರಿಸತ್ತಲ್ಲಿ ಹಿಡಿದು ನನ್ನದುಂಬುಗ ಆವೋಡು ಈ ಸಂಘಟನೆ ಆವಡು ಪರಿಸತ್ತು ಆವೋಡು ಆಯ್ನ ಹಿಡಿದು ಬೊಕ್ಕ ಪ್ರತಿ ಇಂಚಿನ ಕೆಲಸವನ್ನು ಆವೋಡು ಪಂಡದು ಜನಕ್ಲೆಗೆ ಪನಿಯರೇ ಇಷ್ಟ ಮಲ್ತೊಂದು ಬಾರಿ ಪೊರ್ಲುದ ಪಾತೆರ ರಡ್ಡೆ ಬಿನ್ನೇರ್ನ ಬಾಯಿ ಹಿಡ್ದು ಬತ್ತಂಡು ಐಟ್ಲ ಮುಖ್ಯವಾದ ಸನಾತನ ಸಂಸ್ಕೃತಿದ ಒಂಜಿ ಎಂಚಿನ ಶ್ರದ್ಧಾ ಕೇಂದ್ರಲೇಡು ಬತ್ತಿನಂಚಿತ್ತಿನ ಸಂಪನ್ಮೂಲ ಎಂಚಿನುಂಡ ಅವು ಪೂರ ಆಯಾಯ ಧರ್ಮದ ಸಂಪನ್ಮೂಲ ಆಯಾಯ ಧರ್ಮಗ ವಿನಿಯೋಗ ಅವಡು ಆಯಾಯ ಧರ್ಮದ ಬತ್ತಿನಂಚಿತ್ತನ ಸಂಪನ್ಮೂಲ ಆಯಾಯ ಧರ್ಮಕ್ಷೇತ್ರೊಳಗೆ ವಿನಿಯೋಗ ಆವಡ ಆಯಾಯ ಧರ್ಮಕ್ಷೇತ್ರದ ಜನಮಾನಿಲೆಗೆ ಸಂತ್ರಸ್ತೆರೆಗೆ ಆ ವಿನಿಯೋಗ ಆವಡು ಆ ಮುಖೇನ ಸರಕಾರ ಕಣ್ಣುಬಿಳವಡು ಸರಕಾರದೊಟ್ಟಿಗೆ ನಮಲ ಸಂಘಟಿತರಾದ ಕೈ ಜೋಡಿಸ ಅಪಗ ಮಾತ್ರ ದುಂಬುದ ದಿನೊಕ್ಕಲಿಡು ಇಂಚಿತ್ತಿನ ಸಂಕಷ್ಟ ಬತ್ತಂಡ ಅವನ್ ಎದುರಿಸೇರ ಸಾಧ್ಯ ಪಣಪುನಂಚಿತ್ತಿನ ಎಡ್ಡೆ ಪಾತೆರ ನಿಕ್ಲಿಡ್ದ ಪ್ರಸ್ತುತಿ ಆತಂಡು ಯಕ್ಷಗಾನ ಬೊಕ್ಕ ದೈವಾರಾಧನದ ಸಾಮ್ಯತೆದ ಬಗ್ಗೆ ಐತೊಟ್ಟಿಗೆ ಅವು ಲಿಪ್ಪುನಂಚಿತ್ತನ ವ್ಯತ್ಯಾಸನ ಬಗ್ಗೆ ಭಾರಿ ಪೊರ್ಲು ಚರ್ಚೆ ಮಲ್ತುಂಡ ಸದಾಶಿವಾಳರಿಗೆ ಮಾತ ನಮ್ಮ ಟಿವಿದ ಸಹಸ್ರ ವೀಕ್ಷಕ ಬಂಧುಳನ್ನ ಒತ್ತಿರಿದು ಉಡಲದಿಂಜಿನ ಕೃತಜ್ಞತಾಪೂರ್ವಕವಾದ ಚಿತ್ತನ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಳ್ಳೆ ಲೋಕೇಶ್ ಪೂಜಾರ್ಲೆ ಬಾರಿ ಪೊರ್ಲುಡು ಇಡೀ ನಮ್ಮ ಕಾರ್ಯಕ್ರಮಕ್ಕೆ ಮೆರುಗು ಕೊರಿಯರು ನಮ್ಮ ಮಾತ ವೀಕ್ಷಕ ಬಂಧುಳನ್ನ ಒತ್ತಿರ್ದು ನಮ್ಮ ಟಿವಿದ ಇಡೀ ಕೂಟದ ಒತ್ತಿರಿದಿರೆಗೆ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಾಡ್ತೊಂದಿಲ್ಲ ರಡ್ಡು ಜನಕಲ ಸೊಲ್ಮೇಲು ವೀಕ್ಷಕ ಬಂಧುಳೆ ನೆನೆಪುದಿಲೆ ಬಾರಿ ಮಾತಿರ್ಲ ಪ್ರಸ್ತುತ ಸರ್ಕಾರ ಸಂದೈತ ಮಲ್ಪುನಂಚಿತ್ತೇನ ನಿಕ್ಕಲಿಗೆ ಕಲಾವಿದರಿಗೆ ಸಂದೈತ ಮಲ್ಪುನಂಚಿತ್ತೇನ ಈ ಸವಲತ್ತನ್ನು ದೆತ್ತೊಂಡುಂಡ ನಿಕ್ಕಲ್ನ ಆಧಾರ್ ಕಾರ್ಡ್ ಸರಿಯಾದಿಪ್ಪಡು ಅವು ಅಕೌಂಟ್ ಲಿಂಕ್ ಆದಿಪ್ಪಡು ನಿಕ್ಕಲ್ನ ಫೋನ್ ನಂಬರ್ ಪೂರ ಸರಿಯಾದಿಪ್ಪಡು ಒಂಜಿ ವೇಳೆ ನಿಕ್ಕಲ್ನ ಫೋನ್ ನಂಬರ್ ಇಜ್ಜಿಲ್ಲ ಪೋಡಿಗೆಜ್ಜಿ ಅಂಡ ಪ್ರತಿ ಒಂಜಿ ಕಲಾವಿದರ ಬ್ಯಾಂಕ್ ಅಕೌಂಟು ಕಡ್ಡಾಯವಾದ ಇಪ್ಪಡು ಐಟ ಟ್ರಾನ್ಸಾಕ್ಷನ್ಸ್ ನಡತೊಂದಿಪ್ಪಡು 35 ವರ್ಷದ ಮಿತ್ತದಕ್ಕಲಿಗೆ ಮಾತ್ರ ಈ ಸವಲತ್ತು ತಿಕ್ಕುನು 25 ವರ್ಷದ ಬಂಡ 10 ವರ್ಷದ ಅನುಭವ ಆ ಕಲಾವಿದಗೆ ಇಪ್ಪಡು ಪಣಪನಂಚಿತ್ತಿನ ನಿಬಂಧನೆ ಉಂಡು ಅಂಚಾದ ಮಾತ ಕಲಾವಿದಿರ್ಲ ನಿಕುಲು ಸರಿಯಾಯಿನ ರೀತಿಯ ಅರ್ಜಿ ಪಾಡ್ಲೆ ಏರು ಉದ್ಯೋಗಿಲಾದುಲ್ಲರ ಏರು ನಿಕುಲು ಗಟ್ಟಿ ಉಳ್ಳರ ನಿಕುಲೊಂಜಾತ ದಾಂತಿನಕ್ಲೆಗ್ ಬುಡುಕೊರ್ಲೆ ದಾಯಕೆಂಡ 1,500 ಕಲಾವಿದೆರಡು ಕರಿಣ ಸರ್ತಿ ತಿಗದಿನಿ 350 ಜನಕ್ಕೆ ಮಾತ್ರ ಐಟು ಎತೋ ಜನ
ಅರ್ಹೆರ್ ಅಕಲಿಗೆ ಸವಲತ್ತು ತಿಕ್ಕಂದೆ ಅಕಲು ತತ್ತು ಪೋತೇರು ಅಕಲು ಐಟ್ ವಿಮುಖ ವಂಚಿತರಾತೇರು ಅಂಚಾದ ಸರಿಯಾಯಿನ ರೀತಿಡು ನಿಕಲ್ನ ಆಯ್ಕೆ ಮಲ್ತೊನ್ಲೆ ಅಂಚೆತ್ತನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದು ಒಂಜಾತ್ ಜಾತಿ ಸಂಘಟನೆಗಳಿಗೆ ಪಂಡ ದೈವಾರಾಧನಾ ಕ್ಷೇತ್ರದ ಸಂಘಟನೆಗಳಿಗೆ ಎಂಕಲೊಂಜಿ ಫಾರ್ಮೇಟ್ ಕೊಡ್ದಿತ್ತ 200 ಜನ ಮಾತ್ರ ಕೊಡ್ತಾರೆ ಓಲುಪುರ ಬಾಕಿ ವರಿದಿಂಡೆ ಆಯಿನಾತ್ ಬೇಗ ಅವೇನು ಮಲ್ತೆ ಕಡಪುಡ್ಲೆ ಅಕಾಡೆಮಿರ್ದು ಮಲ್ಪನಂಚುತ್ತನ ಕೆಲಸ ಮಲ್ತೊಂದುಳ್ಳ ಒಂಜಿ ಮರ್ಗಿಲ್ಡ ಸಂಸ್ಕಾರ ಭಾರತೀರ್ದು ಆ ಬಗೆಟ್ ಕೆಲಸ ಮಲ್ತೊಂದುಳ್ಳ ನಾಟಕ ಒಕ್ಕೂಟದ ಕುಲಿ ಈ ಕೆಲಸಲಿನ ಮಲ್ತೊಂದುಳ್ಳರು ಅಂಚನೆ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಸಹಾಯಕ ನಿರ್ದೇಶಕರು ಒಂದನ ಅರೆಗೆ ಅರ್ಜಿ ಕೊರ್ಪನಂಚೆತ್ತನ ವ್ಯವಸ್ಥೆ ಉಂಡು ಪಂಚಾಯತ್ ಹೋದ ಅರ್ಜಿ ಕೊರ್ಪನಂಚೆತ್ತನ ವ್ಯವಸ್ಥೆ ಉಂಡು ಅಂಚಾದು ಆನ್ಲೈನ್ದ ಮುಖೇನ ನೋಂದಾವಣೆ ಆಪನ ಒಂದೇನು ಸರಿಯಾದ ನಿಕುಲು ಗಮನ ಕೊರ್ದು ಮಲ್ಪಲೆ ಕೈತಲ್ ದಕ್ಕುಲು ದಯಮಲ್ತ ಕಲಾವಿದರ ನಿಮಿತ್ತ ಮೋಕೆದಿದ್ದು ಏರೆಗೆ ಮೊಬೈಲ್ ಆಪರೇಟಿಂಗ್ ಗೊತ್ತಿತ್ತಿನ ಕುಲು ಇಂಚಿತ್ತಿನ ಕಲಾವಿದರನ್ನು ಗುರುತಿಸದು ಅಕಲೆಗೆ ಆಯ್ನಾತ್ ಶೀಘ್ರವಾದ ಸಹಕಾರ ಮಲ್ಪುಲೆ ಪಣಪನಂಚಿತ್ತನ ಭಿನ್ನ ಏನು ಒಂಜಿ ಕಲಾವಿದೆ ಅದು ಯಾನ ನಿಕಲ್ಡ ವಿನಂತಿ ಮಲ್ತೊಂದುಳ್ಳೆ ಬಂದುಳು ಇನ್ನಿತ ಕಾರ್ಯಕ್ರಮ ಮಾತಿರ್ಲ ಪೊರ್ಲು ಕೂಟಾಯರು ಎಲ್ಲದ ಕಾರ್ಯಕ್ರಮದ ನಿರೀಕ್ಷೆ ನಿಕಲು ಮಾತಿರ್ಲ ಇಪ್ಪುಲೆ ಇನ್ನಿತ ಕಾರ್ಯಕ್ರಮಗೂ ಲೆಪ್ಪು ಕೊರ್ನಂಚಿತ್ತನ ಮಾತಿರೆಗಳ ಸೊಲ್ಮೆ ಸಂದೈತ ಮಣ್ತೊಂದು ಮಾಸ್ಕ್ ಬಾಡ್ಲೆ ಸಾಮಾಜಿಕ ಅಂತರ ದಿಡ್ಡೊನ್ಲೆ ಅಂಚನೆ ಅನವಶ್ಯಕವಾದ ಪಿದೈ ಪೋವಡೆ ಸರ್ಕಾರದ ನೀತಿ ನಿಬಂಧನೆ ಪಾಲನೆ ಮಲ್ತೊನ್ಲೆ ಇನ್ನು ಆರೋಗ್ಯತ್ತಂಡ ಮಾತ್ರ ಎಲ್ಲದ ದಿನ ಮಾತ ರೀತಿಯ ವೈಭವ ಗಮ್ಮತ್ತು ಅನಾರೋಗ್ಯ ಆನಂದಂಡ ಸಂಕಷ್ಟಡು ಬೂರಿ ಅಂದಂಡ ವಾ ಗಮ್ಮತ್ತಲ ಬೊಕ್ಕ ಪೂರ ನಂಗೆ ತಿಕ್ಕುಜಿ ಐಕ್ಯ ಬೋಡಾದು ನಮ್ಮ ಸರ್ಕಾರದ ನೀತಿ ನಿಬಂಧನೆ ಕಡ್ಡಾಯವಾದ ಪಾಲನೆ ಮಲ್ಪುಲೆ ಪಣಪನ ಪಾತ್ರದೊಟ್ಟಿಗೆ ಇನ್ನಿತ ದೈವದ ಕಲ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಒಂದುಳ್ಳ ಮಾತೆರೆಗಳ ಸೊಲ್ಮೆರು.